ಮಹಾಶಿವರಾತ್ರಿ ಅಂಚನೆ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆದ ಈ ಒಂಜಿ ಸುಸಂದರ್ಭಡು ನಮ್ಮ ಮಾತೆರ್ಲ ಈ ಒಂಜಿ ದೇವಿನಗರದ ಅವಿನಾಶಿ ಭಜನಾ ಮಂದಿರದ ಪರಿಸರಡು ನಮ್ಮ ಮಾತ ಸೇರ್ತ ಬಂದುಳೆ. ಮಹಾಶಿವರಾತ್ರಿ ಆ ಒಂಜಿ ಸಂದರ್ಭಡು ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ನಡಪಿಂಚಿತ್ತನ ಎಕ್ಕ ಭಜನೆ ಅವೇ ರೀತಿ ಇನ್ನಿತ್ತ ದಿನ ಮಧ್ಯಾಹ್ನದ ಬಕ್ಕ ಮಂದಿರದ ಎದುರು ತಿಂಚಿತ್ತನ ಅಶ್ವತ್ಥ ಕಟ್ಟೆಡೆ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ವೃತಾಚರಣೆದ ಈ ಒಂದು ಸಂದರ್ಭಡು ನಮ್ಮ ಮಾತೆಲ್ಲ ಉಳ್ಳ ಬಂದುಳೆ ಈ ಒಂದು ಪರಿಸರಡು ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ಜನ್ಮ ತಳೆದು 45ನೇ ವರ್ಷ ಒಂದು ಬಂದುಳೆ. ಈ ಪರಿಸರಡು ಒಂಜಾತ ಜನಕ್ಕಳಿಗೆ ಧರ್ಮ ಪ್ರಜ್ಞೆ ಬೋಡು, ಧರ್ಮದ ಬಗ್ಗೆ ಒಂಜಾತೆ ಪೊಳಬು ಕೊರಡು, ನಮ್ಮ ಧರ್ಮನು ನಮ್ಮ ಆಚರಣೆ ಮನ್ಪುಡ ಪನ್ಪುನ ಒಂಜಿ ಎಡ್ಡೆಪ್ಪುದ ದೃಷ್ಟಿದಿ ಒಂದು ಆನಿದ ದಿನೊಟ್ಟು ನಮ್ಮ ಹಿರಿಯಾಕಲೆ ಮಂಚಿ ಚಿತ್ತನ ಈ ಒಂಜಿ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ಇನಿ ಬರಿ ಮಲ್ಲ ಒಂಜಿ ಈ ಪರಿಸರಡು ಪುಗರ್ತೆನೆ ಪಡೆ ಚಿತ್ತನ ಒಂಜಿ ಮಂದಿರ ಆದಿ ಬುಲೆಚಿಲು ಪಡಿತೇನೆ ಬಂದುಲೆ. ಒಂಜಿ ಆತ ಬೇತೆ ಬೇತೆ ಕಾರ್ಯಕ್ರಮಗಳು ತನ್ನನ್ನು ತಾನು ತೊಡಗಿಸ ಒಂದು ಅವು ಧಾರ್ಮಿಕ ಆದಪ್ಪು, ಸಾಂಸ್ಕೃತಿಕ ಆದಪ್ಪು, ಸಾಮಾಜಿಕ ಆದಪ್ಪು ಅತಂದಂಡ ಕ್ರೀಡಾ ಕ್ಷೇತ್ರ ಆದಪ್ಪು ಇಂಚಿತ್ತಿನ ಬೇತೆ ಬೇತೆ ಕ್ಷೇತ್ರಗಳು ಇನಿ ಪುಗರ್ತೆ ಪಡೆ ಇಂಚಿತ್ತಿನ ಒಂಜಿ ಸಂಸ್ಥೆ ಇತ್ತನಂದಂಡ ಅವು ಮಹಾದೇವ ಭಜನಾ ಮಂದಿರ ದೇವಿನಗರ ಬಂದುಳೆ. ಇನಿ ಕಾನಾಗ 45ನೇ ವರ್ಷದ ಈ ಒಂದು ಮಹಾಶಿವರಾತ್ರಿ ಅವೇ ರೀತಿ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ಅಂಚನೆ ಒಂಜಾತೆ ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಇನಿ ಈ ಒಂಜಿ ಮಂದಿರದ ಆಡಳಿತ ವರ್ಗದ ಮಾಡಿದ್ದಾರೆ. ಸತ್ಯನಾರಾಯಣ ಪೂಜೆ ತದನಂತರ ಈ ಒಂಜಿ ಮಂದಿರದ ಎದುರು ಪಾಡ್ದಿಂಚಿತ್ತನ ಈ ಒಂಜಿ ಸಭಾ ವೇದಿಕೆಡು ಒಂಜಾತೆ ಗಣ್ಯಾತಿ ಗಣ್ಯರನ್ನ ಉಪಸ್ಥಿತಿಯಡೆ ಧರ್ಮಸಭೆ ನಡಪರೆ ಉಂಡು. ಅವೇ ರೀತಿ ಬತ್ತಿಂಚಿತ್ತಿ ಮಾತ ಬಂಧುಗಳಿಗೆಲ್ಲ ಅನ್ನಪ್ರಸಾದದ ಸೇವೆ ನಡುತ್ತುಂಡು. ಅಂಚನೆ ಅನ್ನಪ್ರಸಾದ ಸ್ವೀಕಾರ ಮಲ್ತಿಂಚಿತ್ತನ ಭಕ್ತ ಬಂಧುಲು ವೇದಿಕೆದ ಮುಂಭಾಗಡು ಪಾಡ್ತಿಂಚಿತ್ತನ ಆಸನಡು ನಿಖಿಲ್ ಬತ್ತ ಆಸೀನರಾದ ನನ್ನ ದುಂಬದ ಉವೇ ಒಂಜಿ ಕಾರ್ಯ ನಡಪುಂಡ ಅದಕ್ಕೆ ಪೂರ್ಣ ಪ್ರಮಾಣದ ಸಹಕಾರ ಅವೇ ರೀತಿ ನಿಖಿಲ್ನ ಉಪಸ್ಥಿತಿತ ಅಗತ್ಯ ಉಣ್ಣೋದು ಪನ್ಪುನ ಆ ಒಂಜಿ ನೆಲೆಟ್ಟೆ ನಿಖಿಲಿನ ಮಾತೆರೆಲ್ಲ ಆತ್ಮೀಯವಾದ ಈ ಒಂದು ಕಾರ್ಯಕ್ರಮಗೂ ಯಾನು ಸ್ವಾಗತ ಕೊರಂದೊಳ್ಳೆ ಬಂದುಲೆ. ವಿಶೇಷವಾದ ಗಣ್ಯಾತಿ ಗಣ್ಯರನ್ನ ಉಪಸ್ಥಿತಿ ನಡಪಿಂಚಿತ್ತನ ಈ ಒಂಜಿ ಧರ್ಮಸಭೆ ಅವೆಡ್ದ ಪಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮವಾದ ನಮ್ಮ ಭರತನ ಚಿತ್ರ ಮಂಜೇಶ್ವರದ ಶಾರದಾ ಆರ್ಟ್ಸ್ ಕಲಾವಿದರೆ ಮುಕುಲ್ನ ಸಾಮಾಜಿಕ ನೀತಿಬೋಧಕ ಹಾಸ್ಯಮಯ ನಾಟಕ ಚಿತ್ರನ ಒಂತೆ ಲೇಟ್ ಆಂಡಲ ಪನ್ಪಿಚ್ಚೆತ್ತನ ಈ ನಾಟಕಗಳನ್ನ ನಿಖಿಲ್ ಮಾತೆರ್ಲ ತೋದುಪೋಡು ಧರ್ಮ ಸಭೆ ನಡಪರೆ ಉಂಡು ಬಂದುಲೆ. ಧರ್ಮ ಸಭೆ ಆಯ್ನಿಡ್ದ ಬಕ್ಕ ಬತ್ತಿಂಚಿತ್ತಿ ಮಾತ ಆತಿಥ್ಯಲೇನು ಅಧ್ಯಕ್ಷರೇನು ಅವೇ ರೀತಿ ಧಾರ್ಮಿಕ ಉಪನ್ಯಾಸಕರೇನು ಅವೇ ರೀತಿ ಭಿನ್ನಾದಿಗೆಡಿತಿನ ಭಿನ್ನರೆಲ್ಲ ಅರ್ತಿ ಪಿರ್ತಿಡೆ ಮೋಖೆಡೆ ವೇದಿಕೆಗೆ ಯಾನು ಸ್ವಾಗತಿಸ ಬಂದುಲ್ಲೆ. ಬತ್ತಿಂಚಿ ಮಾತ ಬಂದುಲ್ಲ ವೇದಿಕೆಡಿತಿನ ಆಸನಡು ವಿನಂತಿ ಮಲ್ತೊಂದು ವೇದಿಕೆಡೆ ಗಣ್ಯಾತಿ ಗಣ್ಯರೇ ಉಪಸ್ಥಿತರಾತೇಡು ಬಂದುಲೆ. ಸುರುವತ್ತ ಸಾನ್ನಿಧ್ಯೋಡಿ ತಿಂಚಿತ್ತನ ಶ್ರೀ ಅವಿನಾಶಿ ಮಹಾದೇವ ದೇವಿರನೆ ಸ್ಮರಣೆ ಮಲ್ತೊಂದು ಅವೇ ರೀತಿ ಮೂಜಿ ಗ್ರಾಮದ ದೇವಿ ಅಂಚಿತ್ತನ ಅಪ್ಪ ದುರ್ಗಾ ಪರಮೇಶ್ವರಿಗೆ ಅಡ್ಡ ಬೂರೊಂದು ಅವೇ ರೀತಿ ಸಪರಿವಾರ ದೈವ ದೇವರನ್ನೇ ನಮನ ಮಲ್ತೊಂದು ಇನ್ನಿತ ಈ ಒಂದು ಲೇಸಿಗೆ ಬತ್ತಿಂಚಿತ್ತಿನ ಮಾತಾ ಬಂಧುಲೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಈ ಒಂದು ಲೇಸಿಗೆ ನಿಖಲಿಗೆ ಮೋಕೆಡೆ ಎದಕ್ಕೊಂದು ಲೇಸೆ ಸುರು ಮನ್ಪರೆ ನಿಖಲ್ನ ಅನುವುಕೇನೋ ಒಂದುಲ್ಲೆ ಬಂದುಲೆ.
ಬಂಧುಳೆ ಸುಮಾರು 45ನೇ ವರ್ಷದ ಪಿರಾವುಡು ಒಂಜಾತೆ ಹಿರಿಯರೇ ಯಾಕಲ ಆಪೇಕ್ಷದ ಮಿತ್ತೆ ಈ ಒಂಜಿ ಪರಿಸರಡು ಧರ್ಮ ಪ್ರಜ್ಞೆ ಪುಟ್ಟಾವುಡು ಪನ್ಪುಣ ಒಂಜಿ ನೆಲೆಟ್ಟಿ ಆರಂಭ ಮಲ್ತಿಂಚಿತ್ತನ ಈ ಒಂಜಿ ಸಂಸ್ಥೆ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ಇನಿಕಾನಗ ಮಲ್ಲ ಮಟ್ಟಿಗೆ ಬುಲೆಚಿಲಾದ ಈ ಒಂಜಿ ಪರಿಸರಡು ಧರ್ಮ ಪ್ರಜ್ಞೆನೆ ಒಂಜಾತ ಜನಕುಲಿಗೆ ಪುಟ್ಟಾದ ಖಾಲಿ ಧರ್ಮ ಪ್ರಜ್ಞೆನೆ ಅತ್ತೆ ಸಾಮಾಜಿಕ ಆದಪ್ಪು ಧಾರ್ಮಿಕ ಆದಪ್ಪು ಸಾಂಸ್ಕೃತಿಕ ಆದಪ್ಪು ಅವೇ ರೀತಿ ಅಂಚನೆ ಕ್ರೀಡಾ ಕ್ಷೇತ್ರಡು ಬರೀ ಪುಗರ್ತೆನೆ ಪಡೆಯಿಂಚಿತ್ತನ ಒಂಜಿ ಸಂಸ್ಥೆ ಪಂಡ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ಇಂಚಿತ್ತನ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ 45ನೇ ವರ್ಷದ ಈ ಒಂಜಿ ಸಂದರ್ಭಡು ಏರ್ಪಾಡು ಮಲ್ತಿಂಚಿತ್ತನ ಈ ಒಂಜಿ ಸಭಾಲೇಸದ ಆರಂಭ ಮಲ್ಪಿಂಚಿತ್ತನ ಈ ಪೊರ್ತುಡು ಪ್ರಾರ್ಥನೆದ ಮೂಲಕ ಒಂದೇ ಮಾತ್ರ ಮೂಲಕ ಈ ಒಂಜಿ ಧರ್ಮಸಭೆಗೆ ಚಾಲನೆ ಕೊರಿಯರುಳ್ಳೆರು ಲಿಮಿತ ಪೂರ್ವಿ ಚೈತ್ರ ವಂದೇ ಮಾತರಂ ವಂದೇ ಮಾತರಂ ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಸಸ್ಯ ಶ್ಯಾಮಲಾಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಶುಭ್ರಜ್ಯೋತ್ಸ್ನಾ ಪುಲಕಿತಯಾಮಿನಿ ಪುಲ್ಲಕುಸುಮಿತ ದ್ರುಮದಳ ಶೋಭಿನಿ ಸುಹಾಸಿನಿ ಸುಮಧುರ ಭಾಷಿಣಿ ಸುಖದಾಂ ವರದಾಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಕೋಟಿ ಕೋಟಿ ಕಂಠ ಕಲಕಲ ನಿನಾದ ಕಲಾಲೆ ಕೋಟಿ ಕೋಟಿ ಭುಜೈರ್ಧೃತ ಕರಗರವಾಲೆ ಅಬಲಾಗೆ ನಮಃ ಏತೋಬಲೆ ಬಹುಬಲಧರಿಣಿ ನಮಾಮಿ ತಾರಿಣಿ ರಿಪುದಳವರಿಣಿ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ತುಮಿ ವಿದ್ಯಾ ತುಮಿ ಧರ್ಮ ತುಮಿ ಹೃದಿ ತುಮಿ ಮರ್ಮ ತ್ವಂ ಹಿ ಪ್ರಾಣ ಶರೀರೆ ಬಾಹುತೆ ತುಮಿ ಮಾ ಶಕ್ತಿ ಹೃದಯೇ ತುಮಿ ಮಾ ಭಕ್ತಿ ತೋಮಾರೈ ಪ್ರತಿಮಾ ಗಳಿ ಮಂದಿರೆ ಮಂದಿರೆ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ತ್ವಂ ಹಿ ದುರ್ಗಾ ದಶ ಪ್ರಹರಣಧಾರಿಣಿ ಕಮಲಾ ಕಮಲದಳ ವಿಹಾರಿಣಿ ವಾಣಿ ವಿದ್ಯಾದಾಯಿನಿ ನಮಾಮಿ ತ್ವಾಂ ನಮಾಮಿ ಕಮಲಾಂ ಅಮಲಾಂ ಅತುಲಾಂ ಸುಜಲಾಂ ಸುಫಲಾಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಶ್ಯಾಮಲಾಂ ಸರಳಾಂ ಸುಸ್ಮಿತಾಂ ಭೂಷಿತಾಂ ಧರಣೀಂ ಭರಣೀಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಬೋಲೋ ಭಾರತ್ ಮಾತಾ ಕಿ ಒಂದೇ ಮಾತ್ರ ಮೂಲಕ ಚಾಲನೆ ಕೊರ್ನ ಅಮಿತ ಪೂರ್ವಿ ಚೈತ್ರ ಮಕ್ಕಳಿಗೆ ಸುಲ್ಮೆ ಸಂದಾಯಿತ ಮಲ್ತೊಂದು ಬಂದಲೆ ಇನ್ನಿತ ಈ ಒಂಜಿ ಧರ್ಮಸಭೆ ವೇದಿಕೆಡೆ ಆಸೀನರಾತನ ಇನ್ನಿತ ಧರ್ಮ ಸಮೇತ ಅಧ್ಯಕ್ಷರೇ ಉದ್ಘಾಟಕರೇ ಧಾರ್ಮಿಕ ಉಪನ್ಯಾಸಕರೇ ಅಂಚನೆ ಬತ್ತಿಂಚಿತಿ ಮಾತ
ಅತಿಥಿಲೇನೆ ಅರ್ತಿಪಿರ್ತಿಡೆ ಮೋಕೆಡೆ ಎದುಕೊಂಡ್ರೆ ಒಳ್ಳೆಯರು ಶ್ರೀಯುತ ಸುರೇಶ್ ಆಳ್ವೆರೆ ಸಾಂತ್ಯಗೊತ್ತು ಮಾಜಿ ಅಧ್ಯಕ್ಷರೇ ತಲಪಾಡಿ ಗ್ರಾಮ ಪಂಚಾಯತ್. ಮಾತೆರೆಗಳ ನಮಸ್ಕಾರ. ನಮ್ಮ ಗ್ರಾಮದ ಅಧಿದೇವತೆ ಶ್ರೀ ದುರ್ಗಾ ಪರಮೇಶ್ವರನ್ ಎನ್ನೆಂದು ಈ ಜಾಗೇಡ್ ವಿರಾಜಮಾನವೈನ ಅವಿನಾಶಿ ಮಹಾದೇವರನ್ನ ಎನ್ನೆಂದು ಈ ಜಾಗೆದ ಮಾತಾ ದೇವತೆಯರನ್ನ ಬೊಕ್ಕೊರ ಸುಗಿತೊಂದು ಹಿಂಗೆಲ್ಲ ಮಂದಿರದ 45ನೇ ವರ್ಷದ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮದ ಅಂಗವಾದ ಕೋಡೆ ಮಧ್ಯಾಹ್ನ ಬೈಯಾಗ ಅರ್ಧ ಏಕ ಭಜನೆನೆಲ್ಲ ನಮ್ಮ ಮಂದಿರದ ಹಿತೇಶಯ್ಯನ ಶ್ರೀಮತಿ ರೇವತಿ ಬೊಕ್ಕ ಗೋಪಾಲ್ ಬಂಗೇರ ಮೇರು ಉದ್ಘಾಟನೆ ಮಲ್ತದ್ದು ಕೋಡೆದ ಕಾರ್ಯಕ್ರಮ ನಿಕ್ಕಾಂಡೆ ಅಶ್ವತ್ಥ ಪೂಜೆದ ಮೂಲಕ ನೆರವೇರಿದನು. ಅಕಲೆಲ್ಲ ಈ ಸಂದರ್ಭಡು ಎನ್ನೆಂದು ಈ ಸಂದರ್ಭದ ಇನಿತ ಕಾರ್ಯಕ್ರಮದ ಲೇಸದ ಗುರಿಕಾರಯ್ಯನ ಅಧ್ಯಕ್ಷಸ್ಥಾನವನ್ನು ವಹಿಸಿನ ಶ್ರೀ ಹರಿದಾಸ್ ಮಾಡೋರು ಮೇರೆ ವಿಶ್ವ ಹಿಂದೂ ಪರಿಷತ್ ಉಳ್ಳಾಲ ಪ್ರಕರಣದ ಅಧ್ಯಕ್ಷರು ಉದ್ಯಮಿಲ ಅಂಚೆನೆ ಎಂಕೆಲ್ಲ ಮಂದಿರದ ಪೋಷಕರಿಂದ ಪೊರಲಿ ಎಂಕೆಲ್ಲ ಮಂದಿರದ ಹೂವೇ ಕಾರ್ಯಕ್ರಮವು ಲೆತ್ತದನ್ನ ಎಂಗ್ಲೆ ಬತ್ತದ ಪ್ರೋತ್ಸಾಹ ಕೊರ್ಪಿನ ಅತ್ಯಂತ ದಾನಿ ಸಮಾಜ ಸೇವಕೈನ ಹರಿದಾಸ್ ಮಾಡೋರು ಮೇರೇನು ಯಾನ್ ನಿಖಿಲ್ನಲ ಎನ್ನಲ ಪರವಾದ ಮಾತೆಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದ. ಬಂಧುಗಳೇ, ಇನ್ನಿತ ಧರ್ಮ ಸಭೆತ ಗುರ್ಕಾರ್ಮೆನ ವಿಶ್ವನಾರು ಶ್ರೀಯುತ ಹರಿದಾಸ್ ಮಾಡೋರು, ಶ್ರೀ ಮುಖಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮಾಡೋರು ಮಂಗಳೂರು ಮೇರೆಗೆ ಆತ್ಮೀಯವಾಯಿನ ಸ್ವಾಗತನ ಕೊರಂದು ಶ್ರೀಯುತ ಹರಿನಾಥ್ ಪಿಲಕೂರು ಗೌರವ ಅಧ್ಯಕ್ಷರೇ ಶಾಲೆ ಅಂಚನೆ ಸ್ಮರಣಿಕೆದ ಗೌರವವನ್ನು ಕೊರೆದು ಇನ್ನಿತ ಈ ಒಂಜಿ ಕೂಟಗೂ ಮೋಕೆಡೆ ಎದುಕುನೋಡು ಪಂಡದೆ ಭಿನ್ನಪ. ಅಂಚನೆ ಇನಿತ ಈ ಧಾರ್ಮಿಕ ಲೇಸನ್ ಉದ್ಘಾಟನೆ ಮಲ್ಪೆರ ಒಳ್ಳೆಯರು ಎಂಕಲ ಊರ್ದ ಪೊದ್ವೆ ಸುರತ್ಕಲ್ಲದ ಗಣೇಶ್ ದೇವಾಡಿಗ ಮೇರೆ ಶಿಪ್ಪಿಂಗ್ ಕಂಪನಿದ ಕೆಲಸ ಮಲ್ತೊಂದು ದೇಶ ವಿದೇಶಡು ಸುತ್ತೊಂದು ಉಪ್ಪೇರು ದಾದನ ಎಂಕಲ ಪುಣ್ಯಗೋ ಎಂಕಲ ಊರಿಗೂ ಇನ್ನು ಬೈದೇರು ಅರೇನೇ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪೊಡ್ಕೆ ಅನ್ನಾಗ ಸಂತೋಷ ಒಪ್ಪುದೇರು ಅರೇನೇ ಈ ಸಂದರ್ಭಡು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಬಂಧುಗಳೇ, ಇನ್ನಿತ ಈ ಒಂಜಿ ಧರ್ಮಸಭೆನ ದೀಪ ಪ್ರಜ್ವಲನ ಮೂಲಕ ಉದೀಪನ ಮಲ್ಪುನಾರು ಶ್ರೀಯುತ ಗಣೇಶ್ ದೇವಾಡಿಗ ಸುರತ್ಕಲ್ ಶಿಪ್ಪಿಂಗ್ ಮ್ಯಾನೇಜರ್ ಓರ್ವ ಸಾಮಾಜಿಕ ಮುಖಂಡೆಯಾದ ಧಾರ್ಮಿಕ ಮುಖಂಡೆಯಾದಲ್ಲ ಪರಿಸರದ ಒಂಜಿ ಹಾತೆ ಎಟ್ಟೆಪ್ಪುದ ಬೇಲೆ ಮಂತೊಂದು ಇನ್ನಿತ ದಿನ ಈ ಒಂಜಿ ಊರದ ಪೊದ್ವೆಯಾದ ಈ ಒಂಜಿ ಮಂದಿರದ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಸಭಾ ಲೇಸನೆ ಉದೀಪರೆ ಮನ್ಪರೆ ಚಿತ್ತನ ಶ್ರೀಯುತ ಗಣೇಶ್ ದೇವಾಡಿಗ ಸುರತ್ಕಲ್ಲರೆ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೊರಂದು ಶ್ವೇತಾ ನಾಗೇಶ್ ಕೋಳಾಲ್ ಜೊತೆ ಕಾರ್ಯದರ್ಶಿ ಮೇರೆನೆ ಅರ್ತಿ ಪಿರ್ತೇಡಿ ಶಾಲದ ಮುಖಾಂತರ ಅವೇ ರೀತಿ ನೆನಪುದ ಕಾಣಿಕೆ ಕೊರೆದು ಪೂರ್ವಕವಾದ ಸ್ವಾಗತ ಮಲ್ಪಡಬಂಡದೆ ಕೋರಿಕೆ. ಈ ಭಿನ್ನಾದಿಗೆದ ಚಾವಡ್ ಆಸಿರರಾಯಿನ ಲೇಸದ ಈ ಧಾರ್ಮಿಕ ಉಪನ್ಯಾಸ ಕೊರ್ರೆ ಒಳ್ಳೆಯರು ನಮ್ಮ ಊರ್ದಾರೆ ಯುವ ಕೃಷಿಕರು ಅಂಚೆನೆ ಕರಾವಳಿದ ಗಂಡು ಕಲೆಯಿನ ಯಕ್ಷಗಾನ ಹವ್ಯಾಸಿ ಕಲಾವಿದರು ಮೇರ್ನ ಬಗ್ಗೆ ಯಾದ್ದಾಲ ಪಡೆದು ಸದಾಶಿವ ಆಳ್ವೇರು ಮೇರ್ನ ನಮ್ಮ ಊರುಡು ನಮ್ಮ ಪರಿಸರಡು ಇಡೀ ದಕ್ಷಿಣ ಕನ್ನಡ ಪ್ರಸಿದ್ಧ ಅಲ್ಲ ನಂಗೆ ಮೇರೆ ಸದಾಶಿವ ಆಳ್ವೇರು ಇದೇ ಪಂಡ ಪ್ರತಿ ಒಂಜಿ ಊರ್ದ ಕಾರ್ಯಕ್ರಮ ಉಡ್ಲ ಸದಾಶಿವ ಆಳ್ವೇರು ಇಜ್ಜಾನ ಕಾರ್ಯಕ್ರಮನೇ ಉಪ್ಪುಜ್ ಅಂಚಿನ ಸದಾಶಿವ ಆಳ್ವೇರು ನಂಗೆ ಧಾರ್ಮಿಕ ಉಪನ್ಯಾಸ ಕೊರಲೇರು ಅರೇನ ಈ ಸಂದರ್ಭಡು ಹಾರ್ದಿಕವಾದ ಮಾತಿನ ಪರವಾದ ಸ್ವಾಗತ ಮಾಡ್ತಾರೆ.
ಯಕ್ಷಗಾನ ತಾಳಮದ್ದಲೆಡೆ ವರ್ತಮಾನದ ಈ ಒಂದು ಕಾಲಘಟ್ಟಡು ಬಾರಿ ಪುಗರ್ತೇನೆ ಪಡೆಯಂಚಿತ್ನ ಓರ್ವ ಶ್ರೇಷ್ಠ ಮಟ್ಟದ ಅರ್ಥಧಾರಿಯಾದ ಪುಗರ್ತೇನೆ ಪಡೆಯಂಚಿತ್ನ ಈ ಒಂದು ಕ್ಷೇತ್ರದ ವೆನ್ಕೊಂಡ ಪುನಃ ಸದಾಶಿವ ಆಳ್ವರೆಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಕೊರಂದು ಶ್ವೇತ ರಾಜೀವ ಪಕ್ಕಳ ಸದಸ್ಯರೇ ಬೇರೆ ಶಾಲೆ ಅಂಚನೆ ಸ್ಮರಣಿಕೆದ ಗೌರವದ ಮೂಲಕ ಇನ್ನಿತ ಈ ಒಂಜಿ ಲೇಸಿಗೆ ಪುರ್ಲಕಂಟಡೆ ಸ್ವಾಗತ ಕೊರಡು ಪಣದೆ ಭಿನ್ನ ಭಿನ್ನದಿಗೆದ ಲೇಸ್ಟ್ ಉಪ್ಪುನ ನನೊರ್ತಿ ಭಿನ್ನೆದಿ ವೈದ್ಯೋ ನಾರಾಯಣ ಹರಿ ಪನ್ಪಿನ ಪಾತ್ರದ ಅಂಚಿನ ವೈದ್ಯಕೀಯ ಕ್ಷೇತ್ರಡು ಸೇವೆ ಮಲ್ತೊಂದು ನಮ್ಮ ಊರದ ಪ್ರಸಿದ್ಧ ವೈದ್ಯಕೀಯ ಬೊಕ್ಕ ಸಾಮಾಜಿಕ ಬೊಕ್ಕ ಶೈಕ್ಷಣಿಕ ರಂಗೋಡು ಪುದರ್ದೆತ್ತಿನ ಶಾರದಾ ವೈದ್ಯ ಆಯುರ್ವೇದ್ಯ ಶಾಲೆದ ಡಾಕ್ಟರ್ ಸ್ವಪ್ನ ಭಂಡಾರಿ ಒಳ್ಳೆಯರು ಅರಣಿ ಸಂದರ್ಭಡೆಯನ್ನು ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದೋಳು ಧರ್ಮಸಭೆತ ಭಿನ್ನಾದಿಗೆದ ಮರಟಿತ್ತನಾರೆ ಡಾಕ್ಟರ್ ಸ್ವಪ್ನ ಭಂಡಾರಿ ಮಿರಣೆ ಇನ್ನಿತ ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದು ಶ್ರೀಮತಿ ರೋಹಿಣಿ ದೇವಾಡಿಗ ಮಾತೃಮಂಡಳಿ ಸದಸ್ಯರು ಶಾಲೆ ಅಂಚನೆ ನೆಂಪದ ಕಾಣಿಕೆ ಕೊರೆದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರ್ಪಣದೆ ಭಿನ್ನ ಗ್ರಾಮದ ಅಭಿವೃದ್ಧಿಡು ಜನಪ್ರತಿನಿಧಿಗಳು ಎಂಚ ಅಭಿವೃದ್ಧಿ ಕಾರಣ ಪೇರ ಐತೊಟ್ಟಿಗೆ ಗ್ರಾಮ ಪಂಚಾಯತಿಗೆ ಅಭಿವೃದ್ಧಿ ಅಧಿಕಾರಿ ಉಪ್ಪೇರು ಅಕಲ್ನ ನೇತೃತ್ವ ಎತ್ತಂಡ ಗ್ರಾಮದ ಅಭಿವೃದ್ಧಿಗೆ ದಾಲ ತೊಂದರೆ ಆದ ಪೂಜೆ ಅಕಲ್ನ ಮನಸ್ಸು ಅಕಲ್ನ ಆಲೋಚನೆ ಶಕ್ತಿಡು ಈ ಗ್ರಾಮನ ಅಭಿವೃದ್ಧಿ ಮಲ್ಪೇರ ಅವನು ಅಂಚಿನ ಪಿಡಿಒ ನಂಗೆ ಹೊಸತಾದ ಬೈದಿನ ಶ್ರೀಮತಿ ಸಂಧ್ಯಾ ತಲಪಾಡಿ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಗಳು ಅರೆಲ್ಲ ಈ ಸಂದರ್ಭಡು ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂತೋಳು ಇನ್ನಿತ ಈ ಲೇಸಿದ ಭಿನ್ನಾದಿಗೆದ ಮರಟಿತ್ತನಾರೆ ಬೊಕ್ಕೊರ್ತಿ ಶ್ರೀಮತಿ ಸಂಧ್ಯಾ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಗ್ರಾಮ ಪಂಚಾಯತ್ ತಲಪಾಡಿ ಇವರ ಆತ್ಮೀಯವಾದ ಸ್ವಾಗತ ಕೊರಂದು ಶ್ರೀಮತಿ ವಸುಧ ಪ್ರಧಾನ ಕಾರ್ಯದರ್ಶಿ ಮಾತೃಮಂಡಳಿ ಶಾಲೆ ಅಂಚನೆ ಸ್ಮರಣಿಕೆಯನ್ನು ಕುರಿತು ಇನ್ನಿತ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಬಂಡದೆ ಕೋರಿಕೆ ನಮ್ಮೊಟ್ಟಿಗೆ ನನೂರಿ ಬಿನ್ನೆಳ್ಳೆರು ಮಂಜಪ್ಪ HH ತಲಪಾಡಿ ಗ್ರಾಮದ ಸಹಾಯಕ ದರ್ಜೆ ಲೆಕ್ಕಾಧಿಕಾರಿ ಬೊಕ್ಕ ತಾಲೂಕ್ ಪಂಚಾಯತ್ ಉಳ್ಳಾಲ ನೆಟ್ಲ ಕೆಲಸ ಮಾಡ್ತಂದು ಒಪ್ಪಿನ ಮೇರೇನು ಯಾನ್ ನಮ್ಮ ಪರವಾದ ಮುಖ ನಿಖಿಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡೋದು ಭಿನ್ನಾದಿಗೆದ ಮರಟಿತ್ತನ ಶ್ರೀ ಮಂಜಪ್ಪ HH ದ್ವಿತೀಯ ದರ್ಜೆ ಲೆಕ್ಕ ಸಹಾಯಕರು ಗ್ರಾಮ ಪಂಚಾಯತ್ ತಲಪಾಡಿ ಇನ್ನಿತ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಶ್ರೀ ಹರೀಶ್ ದೇವಾಡಿಗ ಭಜನಾ ಸಂಚಾಲಕರು ಶಾಲೆ ಅಂಚನೆ ಸ್ಮರಣಿಕೆದ ಗೌರವದ ಮೂಲಕ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಮೋಕೆಡೆ ಎದುಕೊಂಡು ಬಂಡದು ವಿನಂತಿ ನನಜಿ ಭಿನ್ನೆ ಉಳ್ಳೇರು ಆಂಡಲ ಜವಾನಿಯಲ್ಲಿ ಆಂಡ್ಲ ಮಲ್ಲ ಮನಸ್ತಾಯೆ ಸಹಾಯ ಮಲ್ಪುನಾಯೆ ಸಾಯಿ ಪ್ರಾಪರ್ಟೀಸ್ ನೆತ್ತ ಮಾಲಕಿಯದೆ ನಮ್ಮ ಮಂದಿರಗೂ ನೆಕದುಂಬಲ ಸಹಾಯ ಮಲ್ದ ಸುದೀನ್ ಚೌಟೆ ಇನ್ನು ಸಂಬಂಧಿಕೆ ಅದು ಆಂಡಲ ಹುಡುಗಿ ಇಲ್ಲಿ ಜೀವ ಮಾತ್ರ ಮಲ್ಲ ಅದು ಪೋತುನಾಯನ ಆ ಹುಡುಗಿ ಯುವ ಉದ್ಯಮಿ ఆయన ನಮ್ಮ ಕಾರ್ಯಕ್ರಮಕ್ಕೆ ಬೈದ ఆయన ಸಂತೋಷ ಈ ಕಾರ್ಯಕ್ರಮ ಸ್ವಾಗತ ಮಲ್ತಂದು ಯುವ ನಾಯಕಿ ಚಿತ್ತನ ಸುದೀನ್ ಚೌಟ ಮಾಲಕೆರೆ ಶ್ರೀ ಸಾಯಿ ಪ್ರಾಪರ್ಟೀಸ್ ಮಂಗಳೂರು ಮಿರಲ ಇನ್ನಿತ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಶ್ರೀತ ಚೌಟರಿಗೆ ಪುಷ್ಪಕರ ಕ್ರೀಡಾ ಸಹ ಸಂಚಾಲಕರು ಶಾಲೆ ಅಂಚನೆ ಸ್ಮರಣಿಕೆದ ಮುಖಾಂತರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡ್ಬಂಡದೆ ವಿನಂತಿ
ಮನೋರಿ ಬಿನ್ನೇರುಳ್ಳೇರು ಕಂಬಲ ಕ್ಷೇತ್ರದ ಅಭಿಮಾನಿ ಯುವ ಉದ್ಯಮಿ ಸಾಯಿ ಪರಿವಾರ ಬಾರದ ಮಾಲಕರು ಬೊಕ್ಕ ಮಾತ ಸಾಮಾಜಿಕ ಚಟುವಟಿಕೆ ನಮ್ಮೊಟ್ಟಿಗೆ ಇರ್ತದೆ ನಂಗೆ ಬೇರೆ ಬೊಟ್ಟದು ಸಹಾಯ ಮಲ್ಪುಣ ಲೋಹಿತ್ರ ಇಲ್ಲೇರು ಅರಣಿ ಸಂದರ್ಭ ನಮ್ಮೆಲ್ಲ ಮಾತೆಲ್ಲ ಪರವತಿಯನ್ನು ಸ್ವಾಗತ ಮಾಡ್ತದೆ ಯುವ ಉದ್ಯಮಿಯ ಇಂಚಿತ್ತಿನ ಶ್ರೀ ಲೋಹಿತ್ ರೈ ಮಾಲಕೆರೆ ಸಾಯಿ ಪರಿವಾರ ಬಾರ್ ಅಂಚನೆ ರೆಸ್ಟೋರೆಂಟ್ ಬೇರಿ ಕೋಟೆಕಾರ್ ಮೇರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶ್ರೀಯುತ ಲೋಹಿತ್ ರೈ ಮೇರೆಗೆ ಕುಶಲಾಕ್ಷರಿ ಕೋಶಾಧಿಕಾರಿ ಶಾಲದ ಗೌರವದೊಟ್ಟಿಗೆ ಸ್ಮರಣಿಕೆಯನ್ನು ಕುರಿತು ಪೂರ್ವಕವಾದ ಸ್ವಾಗತ ಮಲ್ಪಡ್ಕೊಂಡಿದೆ ಭಿನ್ನ ಬಿನ್ನರಾಯನ ನಾರಾಯಣ ದೇವಿಪುರ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ತಲಪಾಡ್ ನೆತ್ತ ಮಾಜಿ ಅಧ್ಯಕ್ಷರಾದ ಕೋರ್ಟುಡು ಕೆಲಸ ಮಾಡ್ತದ ರಿಟೈರ್ಡ್ ಆದ ತನ್ನ ಮಾತ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಆಪಿನ ಓವೇ ಧಾರ್ಮಿಕ ಕೆಲಸ ಅನಗೋ ನಾಯಕತ್ವ ಕೊರದು ಎಂಕ್ಲೆ ಮಾತ ಕೆಲಸ ಮಲ್ಪವಾನ್ ಹುರಿದಿಂಬಿ ಸಾವಿನಿ ಬೊಕ ಇತ್ತೆಲ್ಲ ನಮ್ಮ ಧಾರ್ಮಿಕ ಕ್ಷೇತ್ರಡು ಒಂಜಿ ಕೆಲಸ ಮಲ್ಪುನ ಗಟ್ಟಿದ ಕೈಪಂಡ ನಾರಾಯಣ ದೇವಿಪುರ ಅರೆಲ್ಲ ಈ ಸಂದರ್ಭಡು ಯಾನಿಗೆ ಸ್ವಾಗತ ಮಾಡ್ತಾರೆ ಸಾಮಾಜಿಕ ಮುಖಂಡರಾದ ಧಾರ್ಮಿಕ ನೇತಾರ ಎಂಚಿತ್ತಿನ ಶ್ರೀಯುತ ನಾರಾಯಣ ದೇವಿಪುರ ಮಾಜಿ ಅಧ್ಯಕ್ಷರು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ತಲಪಾಡಿ ಇವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೋರಲು ಶ್ರೀಯುತ ಹರ್ಷಿತ್ ಪಕ್ಕಳ ಪ್ರಧಾನ ಕಾರ್ಯದರ್ಶಿಗಳು ಶಾಲದ ಗೌರವದೊಟ್ಟಿಗೆ ಸ್ಮರಣಿಕೆಯನ್ನು ಕುರಿತು ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಪಡೆದ ಕೋರಿಕೆ ನಮ್ಮೊಟ್ಟಿಗೆ ನನ್ನೊಂಜಿ ಬಿನ್ನೆಲ್ಲೇರು ನಮ್ಮ ಮಂದಿರದ ಮಾತ ಕೆಲಸಗಳ ಸಹಾಯ ಮಾಡ್ತದೆ ಉದ್ಯಮಿ ಆದ ಕಾಂಟ್ರಾಕ್ಟರ್ ಆದ ಉಪ್ಪಿನ ವೈಶಾಖ ಕೊಂಡಾನ ಈ ವೈಶಾಖ ಕೊಂಡಾನ ವಿಶೇಷವಾದ ಪಂಡ ಗ್ರಾಮ ಪಂಚಾಯತ್ ಓವೇ ಕೆಲಸನು ಓವೇ ಫಲ ಅಪೇಕ್ಷೆ ಇಲ್ಜನೆ ಮಲ್ತದ ಎಂಕುಲ್ ಪಣ್ಣ ಕೆಲಸ ಮಲ್ತದ ಬಿಲ್ ತಿಕಜಿಂದೆಲ್ಲ ಕೆಲಸ ಮಾಡ್ತದೆ ನರಲ ಸಾಲ ದಿಯೊಂದು ಈ ದೇವಿನಗರ ದೇವಿಪುರ ರಸ್ತೆ ಸುಮಾರು 25 ಲಕ್ಷದ ಕೆಲಸ ಮಾಡ್ತಾರಲ್ಲ ಒಂದೇ ₹1 ಕಾಸು ಕೊರಂದೆಲ್ಲ ನಲ್ಲ ಸಾಲೋಡೆ ಇತ್ತದ ಪಂಚಾಯತ್ ಕೊರ್ಪುಂಡ MP ಕೊರ್ಪೇರ MLA ಕೊರ್ಪೇರ ಕಾತೊಂದು ಉಪ್ಪಿನ ವೈಶಾಖ ಕೊಂಡಾನ ವಿಶಿಷ್ಟ ಪಂಡ ಊರದ ಎಡ್ಡ ಕೆಲಸಗೂ ಸಾಲನ ಮೂಲನ ಅಂಚ ಮಲ್ತದ ದೇವೇರು ಅರೆಗೆ ಎಡ್ಡೆ ಬಿಲ್ ಕೊರಡು ಐದೊಕ್ಕ ಎಡ್ಡೆ ಆರೋಗ್ಯ ಕೊರಡು ಪಂಡದಕ್ಕೇನೊಂದು ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದೊಳ್ಳೆ ಯುವ ಉದ್ಯಮಿ ಆಯ್ನ ಶ್ರೀಯುತ ವೈಶಾಖ್ ಮೇರೆ ಆತ್ಮೀಯವಾದ ಎದುಕೊಂಡು ಶ್ರೀಯುತ ವೈಶಾಖ್ ಮೇರೆಗೆ ಮನೋಜ್ ದೇವಾಡಿಗ ಮಂದಿರದ ಸದಸ್ಯರು ಶಾಲೆ ಅಂಚನೆ ನೆಂಪುದ ಕಾಣಿಕೆ ಕೊರದು ಇನ್ನಿತ ಒಂಜಿ ಕೋಟೆಗೂ ಮೋಕೆಡೆ ಎದುಕೊಂಡು ಪಡೆದೆ ಕೋರಿಕೆ ಮಂದಿರದ ಅಧ್ಯಕ್ಷರು ಎಂಕಲ್ನ ಯುವ ನಾಯಕಿ ಯುವರಾಜ್ ದೇವಿ ನಗರ ಮೇರ್ಲ ವೇದಿಕೆ ಅರೆಲ್ಲ ಸ್ವಾಗತ ಮಾಡ್ತದಲ್ಲ ಅಂಚನೆ ಎಂಕಲ್ನ ಮಾತೃ ಮಂಡಲದ ಅಧ್ಯಕ್ಷನ ಶ್ರೀಮತಿ ಸುಮಿತ್ರಾ ರಾಮಪೊಲ್ಲೆರು ಅರೆಲ್ಲ ಸ್ವಾಗತ ಮಾಡ್ತದಲ್ಲ ಎನ್ನ ವೇದಿಕೆದ ಎದುಡುಪ್ಪುನ ಕೇಶವ ಶಿಶು ಮಂದಿರದ ಪ್ರಧಾನ ವ್ಯವಸ್ಥಾಪಕರಾಯಿನ ನಾರಾಯಣ್ ಕಜವಲ್ಲೇರು ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತಂದೊಲ್ಲೆ ಮಂಜನಾಡಿ ಮಹಾಶಕ್ತಿ ಕೇಂದ್ರದ ಭಾರತೀಯ ಜನತಾ ಪಕ್ಷದ ಅಧ್ಯಕ್ಷನ ನಿತ್ಯಾನಂದ್ ಭಂಡಾರಿಲ್ಲೇರು ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತಂದೊಲ್ಲೆ ಎಂಕಲ್ನ ಮಂದಿರದ ಜೀರ್ಣೋದ್ಧಾರ ಸಮಿತಿದ ನೇತೃತ್ವವನ್ನು ವಹಿಸಿದ ಮಂದಿರನು ಅಭಿವೃದ್ಧಿಗೆ ಕೊನೆಯಿನ ನಾರಾಯಣ್ ಕಿಲ್ಲೇರುಳ್ಳೇರು ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತಂದೊಲ್ಲೆ ಅಂಚೆನೆ ಎಂಕಲ್ನ ಮಂದಿರಗೂ ವಾ ವಿಷಯವುಳ್ಳ ಸಹಾಯ ಮಲ್ತೊಂದು ಪುನಃ ಶ್ರೀ ಪ್ರದೀಪ್ ಕಿಲ್ಲೇರು ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತಂದೊಲ್ಲೆ ಈ ಕಾರ್ಯಕ್ರಮ ಬೈದಿನ ಮಾತಿರ್ಲ ಅಪ್ಪೆನಕಲು ಜೋಕಲು ಮೆಗ್ಗಿಯನ್ನಕಲು ಪಲಯನಕಲು ಅಕ್ಲಿನ ಮಾತ ಸ್ವಾಗತ ಮಲ್ತೊಂದು
ಛಾಯಾಗ್ರಾಹಕರಾದ ಪೇರು ದೃಶ್ಯ ಮಾಧ್ಯಮದ ಅಕ್ಲೇನು ಮಾತ ಈ ಸ್ವಾಗತ ಮಲ್ತಂದು ಎನ್ನ ಈ ಸ್ವಾಗತ ಕಾರ್ಯಕ್ರಮ ಉಂತಾವೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆದ ಈ ಒಂದು ಧರ್ಮಸಭೆಟೆ ಬತ್ತಿಂಚಿತ್ತೆ ಮಾತ ಬಂಧುಲನೆ ವೇದಿಕೆ ಇತ್ರ ಗಣ್ಯಾತಿ ಗಣ್ಯರಡೆ ಅರ್ತಿ ಬಿಡ್ತೆಡೆ ಮೋಕೆಡೆ ಎದುಕೊನ್ನ ಶ್ರೀತ ಸುರೇಶ್ ಆಳ್ವ ಶಾಂತಿ ಗೊತ್ತು ಮೇರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಬಂಧುಳೆ ಇನ್ನಿತ ಈ ಒಂದು ಲೇಸನೆ 91 ಬಂಧುಳೆ ವಿಶೇಷವಾದ ಇನ್ನಿತ ಈ ಒಂದು ಲೇಸನೆ ದೀಪ ಪ್ರಜ್ವಲದ ಮೂಲಕ ಉದಿಪನ ಮಲ್ಪರೆ ಉಳ್ಳರೆ ನಮ್ಮರೆ ಆಯನ್ ಚಿತ್ತನ ಈ ಊರದ ಪೊದ್ವೆ ಆಯನ್ ಚಿತ್ತನ ಶ್ರೀತ ಗಣೇಶ್ ದೇವಾಡಿಗ ಸುರತ್ಕಲ್ ಶಿಪ್ಪಿಂಗ್ ಮ್ಯಾನೇಜರ್ ಧಾರ್ಮಿಕ ಮುಖಂಡೆ ಆದ ಸಾಮಾಜಿಕ ನೇತಾರೆ ಆದ ಒಂಜಾತ ತನ್ನಡದಾಪಿನ ಚಿತ್ತನ ಆ ಒಂಜಿ ಕೊಡುಗೆನೆ ಈ ಸಮಾಜಕ್ಕೂ ಕೊರದು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪನ್ಪಿನ ಚಿತ್ತನ ಆ ಒಂಜಿ ಪಾತೆರಿಗೂ ಒಂಜಾತೆ ಗೇನು ಕೊರೊಂದು ಇನ್ನಿತ ಈ ಒಂದು ಲೇಸನೆ ದೀಪ ಪ್ರಜ್ವಲದ ಮೂಲಕ ಉದಿಪನ ಮಲ್ಪರೆ ಉಳ್ಳರೆ ಶ್ರೇತ ಗಣೇಶ್ ದೇವಾಡಿಗೆರೆ ಅವೇ ರೀತಿ ವೇದಿಕೆ ಇತ್ತನ ಗಣ್ಯಾತಿ ಗಣ್ಯರನ್ನ ಉಪಸ್ಥಿತಿಯಟೆ 45ನೇ ವರ್ಷದ ಈ ಒಂದು ಧರ್ಮಸಭೆ ಇತ್ತೆ ಉದಿಪನದ ಹೊರತು आरोग्यं धनसम्पदः शुभं कुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते शुभं कुरुत्वं कल्याणम् 45ನೇ ವರ್ಷದ ಮಹಾಶಿವರಾತ್ರಿ ಅವೇ ರೀತಿ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆದ ಈ ಒಂದು ಧರ್ಮಸಭೆಯನ್ನು ವಿದ್ಯುಕ್ತವಾದ ದೀಪ ಪ್ರಜ್ವಲದ ಮೂಲಕ ಚಾಲನೆ ಕೊಟ್ಟಂಚಿನ ನಮ್ಮರ ಚಿತ್ತನ ಶ್ರೀಯುತ ಗಣೇಶ್ ದೇವಾಡಿಗೆರೆ ಅವೇ ರೀತಿ ವೇದಿಕೆ ರೀತಿಯ ಚಿತ್ತನ ಅಧ್ಯಕ್ಷರೇ ಧಾರ್ಮಿಕ ಉಪನ್ಯಾಸಕರೇ ಅವೇ ರೀತಿ ಗಣ್ಯರನ್ನ ಉಪಸ್ಥಿತಿಯಟೆ ಈ ಒಂದು ಧರ್ಮಸಭೆ ಉದಿಪನ ಆಂಡಲ್ ಉದಿಪನ ಮನಸ್ಸಿ ಚಿತ್ತನ ಮಾತಾ ಬಂಧುಲೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಬಂಧುಳೆ दीप ज्योतिर्जनार्दन दीपो हरतु मे पापं सन्ध्यादीप नमोऽस्तुते शुभं कुरुत्वं कल्याणम् ನಾರಾಯಣ ಮೊಯ್ಲಿಯವರ ನೇತೃತ್ವದಲ್ಲಿ ಮುಲಿಹುಲ್ಲಿನಿಂದ ಸ್ಥಾಪಿಸಲ್ಪಟ್ಟು ತದನಂತರ ಶ್ರೀ ಶಶಿಧರ ಮೇಸ್ತ್ರಿಯವರ ಅಧ್ಯಕ್ಷತೆಯಲ್ಲಿ 2ನೇ ಬಾರಿ ನವೀಕರಣಗೊಂಡಿತು. 2005ರಲ್ಲಿ ಮಂದಿರವು ಪುನಃ ನವೀಕರಣ ಸಮಿತಿಯನ್ನು ರಚಿಸಿ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀ ವಿನಯ್ ನಾಯ್ಕ್ ತಲಪಾಡಿ ಇವರ ಮುಂದಾಳತ್ವದಲ್ಲಿ ಸಚ್ಚಿದಾನಂದ ಭಂಡಾರಿ, ಮಂಜುನಾಥ್ ಭಟ್, ನಾರಾಯಣ್ ಕಿಲ್ಲೆ, ಶ್ರೀಕುಮಾರ್ ಭಟ್ ಇವರುಗಳ ಮಾರ್ಗದರ್ಶನದಲ್ಲಿ ಊರ ಪರವೂರ ದಾನಿಗಳ ಸಹಕಾರದಿಂದ 3ನೇ ಬಾರಿ ಮರುನವೀಕರಣಗೊಂಡಿತು. 2024ನೇ ಸಾಲಿನಲ್ಲಿ ಮಂದಿರದ ಜೀರ್ಣೋದ್ಧಾರದ ಅಗತ್ಯತೆಯನ್ನು ಕಂಡು ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ಟು ಮತ್ತು ಹಿರಿಯರ ಸಮ್ಮುಖದಲ್ಲಿ ಪ್ರಶ್ನಾಚಿಂತನೆಯನ್ನು ನಡೆಸಿ ಅದರಲ್ಲಿ ಕಂಡುಬಂದಂತೆ ಸುಮಾರು 45 ಲಕ್ಷಕ್ಕೂ ಮೀರಿದ ವೆಚ್ಚದಲ್ಲಿ ಮಂದಿರದ ಮೇಲ್ಛಾವಣಿ ಮರುನಿರ್ಮಾಣ ಮತ್ತು ಅಶ್ವತ್ಥಕಟ್ಟೆಯ ಮರುನಿರ್ಮಾಣವು ಬಿಂಬ ಪ್ರತಿಷ್ಠೆ ಕಲಶಾಭಿಷೇಕ ಕಾರ್ಯಕ್ರಮದೊಂದಿಗೆ ನಡೆದಿರುತ್ತದೆ. ಪ್ರತಿ ಸೋಮವಾರದಂದು ನಮ್ಮ ಮಂದಿರಕ್ಕೆ ಸಂಬಂಧಪಟ್ಟ ಮನೆಯವರ ಹಾಗೂ ಭಕ್ತರ ಭಜನಾ ಸೇವೆಯನ್ನು ಅರ್ಚಕರು ಶ್ರೀ ಐತಪ್ಪ ಮೇಸ್ತ್ರಿಯವರ ನೇತೃತ್ವದಲ್ಲಿ ನಡೆಸಿಕೊಂಡು ಬಂದಿರುತ್ತೇವೆ. ಹಾಗೆಯೇ ಪ್ರತಿ ವರ್ಷ ಮಹಾಶಿವರಾತ್ರಿಯಂದು ಜಾಗರಣ ಭಜನಾ ಸಂಕೀರ್ತನೆಯನ್ನು ಊರ ಪರವೂರ ಭಜನಾ ಮಂಡಳಿಗಳ ಸಹಯೋಗದೊಂದಿಗೆ ನಡೆಸಿಕೊಂಡು ಬಂದಿರುತ್ತೇವೆ. ಕಳೆದ ಬಾರಿ 44ನೇ ವರ್ಷದ ಮಹಾಶಿವರಾತ್ರಿ ಹಾಗೂ ವಾರ್ಷಿಕ ಉತ್ಸವವು ಯಶಸ್ವಿಯಾಗಿ ಜರುಗಿರುತ್ತದೆ. ತಲಪಾಡಿ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ವಾರ್ಷಿಕ ಮಹೋತ್ಸವದಂದು ಪ್ರತಿ ವರ್ಷದಂತೆ ಈ ಬಾರಿಯೂ ದಾರಿದೀಪದ ವ್ಯವಸ್ಥೆಯನ್ನು ಮಾಡಿರುತ್ತೇವೆ. 75ನೇ ವರ್ಷದ ಸ್ವಾತಂತ್ರ್ಯೋತ್ಸವದ ದಿನಾಚರಣೆಯನ್ನು ಮಂದಿರದ ಸದಸ್ಯರು, ಹಿರಿಯರು, ಮಕ್ಕಳು ಹಾಗೂ ಮಾತೃಮಂಡಳಿಯ ಸದಸ್ಯರ ಉಪಸ್ಥಿತಿಯೊಂದಿಗೆ ನಮ್ಮವರೇ ಆದ ಕೃಷಿಕರು, ಕಂಬಲಾಭಿಮಾನಿಗಳು ಆದ ಶ್ರೀ ರವೀಂದ್ರ ಪಕ್ಕಳ ದೇವಿನಗರ ಇವರು ಧ್ವಜಾರೋಹಣ ಗೈಯುವ ಮೂಲಕ ಆಚರಿಸಿರುತ್ತೇವೆ. ಧಾರ್ಮಿಕ ಹಬ್ಬಗಳಲ್ಲಿ ಒಂದಾದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ ಮಂದಿರದ ವಠಾರದಲ್ಲಿ
ಊರಿನ ಮಕ್ಕಳಿಗೆ, ಮಾತೆಯರಿಗೆ, ಪುರುಷರಿಗೆ ವಿವಿಧ ವಿಭಾಗಗಳಲ್ಲಿ ಹಲವಾರು ಕ್ರೀಡಾಕೂಟಗಳನ್ನು ಆಯೋಜಿಸಿ ಮಂದಿರದ ಕ್ರೀಡೋತ್ಸವವನ್ನು ಬಹಳ ವಿಜೃಂಭಣೆಯಿಂದ ಆಚರಿಸುತ್ತೇವೆ. ಮಾತೃ ಮಂಡಳಿಯ ಸಹಯೋಗದಲ್ಲಿ ಮಂದಿರದ ವಠಾರದಲ್ಲಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಆಯೋಜಿಸಿ ತನ್ಮೂಲಕ ಹಿಂದಿನ ಆಚರಣೆಗಳ ವಿಶೇಷತೆಯನ್ನು ಮುಂದಿನ ಪೀಳಿಗೆಗೆ ತಿಳಿಸುವ ಪ್ರಯತ್ನವನ್ನು ಮಾಡಿರುತ್ತೇವೆ. ಧಾರ್ಮಿಕ ಹಬ್ಬ ದೀಪಾವಳಿಯ ಶುಭ ದಿನದಂದು ಮಾತೆಯರು, ಮಕ್ಕಳು, ಊರ ಬಂಧುಗಳು ಸೇರಿ 1008 ದೀಪಗಳನ್ನು ಬೆಳಗಿಸಿ ಸಿಹಿ ತಿಂಡಿ ಹಂಚಿ ಸಂಭ್ರಮದಿಂದ ಅರ್ಥಪೂರ್ಣವಾಗಿ ಆಚರಿಸಿರುತ್ತೇವೆ. ಸದಸ್ಯರ ಮನೆಗಳಲ್ಲಿ ಅವಶ್ಯಕತೆಯ ಸಮಯದಲ್ಲಿ ಶ್ರಮದಾನದ ಸೇವೆಯನ್ನು ಮಾಡಿರುತ್ತೇವೆ. ಅವರ ಅನಾನುಕೂಲತೆಯ ಸಂದರ್ಭದಲ್ಲಿ ದಾನಿಗಳ ನೆರವಿನೊಂದಿಗೆ ಸಹಾಯ ಹಸ್ತ ಚಾಚಿರುತ್ತೇವೆ. ಮಂದಿರದ ಕ್ರೀಡಾ ವಿಭಾಗವಾದ ಫ್ರೆಂಡ್ಸ್ ದೇವಿನಗರ ತಂಡವು ಹಲವಾರು ಊರುಗಳಲ್ಲಿ ನಡೆದ ಕ್ರಿಕೆಟ್, ಕಬಡ್ಡಿ, ಹಗ್ಗಜಗಾಟ ಪಂದ್ಯಾಟಗಳಲ್ಲಿ ಭಾಗಿಯಾಗಿ ಅನೇಕ ಪ್ರಶಸ್ತಿಗಳನ್ನು ತಮ್ಮ ಮುಡಿಗೇರಿಸುವಲ್ಲಿ ಯಶಸ್ವಿಯಾಗಿದ್ದು ಕ್ರೀಡಾ ಕ್ಷೇತ್ರದಲ್ಲಿ ತಮ್ಮದೇ ಆದ ಛಾಪನ್ನು ಮೂಡಿಸಿರುತ್ತೇವೆ. ನಮ್ಮನ್ನು ಆಹ್ವಾನಿಸಿದ ಎಲ್ಲ ಧಾರ್ಮಿಕ ಹಾಗೂ ವಿವಿಧ ಕ್ಷೇತ್ರಗಳಲ್ಲಿ ಭಜನಾ ಸಂಕೀರ್ತನೆಯಲ್ಲಿ ಭಾಗವಹಿಸಿರುತ್ತೇವೆ ಎಂದು ಹೇಳಲು ಬಹಳ ಸಂತಸ ಪಡುತ್ತೇನೆ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಮಹಾದೇವ ಶಾಖೆ ದೇವಿನಗರ ಇದರ ಸಹಭಾಗಿತ್ವದಲ್ಲಿ ರಕ್ಷಾಬಂಧನ, ಗುರುಪೂಜೆ ಕಾರ್ಯಕ್ರಮವನ್ನು ಆಚರಿಸಿರುತ್ತೇವೆ. ತಲಪಾಡಿ ಹಿಂದೂ ಸಂಗಮ ಕಾರ್ಯಕ್ರಮದಲ್ಲಿ ಸಕ್ರಿಯವಾಗಿ ಪಾಲ್ಗೊಂಡು ಯಶಸ್ವಿಗೆ ಕಾರಣರಾಗಿರುತ್ತೇವೆ. ಅಂಚೆ ಇಲಾಖೆಯ ಸಹಯೋಗದೊಂದಿಗೆ ಇಲಾಖೆಯಿಂದ ದೊರೆಯುವ ಸವಲತ್ತುಗಳ ಮಾಹಿತಿಯನ್ನು ನೀಡುವ ಶಿಬಿರವನ್ನು ಆಯೋಜಿಸಿ ನೂರಾರು ಜನರು ಇದರ ಸದುಪಯೋಗ ಪಡೆದುಕೊಳ್ಳುವಂತೆ ಕಾರ್ಯಕ್ರಮವನ್ನು ಆಯೋಜಿಸಿರುತ್ತೇವೆ. ಊರಿನ ಹಿರಿಯರಿಗೆ ಧಾರ್ಮಿಕ ಕ್ಷೇತ್ರಗಳ ಭೇಟಿಗೆ ಅವಕಾಶ ಕಲ್ಪಿಸಬೇಕು ಎಂಬ ಉದ್ದೇಶದಿಂದ ಸದಸ್ಯರ ಹಾಗೂ ದಾನಿಗಳ ನೆರವಿನೊಂದಿಗೆ ನವರಾತ್ರಿಯ ಶುಭ ದಿನದಂದು ಕಟೀಲು ಕ್ಷೇತ್ರಕ್ಕೆ ಭೇಟಿ ನೀಡಿರುತ್ತೇವೆ. ಅದೇ ರೀತಿ ವಿವಿಧ ಧಾರ್ಮಿಕ ಕ್ಷೇತ್ರಗಳ ಪ್ರವಾಸ ಕಾರ್ಯಕ್ರಮವನ್ನು ಕೈಗೊಂಡಿರುತ್ತೇವೆ. ಭಜನೆಯನ್ನು ಮುಂದಿನ ಪೀಳಿಗೆಗೆ ಉಳಿಸಿ ಅದರ ಮಹತ್ವವನ್ನು ಬೆಳೆಸುವ ಉದ್ದೇಶದೊಂದಿಗೆ ದೇವಿನಗರ, ಪಿಲಿಕೂರು, ಮಾಧವಪುರ ಪರಿಸರದ ಎಲ್ಲ ಮನೆಗಳಿಗೆ ತೆರಳಿ ನಗರ ಭಜನಾ ಸಂಕೀರ್ತನ ಯಾತ್ರೆಯನ್ನು ಕೈಗೊಂಡಿರುತ್ತೇವೆ. ಅದೇ ರೀತಿ ಪರಿಸರದ ಮಕ್ಕಳಿಗೆ ಕುಣಿತ ಭಜನೆ ಹಾಗೂ ಭಜನಾ ತರಬೇತಿಯನ್ನು ಮಂದಿರದ ನೇತೃತ್ವದಲ್ಲಿ ನಡೆಸಿರುತ್ತೇವೆ. ಕುಣಿತ ಭಜನಾ ತಂಡವು ಅನೇಕ ಧಾರ್ಮಿಕ ಕಾರ್ಯಕ್ರಮಗಳಲ್ಲಿ ಭಜನಾ ಸೇವೆಯನ್ನು ನೀಡಿರುತ್ತದೆ. ಅದೇ ರೀತಿ ದೇವಿನಗರ, ದೇವಿಪುರ, ಕಿನ್ಯ, ನೆತ್ತಿಲಪದವು ವ್ಯಾಪ್ತಿಯಲ್ಲಿ ತುರ್ತು ಚಿಕಿತ್ಸೆಗಾಗಿ ಉಚಿತವಾಗಿ ಆಂಬ್ಯುಲೆನ್ಸ್ ವಾಹನದ ಸೇವೆಯನ್ನು 2019ರಲ್ಲಿ ಆರಂಭಿಸಿ 6 ವರ್ಷದಿಂದ ನಡೆಸಿಕೊಂಡು ಬಂದಿರುತ್ತೇವೆ. ಈ ಕಾರ್ಯಕ್ಕೆ ಮಂದಿರದ ಸದಸ್ಯರು ಧನ ಸಹಾಯದ ನೆರವಿನ ಜೊತೆಗೆ ತಮ್ಮ ಕೆಲಸವನ್ನು ಬದಿಗಿಟ್ಟು ಅಮೂಲ್ಯ ಸಮಯವನ್ನು ನಿಸ್ವಾರ್ಥವಾಗಿ ನೀಡಿ ನಮ್ಮೊಂದಿಗೆ ಕೈ ಜೋಡಿಸಿ ಯಶಸ್ವಿಗೆ ಪ್ರಮುಖ ಪಾತ್ರವಾಗಿರುತ್ತಾರೆ. ಮಂದಿರದ ಪರಿಸರದ ಸೌಹಾರ್ದತೆಗೆ ಸಾಕ್ಷಿಯಾಗಿ ನಮ್ಮೆಲ್ಲ ಕಾರ್ಯಕ್ರಮಗಳಿಗೂ ಸದಾ ಅಭಿನಂದಿಸುವ ಅಲ್ ಬದ್ರಿಯಾ ಜುಮಾ ಮಸೀದ್ ಪಂಜಾಲ ಇದರ ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರನ್ನು ಈ ಸಂದರ್ಭದಲ್ಲಿ ಸ್ಮರಿಸುತ್ತೇವೆ. ಸರ್ವ ರೀತಿಯಲ್ಲಿ ನಮಗೆ ಸಹಕರಿಸುತ್ತಿರುವ ಶಾರದಾ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಿಗೂ ಹಾಗೂ ಆಡಳಿತ ಮಂಡಳಿಗೂ ಕೃತಜ್ಞತಾಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇವೆ. ನಮ್ಮೆಲ್ಲ ಕಾರ್ಯಕ್ರಮಗಳಿಗೆ ನಮ್ಮೊಂದಿಗೆ ಸಹಕರಿಸುತ್ತಿರುವ ಮಾತೃಮಂಡಳಿ ದೇವಿನಗರ ಹಾಗೂ ಭಜನಾ ಮಂದಿರದ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರಿಗೂ ಗೌರವದ ಅಭಿನಂದನೆಗಳನ್ನು ಸಲ್ಲಿಸಿ ನನ್ನ ಈ ವರದಿಯನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್, ಜೈ ಭಾರತ್. ವರದಿಯ ಮುಖಾಂತರ ನಮ್ಮ ಎದುರು ದೀನ ಕಾರ್ಯಾಂತರೇನ ಶ್ರೀತ ರೂಪೇಶ್ವರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಬಂಧುಳೆ ಇನ್ನಿತ ಈ ಒಂದು ಲೇಸಿನ ದೀಪ ಪ್ರಜ್ವಲನದ ಮೂಲಕ ಉದ್ದೀಪನ ಮಲ್ತನಾರೆ ನಮ್ಮಾರೆ ಎಂಚಿತನ ಶ್ರೀತ ಗಣೇಶ್ ದೇವಾಡಿಗ ಸುರತ್ಕಲ್. ಶ್ರೀತ ಗಣೇಶ್ ದೇವಾಡಿಗ ಮೇರೆಡ್ದೆ ಇತ್ತೆ ಉದ್ದೀಪನದ ಮದಿಪ್ಪು ಸುರುಕಾದು ಎನ್ನ ಪುದರ ಪನ್ಲೆಕನೆ ಗಣೇಶ್ ಕುಮಾರ್ ದೇವಾಡಿಗ ಯಾನು ಶಿಪ್ಪಿಂಗ್ ದ ಮ್ಯಾನೇಜರ್ ಇತ್ತೆ ಕಾಲ ಪನ್ಪೆರದೆ ನಮಕ್ ಪೋವರ್ ಆವಂದೆ ಒರಿನಂಚಿನ ದಿನ ಇಜಿನ ಈ ಸಭಾ ಕಾರ್ಯಕ್ರಮಕ್ಕೆ ಹಿಂಗೆ ಬರ್ರೆ ಆಪುಜಿ ಅಂಚ ಅದು ಪುನಗೆ ಯಾನ್ ಇತ್ತಿನೇನು ತೆರಿದು ಯಾನು ಭಿನ್ನೆ ಆಯ್ನೇ ಬಂದು ಈ ಊರು ದೇವಿನಗರಗೂ ಭಿನ್ನೆ ಆದಿತ್ತಿನದ ಹತ್ರ ಇಲ್ಲಡೆ ಬತ್ತದು ನಮ್ಮನ್ನು ಗೌರವಡು ಲೆತ್ತದು ಈ ಸಭಾ ಕಾರ್ಯಕ್ರಮಗೂ ಬತ್ತದು ಈರ್ಲ ಒಂಜಿ ಪಾಲ್ ದೆತ್ತ ನೋಡು ಪಂದು ನಮ್ಮ ಸುರೇಶ್ ಆಲ್ವಾ ಗೌರವ ಅಧ್ಯಕ್ಷರಿ ಅಂಚನೆ ನಮ್ಮ ಯುವರಾಜ್ ಅಧ್ಯಕ್ಷರಿ ನಮ್ಮ
ಭಜನಾ ಮಂಡಳಿದ ಅಧ್ಯಕ್ಷರಾಯನಂಚಿನಗಳು ಮಾತ ಬತ್ತದು ಗೌರವಡು ಬತ್ತದೆ ಒಂಜಿ ಕರೆವಲಿಯನ್ನು ಕೊರೋನಾಗ ಇಜ್ಜಿ ಬಂದರೆ ಪುಷ್ ಅಂಚ ಅದು ಬತ್ತದು ಅವಳ ಬಕ್ಕ ಪನೊಂದುಲ್ಲೇರು ದೀಪ ಪ್ರಜ್ವಲನೆ ಮಂತದು ಈ ಸಭಾ ಕಾರ್ಯಕ್ರಮನು ಮಲ್ತು ಕೊರುಡು ಬಂದು ಅವೆನ್ನ ಮಂತದ್ನ ನಮಕ್ಕೆ ದುರ್ಗಾ ಪರಮೇಶ್ವರ ದೇವೇರಿ ಪನ್ಪೇರಿ ದುರ್ಗಾ ಪರಮೇಶ್ವರ ದೇವೇರು ಇತ್ತಿನ ಎಂಚ ಪನ್ಪೇರು ಬನ್ನಾಗ ದುರ್ಗಾ ಪರಮೇಶ್ವರ ದೇವೇರು ಕೊರಿನಂಚಿನ ಒಂಜಿ ವರ ಒಂದು ಎಂಕಿ ಪ್ರಜ್ವಲನೆ ಮಲ್ತದು ಸಭಾ ಕಾರ್ಯಕ್ರಮವನ್ನು ಓಪನ್ ಮನ್ಪುನು ಸುರುತ್ತ ಇತೋರ್ತಿ ಯಾನು ಮಲ್ದಿಜಿ ಆ ಸಭಾ ಕಾರ್ಯಕ್ರಮ ಎಲ್ಲ ಮಲ್ದಿಜಿ ಯಾನು ಇತ್ತಿನೇ ಶಿಪ್ಪಿಂಗ್ ದ ಇಂಡಸ್ಟ್ರಿ ಯಾನು ಪೋಂತಿನೇ ಪಿದೆಯುರುಗಾಂಡಲ ಈ ಸರ್ತಿ ಯಾನು ಉಲ್ಲೆ ಮುಲ್ಪ ಎಂಚ ಅದು ಹೆಂಗೆ ಕೊರಿಯರ್ ಒಂಜಿ ಭಿನ್ನಾದಿಗೇನು ಮಸ್ತ್ ಖುಷಿ ಆಂಡಿ ನಮ್ಮ ಭಜನಾ ಮಂಡಳಿ ಅವಿನಾಶಿ ಮಹಾದೇವ ಭಜನಾ ಮಂಡಳಿ ಆಯ್ತಾ ಹಿರಿಯಕಲು ಮಲ್ತು ಕೊಡ್ತೀನಂಚಿನ ಒಂಜಿ ಕಟ್ಟುಪಾಡನು ಭಾರಿ ಪೊರ್ಲುಡು ಮಂತಂದು ಅವೆನ್ನು ದುಮ್ಮುಕೊನೋದು ಆ ಲಾಸ್ಟ್ ಟೈಮ್ ಯಾನು ಮದ್ಮೆ ಅದು ಬನ್ನಾಗ ಮುಲ್ಪದ ಬ್ರಹ್ಮಕಲಸ ಇತ್ತು ನಾನು ನೆನ್ನೆ ಬೆಂಕ್ ಅದಾಗ ಆವು ಅಂತು ಬ್ರಹ್ಮಕಲಸ ಯಾನು ಅದಾಗ ಹೆಂಗೆ ಪಾಲ್ಗೊಳ್ಳರಾಯ್ತು ಯಾನು ಅರ್ಜೆಂಟಡಿ ಕೂಡ ಶಿಪ್ಪಿಂಗ್ ಹೋಯಿತ್ತು ಅಂಚ ಅದು ಪುನಃ ಈ ವರ್ಷ ಹೆಂಗೆ ಬರ್ತದು ಮುಲ್ಪ ಈ ಒಂಜಿ ಮಾನದಿಗೇನು ಕೊಡ್ತೀರಿ ಅವೇ ಒಂದೇನೆ ದುಂಬುಕೊನೋದು ಈತು ಮಲ್ಲ ಭಜನಾ ಮಂದಿರವನ್ನು ಮಂತೊಂದು ಸೋಮವಾರ ಭಜನೆ ಮಂತೊಂದು ಊರಿಗೂ ಒಂಜಿ ಆ ಊರು ಹೋದು ಕುಣಿತ ಭಜನನ ಮಂತೊಂದು ಭಾರಿ ಪೂಜಾರು ಪೋತಿನಂಚಿನ ಭಜನಾ ಮಂದಿರ ಒಂದು ಮಸ್ತ್ ಖುಷಿ ಆಂಡಿ ಎಂಕ್ ಬಕ್ಕ ನಮ್ಮ ಸಭಾ ಕಾರ್ಯಕ್ರಮ ನೀ ಧಾರ್ಮಿಕ ಉಪನ್ಯಾಸ ಕೊರ್ರೆತ್ತಿನಂಚಿನ ಸದಸ್ಯನ ಆಳ್ವೇರುಳ್ಳೇರಿ ಅಂಚನೆ ಅಧ್ಯಕ್ಷತೆ ವಹಿಸೊಂದಿನಂಚಿನ ಹರಿದಾಸ್ ಮಾಡೂರುಳ್ಳೇರಿ ಮುಖ್ಯ ಅತಿಥಿ ನಗಲು ಮಾತಾಡಲುಳ್ಳೇರಿ ಆಗಲಿ ಮಾತಾಡಲ್ಲ ಸೊಲ್ಮನೆಯ ಸಂದವನ್ವೇ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಮುಲ್ತ ಜವನೇರಿ ದೇವಿನಗರದ ಜವನೇರಿ ಭಾರಿ ಗಟ್ಟಿದಾಕುಲು ನಮ್ಮಲ ಜವನೇರೆ ಅಕುಲು ಎಂಕ್ಲೇರು ಜವನೇರು ಮಾತಾ ಕಾರ್ಯಕ್ರಮ ಉಡ್ಲ ಎಡ್ಡೆ ರೀತಿಯಲ್ಲಿ ಮಂತೊಂದು ಪೋಂದುಲ್ಲೇರಿ ಮಾತಾ ಒಂದೆಟ್ಲ ಲಾಸ್ಟ್ ಟೈಮ್ ಯಾನು ಒಂಜಿ ಧಾರ್ಮಿಕ ಒಂದೆಟ್ಟು ಪಾಲ್ಗೊಳ್ಳಿ ನಮ್ಮ ನಾಗದೇವಿಯರ ನಾಗಬನತ್ತ ಜೀರ್ಣೋದ್ಧಾರ ಒಂದೆಟ್ಟು ಆ ಒಂಜಿ ನಾಗಬನ ಭಾರಿ ಪೊರ್ಲು ಮಂತದು ಏನನ್ನ ಲೆತ್ತಿತ್ತೇರಿ ಭಾರಿ ಪೊರ್ಲು ಮಲ್ದೇರಿ ಭಾರಿ ಪೊರ್ಲು ಬಂದಾಗ ಅವೇನು ಎಂಚ ಮಲ್ದೇರಿ ಬಂಡ ಅವೇನು ಆತಿ ಎತ್ತರ ಏರದು ಅವೇನು ಎತ್ತರ ಹೊಡಿತು ಲೆಕ್ಕ ಮಂತ್ ಬಾಡಿಯರು ಭಾರಿ ಪೊರ್ಲು ಆತು ನಾವು ಅಂಚೆ ನನಾತು ಎಡ್ಡೆ ಬೇಲೆ ಆ ಜವನೆರಡ ಮಲ್ಪಾವಡು ಬಂದು ಆ ದೇವರ ಪ್ರಾರ್ಥನೆ ಮಲ್ತೊಂದು ಹೆಂಗೊಂಜಿ ಈ ಅವಕಾಶವನ್ನು ಕೊರನೆ ಅಂಚಿನ ಮಾತೆರೆಗಿಲ್ಲ ಸೋಲಮೆನ್ನ ಸಂದ ಒಂದು ಮಾತೆರೆಗಿಲ್ಲ ಎಡ್ಡ ಮಲ್ಪಡು ಆ ದುರ್ಗಾ ಪರಮೇಶ್ವರ ದೇವರಿ ಅಂಚನೆ ಆ ಮಹಾದೇವಿಯರಲ್ಲ ಬಂದಿದೆ ಎನ್ನ ಒಂಜಿ ಈತಿಕಿನ್ನ ಭಾಷಣ ನಾನು ಮುಗಿತು ಬಿಡ್ಪೆ ಥ್ಯಾಂಕ್ ಯು 45ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮಡು ಧರ್ಮಸಭೆಟೆ ದೀಪನು ಪ್ರಜ್ವಲ ಮೂಲಕ ಉದ್ದೀಪನ ಮಲ್ತದೆ ಈ ಒಂದು ಸಂಸ್ಥೆಗೆ ಎಡ್ಡೆಪ್ಪನು ಬಯಕೆಂಚಿನ ಶ್ರೀತ ಗಣೇಶ್ ದೇವಾಡಿಗೆ ಸ್ವರತ್ ಕಲಂಬರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಬಂದಲೆ ಒಂಜಿ ಧರ್ಮಸಭೆ ಮನ್ಪೊಂಡಲ ಆ ಸಭೆಟೆ ಧರ್ಮದ ಬಗ್ಗೆ ಒಂದು ಜಾತೆ ಪೊಲಬು ಕೊರ್ಪೆಂಚೆತ್ತನ ವಿಚಾರಗಳು ಸರ್ವೇ ಸಾಮಾನ್ಯ ಅದೇ ರೀತಿ ಇನ್ನಿತ ಈ ಒಂದು ಧರ್ಮ ಸಭೆಟಲ್ಲ ಧರ್ಮದ ಬಗ್ಗೆ ಒಂಜಾತೆ ಮದಿಪು ಒಂಜಾತೆ ಪೊಲಬು ಧರ್ಮದ ಬಗ್ಗೆ ಒಂಜಾತೆ ವಿಚಾರನು ನಂಗೆ ತೆರಿಪಾಯ ಇತ್ತನಾರೆ ನಮ್ಮಾರೆ ಎಂಚಿತ್ತನ ಈ ಗ್ರಾಮದಾರೆ ಎಂಚಿತ್ತನ ಶ್ರೀತ ಸದಾಶಿವ ಆಳ್ವ ರಾಮಾಯರಪಾಲ ದೇವಿಪುರ ಓರ್ವ ಯಕ್ಷಗಾನ ಕಲಾವಿದೆಯಾದ ಯಕ್ಷಗಾನ ತಾಳಮದ್ದಲೆಡೆ ಒಂಜಿ ಪುಗರ್ತೆ ಪಡೆಯಂಚಿತ್ತನ ಈ ಒಂಜಿ ಪೊರ್ತುಡು ಈ ಒಂಜಿ ಕಾಲಗಟ್ಟುಡು ಇತ್ತನಂದ ಅಂಡ ಶ್ವೇತ ಸದಾಶಿವ ಆಳ್ವಿರ ನಿರರ್ಗಳವಾದ ಕನ್ನಡ ಅತ್ತಂದಂಡ ತುಳು ಭಾಷೆಡೆ ಅರ್ಥಧಾರಿಕೆ ಮಲ್ತೊಂದು ಒವೇ ಒಂಜಿ ವಿಷಯದ ಮಿತ್ತಲ ಪೊರ್ನಂದ ಅಂಡ ಐನೆ ಬರೀ ಪೊರ್ಲ ಕಂಟೆಡೆ ಆ ಒಂಜಿ ಅರ್ಥಧಾರಿಕೆನೆ ಮನ್ಪುಚ್ಚಿತ್ತನ ಚಾತುರ್ಪು ನಮ್ಮ ಸದಾಶಿವ ಆಳ್ವೆರಗುಲ್ಲೇರು ಶ್ವೇತ ಸದಾಶಿವ ಆಳ್ವೆರಡ್ದು ಇನ್ನಿತ್ತ ಈ ಒಂದು 45ನೇ ವರ್ಷದ ಧರ್ಮ ಸಭೆಟೆ ಈ ಒಂಜಿ ಧಾರ್ಮಿಕ ಉಪನ್ಯಾಸಗೂ ನಮ್ಮ ಮಾತೆರ್ಲ ಕಿಬಿಯಾಕ ಬಂದುಳೆ ಸುರುಕಾದ ಮಹಾಗಣಪತಿ ದೇವರಿಗೆ ವಂದನೆ ಮಲ್ತೊಂದು ಇನ್ನಿತ ಈ ಮಂದಿರಡು ಹಿರಿಯಾಕ್ಲಿಡ್ದು ಸ್ಥಾಪನೆಯಾದ ಇನಿಮುಟ್ಟ ಆರಾಧನೆಯನ್ನು ಪಡೆಯೊಂದು ಬರೊಂದು ಪುನಂಚಿತ್ತನ ಆ ಮಹಾದೇವರಿಗೆ ಪುಡ್ಯ ಪಾಡೊಂದು ನಮ್ಮ ಗ್ರಾಮದ ದೇವರು ಅಪ್ಪೆ ಉಳ್ಳಾಲ್ದಿಗೆ
ತರೆತಗ್ಗಾದು ಬೆರಿಬಗ್ಗಾದು ಅಂಚನೆ ನಮ್ಮ ಗ್ರಾಮ ದೈವಲಾಯಿನಂಚಿತ್ತನ ಮಲರಾಯ ಧೂಮಾವತಿ ದೈವದೇವರಿಗಳ ತರೆತಗ್ಗಾದು ಬೆರಿಬಗ್ಗಾದು ಸೋಲೈತಿನ ಸೊಲ್ಮೆನ ಸಂದ ಒಂದು ಇನಿ ಈ ಕ್ಷೇತ್ರಡು ಏನಿ ಕಾಲುಡು ಉಂಗುಷ್ಟ ಊರ್ದು ಈ ಗ್ರಾಮಡು ಈ ಒಂಜಿ ಪರಿಸರಡು ಭಕ್ತರಿನ ಕಾತೊಂದು ಬತ್ತನ ಕಾವಂದೆ ಆ ಗುಳಿಗಜ್ಜನ ಪುಣ್ಯಪಾದಗುಲ ಪುಡ್ಯಪಾಡೊಂದು ಬಂದುಲೆ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಇನ್ನಿತ ಈ ಒಂಜಿ ಧಾರ್ಮಿಕ ಸಭೆಯಲ್ಲಿ ಸೈಡ್ ಧಾರ್ಮಿಕ ಭಾಷಣ ಮಲ್ಪೊಡೊಂದು ಪಂಡೊಂದು ಸುರೇಶ್ ಆಳ್ವೇರು ನವೀನ್ ಆಳ್ವೇರು ಮಕ್ಕಳು ಪೂರ ಪನ್ನಗ ಇಂಕು ಸುರುಟು ಮಸ್ತ್ ಒಂಜಿ ಬಗೆಟ್ ಅಂಜಿಕೆ ಅಂಡ್ ದಯಪಂಡ ಎಂಕುಲು ಕಲಾವಿದರಾದ ಪಾತ್ರ ಪ್ರಸ್ತುತಿ ಮಾತ ಮಲ್ತೊಂದುಪ್ಪುವ ಅಂಡ ಧಾರ್ಮಿಕ ಸಭೆಟ್ ಮಲ್ಲ ಮಟ್ಟಡು ಭಾಷಣ ಕೊರ್ಪುನಾತ್ ಧಾರ್ಮಿಕ ಒಂಜಿ ಚಿಂತನೆ ಕೊರ್ಪುನಾತ್ ಒಂಜಿ ಆ ಸಾಮರ್ಥ್ಯ ಉಂಡಾ ಪನ್ಪಿ ಲೆಕ್ಕ ಅವಲೋಕನ ಮಲ್ಪೊಡ ಏನಂಚಿತ್ತನ ಪರಿಸ್ಥಿತಿ ಅಂಡ ಪ್ರೀತಿದಿ ಇದು ಅಕಲ್ಲೆತ್ತನ ಲೆಪ್ಪುಗು ಹೋಕೊಂದು ಎನ್ನವಾಯಿನಂಚಿತ್ತನ ಧಾರ್ಮಿಕ ಚಿಂತನೆನು ನಿಖಲ್ನ ಒಟ್ಟುಗು ಪಟೋನ್ನ ಕೆಲಸವನ್ನು ಮಲ್ಪುವೆ ದಯಪಂಡ ಧಾರ್ಮಿಕ ಭಾಷಣ ಧಾರ್ಮಿಕ ಚಿಂತನೆ ಇಂದೇನು ಉರಿಯಗ ನಮ್ಮ ಹೇರುಣೆಕ್ ದುಂಬು ಒಂಜಿ ಪ್ರಜ್ಞೆ ಬೋಡು ನಂಗೆ ದಯಪಂಡ ವೇದಿಕೆ ಡಿಂಕಲು ಮಾತ ಗಣ್ಯರ ನಕ್ಲಿ ನಿಕುಲ್ದ ಗಣ್ಯ ಸ್ಥಾನ ನಿಕ್ಲು ಕೊಡ್ತಾರೆ ಆಂಡ ಕುಲುದು ನಲ್ಪ ಎದುರಿತ್ತು ನಕಲು ಅವೇ ರೀತಿದ ಹಿಡಿದು ಹೆಚ್ಚಿಗೆ ತೆರಿ ನಕಲು ಪನ್ಪಿನ ಆ ಒಂಜಿ ಪ್ರಜ್ಞೆನದಿ ಒಂದು ನಮ್ಮ ಪಾತೆರೊಡಾಯಿನಂಚಿತ್ತನ ಅಗತ್ಯ ಉಂಡು ಮಾತ ವೇದಿಕೆ ಹಿಡಿತನ ಗಣ್ಯರಿಗೆ ಅಧ್ಯಕ್ಷರ ಸಹಿತವಾದ ಮಾತೆರೆಗಳ ಪ್ರೀತಿಪೂರ್ವಕವಾದ ವಂದನೆ ಮಲ್ತೊಂದು ಎನ್ನ ಮನಸ್ಸದ ಎನ್ನ ಒಂಜಿ ಅನುಭವದ ರಡ್ಡು ವಿಚಾರುಳೇನು ನಿಕ್ಲ ಒಟ್ಟುಗು ಪಟೋನಿಯರೆಂಕ್ ಮಸ್ತ್ ಸಂತೋಷ ಒಂದುಂಡು ಬಂದುಲೆ ದೀರ್ಘ ಸಮಯದ ಭಾಷಣಯನ ಮಲ್ಪುಜಿ ದಯಪಂಡ ದಿಂಜತ್ತಡ್ಲ ಒಂತೆ ಅಂಡ್ಲ ಸಭೆಗೆ ಹೋದ ಅನುಭವ ಉಂಡು ಬಹುನುಡಿಯು ಬೇಸರಕ್ಕೆ ಬಂದು ಒಂಜಿ ಪಾತೆರ ದಿಂಜ ಪಾತೆರಂಡ ಹೌದಾಲ ಹಿತಾಪುಣಂದ ತಾಂಡ ಒಂಜಿ ವಿನಂತಿದಾನೆ ಕೇಂಡ ನಮ್ಮ ಈ ಧಾರ್ಮಿಕ ಸಭೆನ ಮಲ್ಪನ ಉದ್ದೇಶದಾನೆ ಎಂದು ಕೇಂಡ ಒಂಜಾತ ವಿಚಾರ ನಂಗೆ ಅಗತ್ಯವಾದ ದಾದ ತೆರಿಯೋಡು ಅವೇನು ಮುಟ್ಟವನಲ್ಪ ಒಂಜಿ ನಂಗೆ ದಾರಿದೀಪ ಅವಡು ಪನ್ಪಿನ ಆಶಯ ಸಂಘಟಕೇರ್ನ ಸುರುಕಾದ ಈ ಒಂಜಿ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಈ ಒಂಜಿ ಮಾತ ಕಾರ್ಯಕರ್ತರಿಗೆ ಅನ್ನು ಸುರೂಕಾದ ಮಲ್ಲ ಸೋಲೋಯ್ತಿನ ಸೊಲ್ಮೇನು ಸಂದವೆ ದಾಯೆಂದು ಬಂಡ ಒಂಜಿ ಸಂಸ್ಥೆ ಒಂಜಿ ಸಂಘ ಒಂಜಿ ಭಜನಾ ಮಂದಿರ ಒವ್ವೇ ಸ್ವರೂಪಡವಡು ಅವು ಕೆಲಸ ಮಲ್ಪುನಗ ಸಮಾಜಮುಖಿಯಾದ ಅವು ಕೆಲಸ ಮಲ್ಪುನಗ ಅವು ಎಂಚ ಪರಿಣಾಮಕಾರಿ ಆಪುಣೊಂದು ಕೇಂಡ ವಾ ದೃಷ್ಟಿಕೋನನು ದೀವೊಂದು ಅವು ಕೆಲಸ ಮಲ್ಪುಂಡು ಪನ್ಪಿನೆತ್ತ ಮಿತ್ತು ಅವು ಐತ ಒಂಜಿ ಯಶಸ್ಸನ್ನು ಪಡೆಪುಂಡು ಇನ್ನಿತ ವರದಿ ಓದಿ ರೂಪೇಶರು ಆ ವರದಿ ಓದುನಗ ಆ ಒಂಜೊಂಜಿ ವಿಷಯ ಪನ್ನಗಲ ಮಸ್ತ್ ಸಂತೋಷ ಆಪುಂಡು ಒಂಜಿ ಮುಲ್ಪ ಆಪುನ ಭಜನೆ ದಯಪಂಡ ಇಂಕುಲ ನಿತ್ಯ ಈ ಸಾದಿಡೆ ಪೋಪುನಕ್ಲು ಓಲು ಭಜನೆ ಆಪುಂಡು ಅವಳು ವಿಭಜನೆ ಇಜ್ಜಿ ಸಾಂಸ್ಕೃತಿಕವಾದ ನಮ್ಮ ಗಟ್ಟಿತನನು ತೋಜಾಯರೆಪ್ಪುನೊಂಜಿ ಮಲ್ಲ ಸಾದಿವ ಒಂದು ಕೇಂಡ ಅವು ಭಜನೆ ಓಲು ಭಜನೆ ಆಪುಂಡ ಅವಳು ವಾ ಕಾರಣಗಳ ನೆಮ್ಮದಿ ಉಪ್ಪುಂಡು ಒಂದು ಅರ್ಥ ಒಂಜಿ ಪಾಮರಗಳ ದೇವರಿನ ಮುಟ್ಟುನ ಒಂಜಿ ಸುಲಭದ ಸಾದಿವ ಒಂದು ಕೇಂಡ ಅವು ಭಜನೆ ಅಂಚಿನ ಭಜನೆ ಪ್ರತಿ ಸೋಮವಾರ ಮುಲ್ ನಡಪುಂಡು ಐತ ಒಟ್ಟುಗು ಕೇವಲ ಸಾಂಸ್ಕೃತಿಕವಾದೇ ಅಕ್ಲು ತೊಡಗಿಸವನ್ನೆತ್ತು ಐತ ಒಟ್ಟುಗು ಮೂಲು ಮರಿಯಲದ ಪೊರ್ತುಡಾವಡು ಇತ್ತೆ ಒಂತೆ ಕಮ್ಮಿ ತೋಜುಂಡು ದಯಪಂಡ ದುಂಬು ಸುಡು ದುಂಬು ಇಜ್ಜಿಂದಂಡ ಮುಲ್ಪ ಕಬಡ್ಡಿಗೊಬ್ಬೊಂದು ಉಪ್ಪಿರಗಲಿ ಪಂಡ ಕ್ರೀಡೆಗಳ ಆತ ಒಂಜಿ ಪ್ರೋತ್ಸಾಹವನ್ನು ಕೊರ್ಪುನಂಚಿತ್ತನ ಐಟ್ ಒಂಜಿ ಪಾಳು ಪಡೆಯುವನಂಚಿತ್ತನ ಜವಣೇರು ಮೂಲುಲ್ಲೇರು ಅವೇ ರೀತಿ ಇಡಿತೆಂಗ್ಲು ಪೋನಗ ಮೂಲು ತೋಜೊಂದುಂಡು ಜೋಕುಲು ಪುಂಜೋಕುಲು ಅಕ್ಲು ವಿಶೇಷವಾದ ಕುಣಿತ ಭಜನೆನ ಮುಲು ಮಲ್ತೊಂದುಲ್ಲೇರು ಅಕ್ಲ ಆ ಉಲ್ಲಾಸ ತುಂಡ ಬೇತೆ ಓಲ್ಲ ಇಜ್ಜಂದನಂಚಿನ ಬಹುಶಃ ನಮ್ಮ ಈ ಒಂಜಿ ತಲಪಾಡಿ ಗ್ರಾಮಡು ವಿಶೇಷವಾದ ಮುಲ್ಪ ಕುಣಿತ ಭಜನೆಗೆ ವಿಶೇಷವಾದ ಒತ್ತು ಕೊರೊಂದು ಪ್ರೋತ್ಸಾಹ ಕೊರ್ದು ಅಕಲು ಜೋಕ್ಲೆಡ ಮುಲ್ಪ ಕುಣಿತ ಭಜನೆ ಮಲ್ಪವೇರು ಇಂದು ನಮನ ನಮ ಐಕ್ಯಮತ್ಯಡು ಸೇರ್ಸಾವನ್ನೇರು ಐಟ್ಲ ಜೋಕ್ಲೆಗೆ ದಯಪಂಡ ಜೋಕುಲು ಕೇವಲ ಕುಲ್ಲುದು ಭಜನೆ ಪಂಡಂದ ಅಂಡ ಜೋಕುಲು ಕಡೆಗೆ ಬಾಯ ಅಂಗವಣೆ ಜೋಕುಲಿಗೆ ಅವು ಆತ ಇಷ್ಟ ಆಪು ಜಾಂಡ ಕುಣಿತ ಭಜನೆಗಳಿಗೆ ಶಾರೀರಿಕವಾದಲ ಒಂಜಿ ಉಲ್ಲಾಸವನ್ನು ಕೊರ್ಪುಂಡು ಆ ಪ್ರಯತ್ನ ಮೂಲ ಒಂದುಂಡು ನನೊಂಜಿ ಮೈಟ್ ತೂಪುಂಡು ದಾಂಡ ಸಮಾಜ ಸೇವೆಗೆ ಇತ್ತಲ್ಪ ಒಂಜಿ ವಾಹನ ಅಂತ ಒಂದುಂಡು ತುರ್ತು ಚಿಕಿತ್ಸೆ ಮನುಷ್ಯಗೆ ಅಗತ್ಯವಾದ ಬೋಡಾಯಿ ನಾವು
ಒಂಜಿ ಪ್ರಾಣೋತ್ಕ್ರಮಣ ಸ್ಥಿತಿ ಬಂದಾಗ ಅಗತ್ಯವಾದ ಬೋಡಾಯಿನಂಚಿತ್ತಿನ ಒಂಜಿ ವ್ಯವಸ್ಥೆವು ಐಕ್ಲಾ ಒತ್ತು ಕೊರಿಯರು. ಈ ರೀತಿಡು ಒಂಜತ್ತು ರಡ್ಡತ್ತು ಹಲವು ಬಗೆಟ್ ಈ ಕೆಲಸನೂ ಮಲ್ತೊಂದು ಉಪ್ಪುನಂಚಿತ್ತನ ಇನಿ ಈ ಅವಿನಾಶಿ ಮಹದೇವ ಭಜನಾ ಮಂದಿರದ ಪ್ರತಿ ಒರಿಲ ಒಂಜಿ ಆದರ್ಶವಾಯಿನ ಸ್ತುತ್ಯರ್ಹವಾಯಿನಂಚಿತ್ತನ ಒಂಜಿ ಕೆಲಸನು ಮುಲ್ಪ ಮಲ್ತೊಂದುಲ್ಲೇರು ಪನ್ಪಿನವು ಸುರುಕಾದಿ ಅನಕ್ಲೆಗೆ ಅಭಿನಂದನೆ ಸಲ್ಲಿಸಾವೊಂದುಲ್ಲೆ. ಬಂದುಲೆ ಧಾರ್ಮಿಕವಾಯಿನಂಚಿತ್ತನ ವಿಚಾರ ನಮೈನಿ ಸೇರ್ದನಂಚಿತ್ತನ ಉದ್ದೇಶ ಕೊಡೆದ ದಿನ ತಾನೇ ಶಿವರಾತ್ರಿ. ನಮ್ಮ ಹಿಂದೂ ಧರ್ಮಡು ಹಿಂದೂ ಸಂಪ್ರದಾಯಡು ರಡ್ಡು ರಾತ್ರಿಲಿ ನಮ್ಮ ವಿಶೇಷವಾದ ನೆಂಪು ದೀಪ. ಒಂಜಿ ಅಪ್ಪೆ ದುರ್ಗೆಗೆ ಸಂಬಂಧಪಟ್ಟನ ನವರಾತ್ರಿ, ಬೊಕೊಂಜಿ ಶಿವದೇವರಿಗೆ ಸಂಬಂಧಪಟ್ಟನಂಚಿತ್ತನ ಶಿವರಾತ್ರಿ. ರಾತ್ರಿ ದಿನಾಲುಂಡು ಅಂಡ ಈ ರಡ್ಡು ರಾತ್ರಿಲಿಗೆ ಭಾರಿ ವಿಶೇಷ ಉಂಡು. ಅಪ್ಪೆ ದುರ್ಗೆ ಆ ಒರ್ಮ ಅವತಾರನು ತಾಳುನಂಚಿತ್ತನ ನವರಾತ್ರಿ ಇಂಚ ವಿಶೇಷನ ಅಂಚನೆ ಶಿವರಾತ್ರಿ ಅಂದ ಪಂಡ ಆ ಶಿವರಾತ್ರಿಗಳ ಒಂಜಿ ವಿಶೇಷ ಉಂಡು. ಪ್ರತಿ ತಿಂಗೊಡ್ಲ ಒಂಜಿ ಶಿವರಾತ್ರಿ ಬರ್ಪುಣು, ಪ್ರತಿ ತಿಂಗೊಳ್ಳ ಶಿವರಾತ್ರಿ ಬರ್ಪುಂಡು. ಅಂಡ ಮಾಘ ಮಾಸಡು ಬರ್ಪುನಂಚಿತ್ತನ ಶಿವರಾತ್ರಿಗೆ ವಿಶೇಷವಾಯಿನಂಚಿತ್ತನ ಒಂಜಿ ಅರ್ಥ ಉಂಡು. ಭಗವಾನ್ ಶಿವದೇವರಿ ಕಾಳಭೈರವ ಸ್ವಾಮಿನ ಒಂಜಿ ಅವತಾರಣದಿತ್ತೊಂದು ಈ ಭೂಮಿಲೋ ಕೊಡಿತ್ತನಂಚಿತ್ತನ ಭಕ್ತರಿನ ರಕ್ಷಣೆ ಮಲ್ಪಿರು ಪನ್ಪಿನಂಚಿತ್ತನ ನಂಬೊಳಿಗೆ ಈ ಶಿವರಾತ್ರಿದ ದಿನ. ಜ್ಞಾನಮಿಚ್ಛೇತ್ ಈಶ್ವರ ಅನ್ನೊಂಜಿ ಪಾತೆರ ಉಂಡು. ಈಶ್ವರೇ ಶಿವದೇವರೆಂದು ಬಂಡ ಜ್ಞಾನಗೂ ಪ್ರತೀಕ. ಕೋಡೆದ ದಿನ ಏಕಾವಜನ ಆಂಡ್ ಮುಲ್ ದುಂಬು ಮಾತ ಮುಲ್ ಇಡೀ ರಾತ್ರಿ ಆಟ ಒಂದಿತ್ತು ಇಂಗ್ಲ ಎಲ್ಲಿಯಪ್ಪನ ನೆಂಪುಂಡವು ಜಾಗರ. ಶಿವರಾತ್ರಿ ದಾನಿ ಶಿವಜಾಗರ ಮಲ್ಪುನಂಚಿತ್ತನ ಒಂಜಿ ಕ್ರಮ. ಅಪಗ ಶಿವ ಜಾಗರಣೆ ಬಂಡದಾದ ಜ್ಞಾನ ಸಂಬಂಧವಾಯಿನಂಚಿತ್ತನ ವಿಚಾರನು ಆನೆ ಇಡೀ ರಾತ್ರಿ ನಮ್ಮ ಚಿಂತನೆ ಮಲ್ತದು ದೇವರಿನ ಅನುಗ್ರಹಗೂ ನಮ್ಮ ಪಾತ್ರೆ ರಾವಡು ಪನ್ಪಿನ ಉದ್ದೇಶಡು ಶಿವಜಾಗರಣೆನ ಮಲ್ಪೊಡು ಪನ್ಪಿನ ಆ ಒಂಜಿ ವಿಚಾರವೇ ಇದನ್ನು ಅಂಚಿತ್ತಿನ ಶಿವದೇವರನ ಈ ಜಾಗರಣೆನ ಮಲ್ಪುನಲ್ಪ ಶಿವರಾತ್ರಿದ ಈ ಉತ್ಸವದಾನಿ ನಮ್ಮ ದಾದ ವಿಷಯನು ತೆರೆಯುಡು, ವಾ ಜ್ಞಾನನು ನಮ್ಮ ಪಡೆಯುಡು ನೆತ್ತ ಬಗ್ಗೆ ಆಲೋಚನೆ ಮಲ್ಪುನುಂದಾಂಡ ಸುರುಕಾದ ನಮ್ಮ ತೆರೆಯೋಡಾಯಿನಿದಾದ ಅಂದಕೇಂಡ ನಮ್ಮ ಈ ಭೂಮಿಗೆ ಭತ್ತನ ಹಿಡಿದ ಬಕ್ಕ ತೆರೆಯೋಡಾಯಿನ ಅಗತ್ಯವಾಯಿನ ವಿಷಯ ಎಂಚಿನ ಅಂದು ನಮ್ಮ ಬಹುತೇಕವಾದ ನಮ್ಮ ಬದುಕಿನ ವಾ ವಿಷಯಗೂ ನಮ್ಮ ತೊಡಗಿಸವಡ ಐಕ ತೊಡಗ ಒಂದೇ ಉಪ್ಪುನವೇ ಇನಿ ಒಂಜಿ ಬಾರಿ ಮಲ್ಲ ಒಂಜಿ ದುರಂತ. ಅಪಕ ದಾದಪ್ಪ ನಮ್ಮ ತೆರೆಯೋಡಾಯಿನ ವಿಚಾರ ಮನುಷ್ಯ ಈ ಪ್ರಪಂಚಗೂ ಪುಟ್ಟುನೆಕ್ಕು ದುಂಬು ಓಲಿತ್ತೆ ಎಂದು ಕೇಂಡ ಆ ಪ್ರಶ್ನೆಗೆ ಉತ್ತರಜ್ಜಿ ಏರೆಗಳ ಗೊತ್ತಿಜ್ಜಿ. ನಮ್ಮ ಸೈತನ ಹಿಡಿದು ಬೊಕ್ಕದಾನೆ ಅಪ್ಪ ಅಂದ ಪನ್ಪಿನಂಚಿತ್ತನ ಪ್ರಶ್ನೆಗಳ ನಮ್ಮಡ ಉತ್ತರಜ್ಜಿ. ಅಪಗಾಂಡ ಪುಟ್ಟು ಸಾವುದ ನಡುಟುಪ್ಪು ನಂಚಿತ್ತನ ಈ ಒಂಜಿ ಜೀವನ ಪನ್ಪಿನ ದಾನೆ ಉಂಡು. ಇದೆಟ್ಟು ಮನುಷ್ಯರಾದ ಪುಟ್ಟು ನಂಚಿತ್ತನ ನಮ ವಾ ವಿಭಾಗಡು ಸಾಗದು ನಮ್ಮ ಜೀವನನು ಸಾರ್ಥಕ ಮಲ್ತನೋಡು ದಾದಿನ ನಮ್ಮ ತೆರೆಯೋಡು. ಆಜಿ ಬಗೆತ ವಿಕಾರನು ಪುಟ್ಟು ನಂಚಿತ್ತನ ಜರಾಯುಜರಾಯಿ ನಂಚಿತ್ತನ ನಮ್ಮ ಪಡೆವನುವಗೆ ಉದ್ಬೀಜ ಕಾಯಜ ಅಂಡಜ ಜರಾಯುಜ 4 ಬಗೆತ ಜನ್ಮ. ಕೆಲವು ಬಿತ್ತಿಡು ಪುಟ್ಟುನಿ, ಕೆಲವು ತೆತ್ತಿಡು ಪುಟ್ಟುನು, ಕೆಲವು ಜರಾಯಿಡು ಪುಟ್ಟುನು ಆತನ ಬಾರದಂಚಿತ್ತನ ಒಂಜಿ ದೈಕುಲು ಪುರ ಕಂಡಿಡು ಕೊಡ್ಪುನು. ಅಂಚೆ ಈ 4 ಬಗೆಟ್ಟು ಈ ಪ್ರಪಂಚಡು ಜೀವೇರು ಪುರ ಜಾತಿರಾಪುನವು. ಅಂಚಿತ್ತನಲ್ಪ ಜರಾಯುಜರಾದ ಪುಟ್ಟುನಂಚಿತ್ತನ ಮನುಷ್ಯರು ನಮ ಎಂಚ ಅಂದ ಕೇಂಡ ಆಜಿ ಬಗೆತ ಒಂಜಿ ವಿಕಾರಗೂ ಒಳಗಾದ ನಮ್ಮ ನಾಶಾಪ. ಅಸ್ತಿ ವರ್ಧತೆ ಜಾಯತೆ ಪರಿಣತಮತೆ ಕ್ಷೀಯತೆ ನಶ್ಯತೆ. ಅಪ್ಪೆ ಬಂಜಿಡು ಉದಿಪನಾಪುನಂಚಿತ್ತನ ಬೀಜಾಂಕುರಾಪುನಂಚಿತ್ತನ ಪೊರ್ತುಡು ಅಸ್ತಿ ಇಂದು ಪನ್ಪೇರು. ಐಡ್ದು ಬಕ್ಕ ಅಪ್ಪೆ ಬಂಜಿಡ್ದು ಪಿದೈ ಬರ್ಪುನಿಕ್ಕೆ ಜಾಯತೆ ಪುಟ್ಟುನಂಚಿತ್ತನ ಬಾಲೆ ಅವು ವಿಕಾರ ಒಂದು ಪತ್ತನ ಬೇತೆ ಬೇತೆ ರೂಪನು ಐತ ಒಂಜಿ ಯೌವನಾವಸ್ಥೆಗೆ ವೃದ್ಧಾಕ್ಯವು ಮಾತ ಪೋಪುನ ಅವಸ್ಥೆದಾದ ಉಂಡು ಐನು ವಿಪರಿಣತ ಮತೆ ಎಂದು ಪನ್ಪೇರು. ಅವಿಡ್ದು ಬಕ್ಕ ನಶ್ಯತೆ ಪಂಡ ಅಕೇರಿಗಾನಗ ನಾಶ ಆಪುನು. ಅಸ್ತಿ ವರ್ಧತೆ ಜಾಯತೆ, ಅಸ್ತಿ ಜಾಯತೆ ವರ್ಧತೆ ಪಂಡ ಬುಲೆಪುನು. ಐಡ್ದ ಬಕ್ಕ ವಿಪರಿಣತ ಮತೆ, ಐಡ್ದ ಬಕ್ಕ ಕ್ಷೀಯತೆ ನಾಶ ಆವೊಂದು ಬರ್ಪುನು. ಅಕೇರಿಗಾನಗ ಸಂಪೂರ್ಣ ನಾಶ ಆಪುನು. ಈ ಬಗೆತ ಆಜಿ ಬಗೆತ ವಿಕಾರಗೂ ಒಳಗಾದ ನಮ್ಮ ಮನುಷ್ಯರು ಈ ಪ್ರಪಂಚಡು ಈ ಬದುಕದ ಅವಧಿನ ಕಳೆಪ. ಅಪಗಂಡ ಇಂಚಿತ್ತಿನ ಈ ಅವಧಿದ ಉಲಾಯ್ಡು ನಮ್ಮ ತೆರೆಯುಡಾಯಿನ ವಿಚಾರದಾನೆ ಎಂದು ಕೇಂಡ ನಮ್ಮ ಈ ಪ್ರಪಂಚಗೂ ದಾಯಬತ್ತ ಪನ್ಪಿನಂಚಿತ್ತನ ಸತ್ಯ. ಮನುಕುಲದ ಪಂಚಮುಖಿ ಪ್ರಶ್ನೆಯನ್ನು ಒಂಜಿ ಕಾಲಡು 5 ಮೋನೆದ ಶಿವದೇವರು ಅರೆಡ್ದಲ ಹೆಚ್ಚಿಗೆ ತೆರಿನಾರ ಪನ್ಪಿನಂಚಿತ್ತನ ಉದ್ದೇಶಡು 4 ಮೋನೆದ ಬ್ರಹ್ಮದೇವರಿಡ ಕೇಂಡರಿಗೆ. ಕೇನೇಷಿತಂ ಪತತಿ ಪ್ರೇಷಿತಂ ಮನಃ ಕೇನಃ ಪ್ರಾಣ ಪ್ರಥಮ ಪ್ರೈತಿಯುಕ್ತ ಕೇನೇಷಿತಂ ವಾಚಾಮಿ ಮಾಮು ವದಂತಿ ಚಕ್ಷುಶ್ರೋತ್ರಸ್ಯ ಕಾ ಊ ದೇವೋ ಯುನಕ್ತಿ ಇಂಚ ಬಂಡ
ನಮ್ಮ ಮನಸ್ಸು, ನಮ್ಮ ಮೂಕು, ನಮ್ಮ ನಾಲೈ, ನಮ್ಮ ಆಲೋಚನೆ ಮಲ್ಪನ ಪ್ರತಿಯೊಂದು ಇಂದ್ರಿಯುಲ್ಲ ಏರ್ನ ಪ್ರೇರಣೆ ಹಿಡ್ದಾದು ನಮ್ಮ ಅವು ಕೆಲಸಲೇನು ಮಲ್ತೊಂದುಂಡು. ಐಕ್ 4 ಮೊನೆದ ಬ್ರಹ್ಮದೇವರು ಉತ್ತರ ಕೊರಿಯರಿಗೆ ಏರು ಕಣ್ಣಿಗೆ ಕಣ್ಣ, ಏರು ಮೂಂಕುಗು ಮೂಂಕ, ಏರು ನಾಲಾಯಿಗೆ ನಾಲಯ, ಏರು ಕೆಬಿಕ್ ಕೆಬಿಯ, ಏರು ಮನಸ್ಸಿಗೆ ಮನಸ್ಸ ಅಯನೇ ನೆತ್ತವಾಯಿನ ಪ್ರೇರಣೆನು ಕೊರ್ನಾಯೇನು ಅಪಗಂಡ ನಮ್ಮ ದೇಹೊಡಿತ್ತಿನಂಚಿತ್ತನ ಇಂದ್ರಿಯಜನ್ಯವಾಯಿನಂಚಿತ್ತನ ಕಾಮನೆಲು ಪೂರ ಓವ ಒಂಜಿ ಅವ್ಯಕ್ತ ಶಕ್ತಿದ ಪ್ರೇರಣೆ ಹಿಡ್ದಾದ ಆವೊಂದುಂಡು ಪನ್ಪಿನವು ಸತ್ಯ. ಅಪಗಂಡ ಅಂಚಿತ್ತನ ಒಂಜಿ ರೂಪಧಾರಣೆ ಮಲ್ತೊಂದು ಬತ್ತದ ನಮ್ಮ ಈ ಭೂಮಿಲೋ ಕೊಡಿತ್ತಿನ ನರಮಾನ್ಯರು ಪುಟ್ಟುನಿಕ ದುಂಬು ಸೈತನ ಹಿಡಿದ ಬೊಕ್ಕ ಒವ್ವ ಒಂಜಿ ಶಕ್ತಿದ ಪ್ರೇರಣೆ ಹಿಡ್ದಾದ ಈ ಅವಧಿದ ನಡುಟು ನಮ್ಮ ಜೀವನ ಅಂದು ಪನ್ಪಿನ ನಡಪ ಒಂದು ಬರ್ಪ. ಅಪಗಂಡ ತೆರಿನಕಲು ಪಂಡೇರು ಮನುಷ್ಯನ ದೇಹೊಡೊಂಜಿ ಆತ್ಮ ಅಂದು ಪನ್ಪಿನ ಉಂಡು. ಆ ಆತ್ಮದ ಕಾರಣವಾದ ನಮ್ಮ ಈ ಕೆಲಸಲೇನು ಮಾತ ಮಲ್ತೊಂದುಲ್ಲ ಅನ್ನು ಅಪಗಂಡ ಅಂಚಿತ್ತನ ಆತ್ಮದ ಅಸ್ತಿತ್ವನಕ್ಕೆ ಎಂಚ ತಿಳುವಳಿಕೆಗೆ ಬರ್ಪುಂಡು. ಈ ವಿಷಯ ದಾಯ ಪನ್ಪೆಂದು ಕೇಂದ್ರ ಶಿವರಾತ್ರಿಡು ನಮ್ಮ ಶಿವ ಜಾಗರಣೆ ಮಲ್ಪು ನಿಂದು ಕೇಂದ್ರ ನಮ್ಮ ತೆರಿಯೋಡಾಯಿನಂಚಿತ್ತನ ವಿಚಾರ ಪನ್ಪಿನ ನೆಲೆಟ್ಟು ನೆನಪಂಡು ಒಂದುಲ್ಲೆ ಭಾರಿ ಮುಖ್ಯವಾದ ನಮ್ಮ ಆತ್ಮ ಅಂದು ಪನ್ಪಿನವು ಕಣ್ಣಿಗೆ ತೋಜುಜಿ ಮಾತೆರ್ಲ ಪನ್ಪುಣವು ಅಣ್ಣ ಅಂಚಿತ್ತನ ಆತ್ಮ ಉಂಡ ಇಜ್ಜ ಪನ್ಪಿನ ಅನುಭವ ಬರ್ಪಿನೇಯಪ್ಪ. ಅವು ಒಂಜಿ ಜೀವ ಮರಣ ಬತ್ತಂಡ ಮಾತ್ರೆ ಆತ್ನೇಟ ಪಾತೆರೊಂದು ಇತ್ತನಂಚಿತ್ತನ ಆ ದೇಹ ಏಪ ಆತ್ಮ ಬುಡ್ದು ಬೋಪುಂಡ ಅವೆಡ್ದು ಬೊಕ್ಕಾಯಿಗೆ ಪುದರ್ಲೆಪ್ಪೆರೆಜ ಹಿಡ್ದು ಬೊಕ್ಕಾಯಿನ ಪುಣ ಅಂದೇವನ್ಪುಂಡು. ಅಪಗಂಡ ಅಂಚಿತ್ತನ ಆತ್ಮದ ಸ್ವರೂಪ ಎಂಚ ಉಂಡು ಒಂದು ತೆರಿನಕ್ಲು ಜ್ಞಾನಿಲು ಪೂರ ತಪಸ್ಸಿಡು ತೆರಿದು ಅಂತರಂಗದ ಸಂಶೋಧನೆ ಮಂತದ ಪಂಡೇರು ಕುದುರೆ ಬಾಲದ ಕೊನೆಯ ಕೂದಲ ಶತವಿಭಾಗವ ಮಾಡಿ ಅದರಲ್ಲೊಂದನು ಶತವಿಭಾಗವ ಮಾಡಿದೊಡೆ ಎಂತಹುದೋ ಅತೇ ಮಲ್ಲಾನು. ಕುದುರೆದ ಬೀಲ ಆಯ್ತು ಅಕೇರಿದ ರೋಮ ಐನದೆತ್ತದು ನೂದು ತುಂಡು ಐನು ಉಂಜಿ ತುಂಡು ದೆತ್ತದು ಕುಡ ನೂದು ತುಂಡು ಆತ ಮಲ್ತಂದಾಂಡ ಅವು ಏತ ಮಲ್ಲಪ್ಪುಂಡು ಆತೇ ಮಲ್ಲಪ್ಪುಂಡಿಗೆ ನಮ್ಮ ದೇಹುಡು ಪುನಃ ಆತ್ಮ ಅಂಚಿತ್ತನ ಆತ್ಮ ಐತ ಉಲೈ ಪರಮಾತ್ಮೆ ಉಲ್ಲೆ ಅಂಚಿತ್ತನ ಪರಮಾತ್ಮನ ತೆರಿಯೊಡುಂದಾಂಡ ಈ ಆತ್ಮ ಜ್ಞಾನಿ ಆದುಪ್ಪೊಡು ಆ ಜ್ಞಾನ ನಮ್ಮ ಪಡೆಯೊಡುಂದಾಂಡ ಐಕ ಅಂತರಂಗದ ಸಂಶೋಧನೆ ಆವಡು. ಈ ಪ್ರಪಂಚಡು ಉತ್ತರ ಜಂದನ ಒಂಜೇ ಒಂಜಿ ಪ್ರಶ್ನೆ ಎಂದು ಕೇಂಡ ನಮ ಏರಿಂದು ಯಾನ ಏರಿಂದು ಅಂಚ ಅದು ತಪಸ್ಸು ದುಮ್ಮುದಕ್ಲು ಮಲ್ದೆರಡೈತ ಉದ್ದೇಶದಾನೆ ಎಂದು ಕೇಂಡ ಅಂತರಂಗಡಿತ್ತನ ಯಾನ ಏರು ಪನ್ಪಿನಂಚಿತ್ತನ ಆ ಒಂಜಿ ಸಂಶೋಧನೆವು ಅಪಗಂಡೈತೆ ದೇವೇರು ಪನ್ಪಿನ ಕಲ್ಪನೆ ಬನ್ನಗ ಆತ್ಮ ಪರಮಾತ್ಮ ಅಂದ ಪನ್ಪಿನ ಈ ರಡ್ಡು ಶಬ್ದದ ಬಗ್ಗೆ ಆಲೋಚನೆ ಮಲ್ತಂಡ ಅವು ಎಂಚಿನ ಅವು ದಾದ ಅಪಗ ಆತ್ಮ ಅಂದು ಪಂಡ ಯಾನಿತ್ಯ ಪಂಡ ಈತ ಸೂಕ್ಷ್ಮ ಅಂದು ಆತ್ಮನೇ ಈತ ಸೂಕ್ಷ್ಮ ಅಂದಾಂಡ ಐತ ಅಂತರ್ಯಾಮಿ ಆದಿತ್ತನ ಪರಮಾತ್ಮ ಏತ ಸೂಕ್ಷ್ಮ ಪಂಡ ನಮ್ಮ ಕಣ್ಣಿಗೈನು ಗೋಚಾರಗೂ ಕೊರ್ರೆ ಸಾಧ್ಯ ಇಜ್ಜಿ ಅಂಚಾದ ಪರಮ ಆತ್ಮ ಪಂಡ ಅವು ಸೂಕ್ಷ್ಮ ರೂಪ ಅಪಗಂಡ ಅಂಚಿತ್ತನ ಪರಮಾತ್ಮನ ವಿಶ್ವ ಭಗವಂತೆಯಿಂದ ಪಂಡದ ಎಂಚಲೆತ್ತೇರಿ ವಿಶ್ವ ಭಗವಂತನ ಸ್ವರೂಪನು ಎಂಚ ದೇವೇರೆಂದು ಪನ್ಪುನ ರೂಪುಡು ನಮ್ಮ ಹಿರಿಯಾಕಲು ನಾಡು ಬತ್ತೀರಿ ಬಂದುಲ ಈ ಭೂಮಿ ಇತ್ತಿನಂಚಿತ್ತಿನ ನಮ್ಮ ತೆರೆಯೊಂದ ಭೂಮಿ ಬಾರಿ ಮಲ್ಲ ಉಂಡು ಈ ಭೂಮಿಯೇ ಮಲ್ಲನ ಅಂದು ಕೇಳಿಂದಾಂಡ ಈ ಭೂಮಿನ ಮೀರ್ನಂಚಿತ್ತಿನ ಗ್ರಹ ಮಂಡಲುಡು ಸೂರ್ಯನ ಪರಿವಾರಡು ಮಸ್ತುಂಡು ಅಂಚಿತ್ತಿನ ಸೂರ್ಯಮಂಡಲ ಅಂದು ಪನ್ಪಿನವು ಈ ಭೂಮಿ ಇತ್ತಿನಂಚಿತ್ತಿನ ನಮ ಊಹೆ ಮಲ್ಪಂದನಾಥ ಮಲ್ಲ ಒಂಜಿ ವ್ಯಾಸನು ಪಡೆ ಒಂದಂಚಿತ್ತಿನ ಒಂಜಿ ವಿಶೇಷತೆ ಸೂರ್ಯಮಂಡಲಗು ಬೋದು ಭೂಮಿನ ತೂಣುಂದಾಂಡ ಒಂಜಿ ಗುಂಡು ಸೂಜಿದ ತರೆತಾತ ಮಲ್ಲ ಮಾತ್ರೆ ತೋಜುಣಿಗೆ ಅಪಗ ಅಂಚಿತ್ತಿನ ಒಂಜಿ ಗುಂಡು ಸೂಜಿಲು ಏತು ಸೂರ್ಯಡ ಉಂತು ಕೆಂಡೇತೋ 1000 ಉಂತು ಆಂಡ್ ಸೂರ್ಯ ಮಲ್ಲೆನಾ ಸೂರ್ಯನೇ ಒಂಜಿ ಬಿಗಿನವಾಯಿನಂಚಿತ್ತಿನ ಬೃಹತಾಕಾರದ ಒಂಜಿ ಆ ಧೃದ್ಗೋಚರ ಬಿಲ್ಲೆನ ನಂಗೆ ತೋಜಿನವು ಅತ್ತು ಜ್ಯೇಷ್ಠ ಅಂದು ಪನ್ಪುನ ಒಂಜಿ ನಕ್ಷತ್ರ ಉಂಡು ಐಕೆ ಪುದರೆ ಜ್ಯೇಷ್ಠ ಅಂದು ಸೂರ್ಯಡ್ದು ಒಂಜಿ 1000 ಪಾಲು ಮಲ್ಲ ಉಂಡುಗೆವು ನಮ್ಮ ಬಾನಡು ತೂಪುನಂಚಿತ್ತಿನ ಬೊಳ್ಳಿಲು ಅವು ಇತ್ತಂಚಜ್ಜಿ ಲೈಟ್ನಿಂಗ್ ಏರಂದು ವಿಜ್ಞಾನ ಇಲ್ಲ ಇದನ್ನು ದಯಪಂಡೈತ ಬೊಳ್ಪು ಏತೋ 10,00,000 ಕಿಲೋಮೀಟರ್ ಒಂಜಿ ಸೆಕೆಂಡುಗೂ ಬರ್ಪುಂಡು ಅಂಚಿನ 1000 ಜ್ಯೋತಿರ್ವರ್ಷ ದೂರೋಡ ಆ ಬೊಳ್ಳಿಲುಲ್ಲ ಅವು ಇತ್ತಂಚಜ್ಜಿ ಅವು ಪೂರ ಕೆಲವು ಸೈತದ ಲೊಪ್ಪ ಅಪಗ ಅಂಚಿತ್ತಿನ ಒಂಜಿ ಬೊಳ್ಳಿದ ಒಂಜಿ ಗ್ರೂಪುನು ನಾಸದಂಚಿತ್ತಿನ ಒಂಜಿ ವಿಜ್ಞಾನಿಲು ಅಂತರಿಕ್ಷದ ಸಂಶೋಧನೆ ಮಲ್ತದು ಅಕಲು ಪಂಡೇರು ಗ್ಯಾಲಕ್ಸಿ ಐತ ಗ್ರೂಪು ನಮ್ಮ ಒಂಜಿ ಗ್ಯಾಲಕ್ಸಿಗೆ ಪುದರ್ ಮಿಲ್ಕಿ ವೇ ಇಂಚ ಪಂಡ ಪೇರು ಬೂರ್ಂಡ ಎಂಚ ಅವು ಚೆಲ್ಲುದುಪ್ಪು ಅಂಚಿನ ಮಿಲ್ಕಿ ವೇಡ್ ನಮ್ಮ ಸೂರ್ಯ ಒಂಜಿ ಈತೆಲ್ಲೇ ಬಿಂದು ಆಲೋಚನೆ ಮನ್ಪಲೆ ಯಾನ ಪನೀರ ಬಿದಡ್ನಿ ಭಗವಂತೆ ಇರಿಂದು ಅಪಗ ಅಂದುದಯ ಗ್ಯಾಲಕ್ಸಿ ಬತ್ತಂಡು ನಮಕ್ ಭೂಮಿಡೇ ನಾಡ್ದು ಪತ್ತೆರವ ಇಲ್ಲ ಸಾಧ್ಯ ಆತಜಿ
ಅಂತರಿಕ್ಷಗೂ ಬೋದು ಅಂತರಿಕ್ಷಡಿತ್ತಿನಂಚಿತ್ತಿನ ಈ ಗ್ರಹಮಂಡಲ ಗ್ಯಾಲಕ್ಸಿ ಐನ ಮೀರ್ದು ಆಯ್ತು ಅಪೆಕಡೆ ಹೆಂಚಿನ ಉಂಡು ಇಂದೇನು ತುಯ್ಯರೆ ಕೋಟಿ ಕೋಟಿ ವರ್ಷ ಇತ್ತಿನ ಆಯುಷ್ಯ ಇತ್ತಿನ ಮನುಷ್ಯಗಳ ಸಾಧ್ಯ ಹೆಚ್ಚಿ ಬಂದುಲೆ ನಮ್ಮ ಇತ್ತೆಯಾನ ಪನ್ನ ಈ ಒಂಜಿ ಶ್ಲೋಕವಾಕ್ಯನ್ನು ಕೇನೋಪನಿಷತ್ ಹಿಡಿದು ಪನ್ನವು ಶಿವದೇವಿರ 5 ಮೋನೆದಾರು 4 ಮೋನೆದ ಬ್ರಹ್ಮಡ ಕೇಂಡೇರಿನು ಆಯ್ತಾ ಮುಂದುವರಿದ ಭಾಗುಡು ನೆಕ್ ಉತ್ತರ ವೈದ್ಯನು ನಾ ತತ್ರ ಚಕ್ಷುರ್ಗಚ್ಚತಿ ನಾ ತತ್ರ ವಾಗ್ಗಚ್ಚತಿ ನಾ ತತ್ರ ಮನೋಗಚ್ಚತಿ ಅಡೆಗೆ ಕಣ್ಣಿಗೆ ಪೊಯರೆ ಸಾಧ್ಯ ಇಜ್ಜಿ ಅಡೆಗೆ ಕೆಬಿಟ ಆಲೋಚನೆ ಕೇನೆರೆ ಸಾಧ್ಯ ಇಜ್ಜಿ ಮನಸ್ಸಿಗೆ ಆಲೋಚನೆ ಮನ್ಪೆರೆ ಸಾಧ್ಯ ಇಜ್ಜಿ ಅಂಚಿತ್ತಿನ ಸ್ಥಿತಿಟ್ಟು ಈ ಪ್ರಪಂಚದ ಎತ್ತರವಾಯಿನ ಜಾಗಡು ಒಂಜಿ ಶಕ್ತಿ ಉಂಡು ಅವು ದೇವೇರು ಸೂಕ್ಷ್ಮ ರೂಪುಡು ಎಕಡೆ ಯಾನು ಪಂಡೆ ತುಯ್ಯರೆ ಸಾಧ್ಯ ಜಂದಿನ ರೂಪವು ಪರಮಾತ್ಮ ವಿಶ್ವ ಭಗವಂತೆ ಎಂದು ಪಂಡದು ಒಯ್ನು ಕಲ್ಪನೆ ಮಲ್ತೇರೆಂದು ಕೇಂಡ ಒಯ್ನು ನಂಗೆ ಆಲೋಚನೆ ಮಲ್ಪೇರನೆ ಸಾಧ್ಯ ಅಜ್ಜ ಆ ಶಕ್ತಿಗೆ ದೇವರು ಭಗವಂತೆ ಎಂದು ಪನ್ಪುನ ರೂಪ ಕೊರಿಯರು ವಿಜ್ಞಾನ ಐನು ಡಾರ್ಕ್ ಎನರ್ಜಿ ಪನ್ಪುನ ಪುದರ್ ಇಡ್ಲೆತ್ತಂಡು ಪಂಡ ನಂಗೆ ಸಂಶೋಧನೆ ಮಲ್ಪೆರೆ ಸಾಧ್ಯ ಅಜ್ಜ ಅಂದ ನಾಂದು ಐನೇ ನಮ್ಮ ಆಧ್ಯಾತ್ಮ ದೇವರು ಪನ್ಪುನಂಚಿತ್ತನ ಪುದರ್ ಇಡಲೆತ್ತಂಡು ಇಂದು ನಮ್ಮ ಆಲೋಚನೆ ಮಲ್ಪಡಾಯಿನಿ ಅಪಗಾಂಡ ದೇವೇರು ಪನ್ಪುನ ಶಕ್ತಿಗೆ ರೂಪಜ್ಜಿ ಆಕಾರಜ್ಜಿ ಇಂದು ದುಂಬುದಕ್ಕಲು ಪನ್ನಿ ಈ ಉದ್ದೇಶ ಹಿಡಿದು ಸಂಶೋಧನೆ ಮಲ್ತದು ವೈನ್ ವಿಜ್ಞಾನ ಪಂತನ ಅವೇನೇ ನಮ್ಮ ಆಧ್ಯಾತ್ಮ ವಿಜ್ಞಾನ ಭಾರಿ ದುಂಬುಡೇ ಪಂತನು ಬಂದುಲೆ ಮಂದಾರದ ಕರ್ತುಲು ಮಂದಾರ ರಾಮಾಯಣ ಪನ್ಪುನಂಚಿತ್ತನ ಭಾರಿ ಮಲ್ಲಾರನ ಪೊರ್ಲುದ ಒಂಜಿ ರಾಮಾಯಣದ ಆದಿ ವಾಕ್ಯಲಿಡು ಭಾರಿ ಪೊರ್ಲುಡು ನೇನು ವಿವರಣೆ ಕೊಡ್ತೇರಿ ಆಯಾ ರೂಪುಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ಪುರ್ಕಂದಿ ಸಿರ್ಕಂದಿ ನೀಡಿ ಕೈಕ ಎಕ್ಕಂದಿ ಮಾಮಲ್ಲವಾಯಿನಂಚಿತ್ತನ ಒಂಜಿ ಶಕ್ತಿ ಈ ಲೋಕಾಂದಿನಿಪಿನಂಚಿತ್ತನ ಶಕ್ತಿ ಅನಿಲೆದರಿದು ದೂಜಿ ಕೊಡಿಪುನು ಕೊಡಿತೊಂದು ಭೂಮಿದಂಚಿ ಬೇರು ಕೊರೊಂದು ಬನ್ನಗ ಗೇನದ ದಿಟ್ಟಿಡು ತುಯ್ನಕಲು ಪಂಡೇರು ಬೇರು ಅವೇ ದೇವೇರಾಂಡು ಪನ್ಪಿನಂಚಿತ್ತಿನ ನಂಬೊಳಿಗೆ ಬಂದುಲೆ ಒಯ್ನು ನಮ್ಮ ಆಧ್ಯಾತ್ಮ ಪಂತಡ ಅವೇನೇ ವಿಜ್ಞಾನ ಉಡ್ಲ ನಮ್ಮ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಉಂಡು ಅಂಚಾದು ತುಯ್ಯರೆ ತಿಕ್ಕಂದನಂಚಿನ ಶಕ್ತಿ ಇಂದೇನೆ ಪುರುಷ ಸೂಕ್ತೊಡ್ಲ ಭಾರಿ ಪೊರ್ಲುಡು ಬಂತೇರಿ ಸಹಸ್ರ ಶೀರ್ಷ ಪುರುಷ ಸಹಸ್ರಾಕ್ಷ ಸಹಸ್ರಪಾತ್ ಓಡೆ ಉಂತುನೊಂದು ಕೇಂಡ ಅತ್ಯತ್ತಿಷ್ಟ ತದ್ದಶಾಂಗುಲಾಂ ಈ ಪ್ರಪಂಚನು ಮೀರಿದ 10 ಅಂಗುಲದಂಚಿ ಆಯ ಉಲ್ಲೇ ಆ ಶಕ್ತಿ ಉಂಡು ಅಪಗಾಂಡ ರೂಪ ಇಜ್ಜಂದನಂಚಿನ ದೇವರಿಗೆ ನಮ್ಮ ದಾಯ ರೂಪ ಕೊರಿಯ ಒಂದು ಪ್ರಶ್ನೆ ಪೂಜಾ ರೂಪ ಇಜ್ಜಂದನಂಚಿನ ದೇವರಿಗೆ ನಮ್ಮ ದಾಯ ರೂಪ ಕೊರಿಯ ಅಂದ ಕೇಂಡ ನಮ್ಮ ನಂಬಿಕೆಂಚಿನ ದೇವಸ್ಥಾನ ದೈವಸ್ಥಾನ ಅಥವಾ ಇಲ್ಲಿಡು ನಮ್ಮ ಒಂಜಿ ದೀಪದಿ ಇದು ಆರಾಧನೆ ಮಲ್ಪುನ ದಾಯಗೆ ದೇವರಿಗೆ ಆ ರೂಪನೇ ಇಜ್ಜಿಂದಾಂಡ ಅತೀತ ಶಕ್ತಿಯಿಂದ ಅಂಡ ಎಂಚ ಕಡಲಿಂದ ಪನ್ಪುನ ಒಂಜಿ ನೀರದ ಆಗರಣ ಆ ಕಡಲೆಂಚ ನೀರದ ಆಗರ ಅದು ಸಲಿಲಾಗರ ಪನ್ಪಿನ ಪುದರನ್ನು ಪಡೆ ಒಂದುಂಡ ಅಂಚಂದ ಮಾತೆರೆಗಳ ನೀರಿನ ಕಡಲಿಡ್ದೇ ತೊಂಡ್ರೆ ಆಪುಜಿ ನಮ್ಮ ನೀರು ಪರೊಡ್ಡ ನಮ್ಮ ಇಲ್ಲದ ಜಾಲದ ಗುವೆಲ್ದೇ ನೀರಿನ ಪರೊಡು ಆಕಾಶಾತ್ ಪತಿತತೋಯಂ ಯಥಾಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರಂ ಕೇಶವಂ ಪ್ರತಿಗಚ್ಚತಿ ನೀರು ಕಡಲುಡುಂಡು ಅವೇ ನೀರು ಆವಿಯಾದ ಮಿತ್ತುಬೋದು ಅವು ಮುಗಲಾದ ಭೂಮಿಗೆ ಬರ್ಪುಂಡು ಅಪಗ ಅಂಚಿತ್ತಿನ ನೀರೇ ನಮ್ಮ ಗುವೆಲ್ಡಲ್ಲ ಉಂಡು ಅಪಗಂಡ ದೇವರನ ಆರಾಧನೆಗೆ ನೀನು ಎಂಚ ಹೋಲನೆ ಮಲ್ಪೊಲಿ ವಿಶ್ವ ಭಗವಂತೆ ಎಂದು ಪನ್ಪುನ ಆ ಸ್ವರೂಪವು ಕಡಲಿತ್ತು ಲೆಕ್ಕ ಅಪಗಂಡ ನಂಕ ಪರಿಯರೆ ನೀರು ಬೋಡ ನಮ್ಮ ಗುವೆಲ್ದ ನೀರಿನ ದೇತೋನುವ ನಂಕ ಆರಾಧನೆ ಮನ್ಪೆರೆ ರೂಪದಾಂತನ ಪುದರದಾಂತನಂಚಿನ ದೇವರಿಗೆ ನಮ್ಮ ಒಂಜಿ ಪುದರ್ ಗೊರಿಯ ಈಶ್ವರೇ ಬ್ರಹ್ಮೆ ವಿಷ್ಣು ದೇವಿ ಕಲ್ಲುರ್ಟಿ ಪಂಜುರ್ಲಿ ಮಲ್ರಾಯ್ ಮಾತಲ ಒಂಜೆ ಎಂಚ ಒಂಜಿ ನೀರು ಅವು ಎಲ್ಲ ಕೈ ತೋಡುಗುಬೋದು ಅಲ್ತು ತೋಡುಗುಬೋದು ಅಕೇರಿಗೆ ಬೋದು ಇಂಚ ಕಡಲಿಗೆ ಸೇರುಣ ನಮ್ಮ ಕಲ್ಲುಟ್ಟಿನ ಆರಾಧನೆ ಮಲ್ತಂದಾಂಡಲ ಇಟ್ಟ ಆ ಶಕ್ತಿ ಅವು ಐಕೇ ಸೇರುಣವು ನಮ್ಮ ಮನುಷ್ಯರಾದು ನಮ್ಮ ಸೀಮಿತವಾಯಿನ ಕಲ್ಪನೆಡು ದೇವರನ್ನು ಮುಟ್ಟೊಡುಂದಾಂಡ ನಂಕೊಂಜಿ ಇತಿಮಿತಿ ಇನ್ನುಂಡು ಐಕಬೋಡಾದು ಬಹುಶಃ ಶಂಕರಾಚಾರ್ಯ ಹಿಡಿದು ಬೊಕ್ಕ ಬತ್ತಿನವು ಜೈನ ಧರ್ಮ ಬೌದ್ಧ ಧರ್ಮ ಪ್ರಸಾರವಾದುಪ್ಪುನ ಈ ಪೊರ್ತುಡು ಮೂರ್ತಿ ಪೂಜೆದ ಒಟ್ಟುಗು ಸ್ಪರ್ಧೆ ಮಲ್ಪೆರಾಯಿಜಿ ಐಕ್ಯಬೋಡಾದು ಮೂರ್ತಿ ಪೂಜೆದ ಕಲ್ಪನೆ ಪೂರ್ವೋಡಿಜ್ಜಾಂಡು ಕೃತಯುಗೊಟ್ಟು ಮಾತ ಎಂಚಾಯ್ತನಂದು ಕೇಂಡ ಯಜ್ಞಯಾಗಾದಿಲ್ನ ಆರಾಧನೆ ಮಾತ್ರೆ ಈ ಮೂರ್ತಿ ಪೂಜೆದ ಕಲ್ಪನೆ ಬತ್ತಿನಿ ನಮ್ಮ ಈ ಕಲಿಯುಗೊಡ ಹಿಡಿದು ಬೊಕ್ಕ ಪಂಡ ನಮ್ಮ ಮಿತಿತ ಉಲಾಯಿಡು ನಂಗೆ ದೇವರಿನ ತೂಪುನಂಚಿತ್ತನ ಒಂಜಿ ಪ್ರಯತ್ನ
ಅಪಗ ಅಂಚಿತ್ತು ನಾವು ಒಂಜಿ ಮೂರ್ತಿ ಆರಾಧನೆ, ದೇವತಾರಾಧನೆ, ಬೇತೆ ಬೇತೆ ಸ್ವರೂಪದ ದೇವರನ್ನ ಆರಾಧನೆ ಅಂಡ ದುರಂತದಾನೆ ಎಂದು ಕೇಂಡ ಇನ್ನೇ ಒಂಜಿ ಗೊಂದಲಗೂ ಕಾರಣ ಅಂಡು. ಕೆಲವರೆಂಚ ಮಲ್ಪುಂಡು ಕೇಂಡ ವಿಷ್ಣುವೇ ಮಲ್ಲ ದೇವೇರಿನ್ನು, ಕೆಲವೊಂಜಿ ಮೇಟಿ ದೇವಿಯೇ ಮಲ್ಲ ದೇವೇರಿನ್ನು, ಕೆಲವೊಂಜಿ ಮೇಟಿ ಈಶ್ವರನೇ ಮಲ್ಲ ದೇವೇರಿನ್ನು. ದೇವೇರ ನಕಲು ಒಲ್ಲ ಬಂತು ಜರಿ ಯಾನು ಮಲ್ಲ ದೇವೇರಿನ್ನು. 14ಮ ಪುರಾಣ ಬರೆತನಾರ್ಲ ವೇದವ್ಯಾಸರು ಒರಿಯೇ ಬರಿತೀನಿ ಐಟು ಒಂಜೊಂಜಿ ಪುರಾಣಡು ಒಂಜೊಂಜಿ ದೇವತೆಯಲ್ಲಿ ಏನಾರು ಹೆಚ್ಚಿಗೆ ಎಂದು ತೋಜದೇರು ಆರು ಭಾರಿ ಸ್ಪಷ್ಟವಾದ ಪಂತೇರು. ನಾನು ಒಂಜೊಂಜಿ ಪುರಾಣನ ಓದುದು ನಿಖಲ್ ದಾದ ಪತೇರುನತ್ತು ನಿಖಲ್ ತೀರ್ನ 14ಮ ಪುರಾಣನ ಓದೋಡು ಅಭಿಪ್ರಾಯ ಪಣ್ಣಗ ಬಹುವಾಕ್ಯಾನುಸಾರೇಣ ಅನುಭವಜನ್ಯವಾದ ಪನೋಡು. ಅಪಗಾಂಡ ಈಶ್ವರನ ಶಿವೇನ ಬ್ರಹ್ಮೆನ ಈ ಕಲ್ಪನೆಡು ನಮ್ಮ ದೇಶದಂತೂ ಏತೋ ಪಂಥಲುಂಡು. ಸಾಂಖ್ಯ ಧರ್ಮದಕ್ಕುಳ್ಳೇರು, ಚಾರ್ವಾಕ್ಯರುಳ್ಳೇರು, ಅವೇ ರೀತಿ ನಾಸ್ತಿಕವಾದಿಲ್ಲ ಉಳ್ಳೇರು. ವಾ ಸ್ವರೂಪಡೇ ಆವಡು ನಮ್ಮ ಪ್ರಜ್ಞೆಡಿ ಆನಿತ್ಯವೂ ಪಂಡೆನ ಪರಮಾತ್ಮ ವಿಶ್ವ ಭಗವಂತ. ಈ ಸ್ವರೂಪೊಡಿತಿನ ದೇವರಿಗೆ ನಮ ಕೊರ್ನಂಚಿತ್ತನ ಆಕಾರ ರೂಪ ವಾ ಕಾರಣಗಳ ಕನಕಗೆ ಸ್ವಂತವಾಯಿನ ಒಂಜಿ ರೂಪ ಉಂಡು. ತೂಕು ರೂಪಜ್ಜಿ ತೂಕು ಅವು ರೂಪ ಕನಕೆಂಚ ಉಂಡು ಅಂಚನೆ ಪೊತ್ತುನು. ಭಗವದ್ಭಕ್ತರನ ಭಕ್ತಿಗೆ ಅನುಗುಣವಾದ ದೇವರಿಗೆ ಒಂಜಿ ರೂಪ ಅಂದು ಅಪಗ ಅಂಚಿತ್ತಿನ ದೇವರಿನ ಆರಾಧನೆ ಮಲ್ಪೆರೆ ನಮ್ಮ ಒಂಜಿ ದೇವಸ್ಥಾನ ಮಂದಿರ ಅಂದು ನಮ್ಮ ಮಲ್ತ. ಅಪಗ ಅಂಚಿತ್ತಿನ ಮಂದಿರಡು ಪೋದು ನಮ್ಮ ದೇವರಿನ ಪ್ರಾರ್ಥನೆ ಮಲ್ಪುನಗ ಆ ಅತೀತವಾಯಿನ ಕಲ್ಪನೆ ದೀದು ನಮ್ಮ ಮಲ್ಪುಡು. ಏರೇ ಪಂಡನಾಂಡಲ ನಮ್ಮ ಆ ದೇವೇರು ಮಲ್ಲೆ ಈ ದೇವೇರು ಮಲ್ಲೆ ಎಂದು ಪನ್ಪಿಲೆಕ್ಕ ಆ ಪಂತೊಲೇನು ವಾದೊಲೇನು ಪತ್ತೊಂದೇ ಬಹುಶಃ ನಮ್ಮ ಹಿಂದೂ ಸಮುದಾಯನ ಈಡೇ ಮುಟ್ಟದ ಕ್ಷೀಣ ಸ್ಥಿತಿಗೆ ಒಯ್ದೀನಿ. ವಾ ಕಾರಣಗಳ ನಮ್ಮ ಉಲೈಡ್ ಆ ದೇವತಾರಾಧನೆ ಮಲ್ಪುನಾಗ ಆ ಪಂಥ ಈ ಪಂಥ ಎಂಕ್ಲೆಗೊಂದು ಅಂಡ ಮಾತ್ರೆ ಅವತ್ತೊಂದು ಅಂಡ ಇಜ್ಜಿ ಅನ್ಯ ಧರ್ಮೀಯರು ಉಪ್ಪುನಂಚಿತ್ತಿನ ಒಂಜಿ ವಿಷಯದಾನ ಎಂದು ಕೇಂಡ ಒಂಜೇ ದೇವೇರು ನಮ್ಮ ಓಲ್ಲಜ್ಜಂಚ ನಮ್ಮೆಟ್ಲ ಉಪ್ಪುನ ದೇವೇರು ಒರಿಯೇನು ಪರಮಾತ್ಮಂ ಸತತಂ ಏಕರೂಪಿಣೆ ಏನ ಆಧಾರಭೂತವಾದ ಬಂಡೊಂದುಲ್ಲೆ. ಪರಮಾತ್ಮಂ ಸತತಂ ಏಕರೂಪಿಣೆ ದಶರೂಪಿಣೆ ಶತಸಹಸ್ರ ರೂಪಿಣೆ ಒಂಜೆ ಒಂಜಿ ಬೇತೆ ಅನಗ ನಂಗೆ ಗೊಂದಲಾಯಿನಿ ಆತೆ. ಆ ಒಂಜಾಪುನಂಚಿತ್ತಿನ ಸ್ವರೂಪನು ಗುರ್ತ ಮಲ್ಪುನಂಚಿನ ಸಾಮರ್ಥ್ಯ ನಮ್ಮ ಇಜ್ಜಂದನೆ ಹಿಡ್ದಾದು ನಮ್ಮ ಬೇತೆ ಬೇತೆ ರೂಪೊಡಿನಿ ಅವಂಚ ದುಂಚ ಔಲತ್ ನಮಕ್ಕೆ ಇಷ್ಟ ದೇವರನ್ನು ಒಂಜಿ ಇತ್ತುಂಡ ಆ ಇಷ್ಟ ದೇವರನ ಮೂಲಕವಾದ ನಮ್ಮ ಭಗವಂತನ ಒಂಜಿ ಅನುಗ್ರಹಕ್ಕೆ ಬೋಡಾದು ನಮ್ಮ ಪ್ರಾರ್ಥನೆ ಮಲ್ಪೊಡಾಯಿನವು ಇನ್ನಿತ ಅಗತ್ಯ ಅಂಚಾದು ವೈವಿಧ್ಯತೆ ನಮ್ಮ ಏಕತೆನ ತೂಪನ ಸಂಸ್ಕೃತಿ ಇತ್ತನೆ ಈ ದೇಶೊಡ್ಲ ಈ ದೇವತಾರಾಧನೆ ಒಂಜೊಂಜಿ ಜಾತಿಗೆ ಒಂಜೊಂಜಿ ದೇವೇರು ಇಂದು ವಾ ಕಾರಣಗಳ ತಪ್ಪು. ನಮ್ಮ ದೇವತೆನ ಆರಾಧನೆ ಮಲ್ಪುನಾಗ ನಮ್ಮ ಕಲ್ಪನೆ ಚೊಪ್ಪಡೊಂದು ಕೇಂಡ ಆತ್ಯಂತಿಕವಾದ ಭಗವಂತೆ ಒರಿಯೇ ಪನ್ಪುನಂಚಿತ್ತನ ಆ ಒಂಜಿ ಸಂಪೂರ್ಣವಾಯಿನ ನಂಬಿಕೆ ಬೋಡು. ಕಲಿಯುಗೋಡು ನಮಕ್ ಒಂಜಿ ಒಟ್ಟಿಗೆ ಅದು ದೇವರನ ಅನುಗ್ರಹ ತಿಕ್ಕದು ನಮ್ಮ ಒಂಜಪ್ಪೆ ಬಾಲೆಲ್ಲಕ ಉಪ್ಪೊಡು ಪನ್ಪುನ ಉದ್ದೇಶಡು ನಮ್ಮ ದೇವಸ್ಥಾನದ ಕಲ್ಪನೆ ಬತ್ತುಂಡು ಅತ್ತ ಅಂಚಿನ ಮಂದಿರನ ಕಲ್ಪನೆ ಬತ್ತುಂಡು. ಅಪಗಾಂಡ ಅಂಚಿತ್ತಿನ ದೇವಸ್ಥಾನಡು ದೇವರಿನ ನಮ್ಮ ತೂಪುನ ಸ್ವರೂಪ ಇಂಚ ಯಾನಿಂಚೇನೆ ಒಂಜಿ ಧಾರ್ಮಿಕ ಉಪನ್ಯಾಸ ಕೊರಿಯರೆ ಪೋನಾಗ ಒಂಜಿ ಶಾಲೆಡು ಅಲ್ಪ ಅಕೇರಿಗಕ್ಲೊಂಜಿ ವ್ಯವಸ್ಥೆ ಮಲ್ತಿತ್ತೇರು ಮಾ ತಾಯಿನ ಹಿಡಿದು ಬಕ್ಕ ಒಂಜಿ ಪ್ರಶ್ನೆಗೆ ನೋಡು ಅಂಚ ಭಾಷಣ ಮಂತದಾನಾಗ ಒಂಜಿ ಪ್ರಶ್ನೆ ಒಂಜಿ ವಿದ್ಯಾರ್ಥಿ ಲಕ್ಕದು ಅಂತದು ಕೇಂಡೆ ದೇವೇರು ಮಾತ ತೆಗಿಡ್ಲ ಉಲ್ಲೇರತ್ತ ದೇವೇರು ಮಾತ ತೆಗಿಡ್ಲ ಉಲ್ಲೇರಂದಾಂಡ ನಮ್ಮ ದೇವಸ್ಥಾನಕ್ಕೆ ದಾಯ ಪೋಡು ಎಡ್ಡೆ ಪ್ರಶ್ನೆವು ದೇವೇರು ಮಾತ ತೆಗಿಡ್ಲ ಉಲ್ಲೇರತ್ತ ಬಕ್ಕ ದೇವಸ್ಥಾನಕ್ಕೆ ಪೋದು ಒಂಜಿ ದೇವರಿಗೆ ದಾಯ ನಮ್ಮ ಪೂಜೆ ಅಲ್ಪೋಡು ಇಂಕ ಹೊರ ಗೊಂದಲ ಅಂಡ ದಾದ ಕೊರಡುತ್ತಾರ ಅಂದ್ ಗೊತ್ತಾಯ್ಜಿ ಅಂಡ ಬೊಕ್ಕ ಆಡ ಕೇಂಡೇನ್ ಗಾಳಿ ಮಾತ ತಿಗಿಡ್ಲ ಉಂಡ ತಪ್ಪ ಅಂದ್ ಗಾಳಿ ಪೂರ ತಿಗಿಡ್ಲಜ್ಜ ಗಾಳಿ ಇಜ್ಜಿನಕ್ಕೆ ಬದುಕೇರ ಪೂಜಿ ಜೋರು ಸೆಕೆನಗೆ ಇದಾದ ಅಲ್ಪ ಅಂದ್ ಕೇಂಡೆ ಅವ್ಯಾನ್ ಫ್ಯಾನ್ ದಡಿಗೆ ಪೋಪೇನ್ ಜೋರು ಸೆಕೆ ಅನಗ ಫ್ಯಾನ್ ದಡಿಕೆ ಪೋಪೆ ಗಾಳಿ ಅಪಗಂಡ ಮಾತ ತಿಗಿಡ್ಲುಂಡು ಫ್ಯಾನ್ ದಡಿಕೆ ದಯ ಪೋಯ್ನಿ ಹಾಗೆ ಸೆಕೆಂಡ್ ದೇವಸ್ಥಾನಗೂ ನಮ್ಮ ದಾಯ ಪೋಡು ಕೇಂಡ ನಮ್ಮ ಆಧ್ಯಾತ್ಮಿಕವಾಯಿನಂಚಿತ್ತನ ಪಂಡ ಆದಿ ಭೌತಿಕ ಆದಿ ದೈವಿಕ ಆಧ್ಯಾತ್ಮಿಕ ಮೂಜಿ ಬಗೆತ ತಾಪತ್ರಯ ಮನುಷ್ಯಗುಂಡು ಅಂಚಿತ್ತನ ತಾಪತ್ರಯ ನಮ್ಮ ನೀಗೊಡುಂದಾಂಡ ನಮ್ಮ ದೇವಸ್ಥಾನಗೂ ಪೋಡಾಯಿನಂಚಿತ್ತನ ಅಗತ್ಯ ಉಂಡು. ಅಪಗಂಡ ದೇವಸ್ಥಾನಗೂ ಪೋನಗ ನಮ್ಮಡ ದಾನೆ ಕಲ್ಪನೆ ಬೋಡು ಇಂದೇನು ನಮ್ಮ ಭಾರಿ ಮುಖ್ಯವಾದ ತೆರೆಯೋಡು ಇನ್ನಿ ದಾನ ಆಯ್ತನಂದು ಕೇಂಡ ನಮಕ ಪೂರ್ವ ಒಂಜಿ ಭ್ರಾಂತೆ ಬತ್ತದು ಬೋತುನು
ಯಾನ್ ದೇವರಿಗೂ ಇಂಚಿತ್ತನ ಕೊರಂಡ ದೇವರೆಂಗೆ ಕೊಂಚ ಈತ ಕೊರ್ಪೇರಿಂದು ಶತ ಸುಳ್ಳವು ವಾ ಕಾರಣಗಳ ದೇವರು ಅಲ್ಪ ಲಂಚದೇ ತೊಂದರೆ ಕುಲ್ದನ ಒಂಜಿ ಒಂಜಿ ವಾ ಕಾರಣಗಳ ಆ ಸ್ಥಿತಿ ಟುಪ್ಪುನಾರತ್ತು ದೇವರು ವಾ ಕಾರಣಗಳ ಕೊರ್ಪಿನೇಂಚ ಅಂದ ಕೇಂಡ ಆಯನ ಕರ್ಮಗೂ ಸರಿಯಾಯಿನಂಚಿತ್ತನ ಫಲ ಚಿತ್ತವಿಲ್ಲದೆ ಗುಡ್ಡೆ ಫಲವೇನು ಎತ್ತುಗಾಣವನ್ನು ಸುತ್ತಿದಂತೆ ಏತು ಸುತ್ತು ಬತ್ತದಲ ದಾಲ ಪ್ರಯೋಜನಜ್ಜಿ ನಿಜವಾದ ಆಯನ ಅಂತರಂಗದ ಪ್ರಪತ್ತಿ ಭಾವುಡು ಅಂತರಂಗ ಶುದ್ಧಿ ಇತ್ತದಾಯ ಪ್ರಾರ್ಥನೆ ಮಲ್ತದಾಯ ಒಂಜಿ ಸುತ್ತು ಬತ್ತನಲ್ಲ ಯಾರುಂಡು ಅವು ದೇವರಿಗೆ ಅರ್ಪಣೆ ಆಪುಂಡು ಶಿವಶರಣನ ಕತೆ ಬನ್ನಗ ಐಟು ಒಂಜಿ ಶರಣನ ಕತೆ ಬರ್ಪುಂಡು ಒಂಜಿ ವ್ಯಾಪಾರಿ ಒಂಜಿ ಎಲ್ಲಿಯ ಮಟ್ಟದ ವ್ಯಾಪಾರಿ ಆಯೆ ಭಕ್ತೆಂದು ಅಣ್ಣ ಮಾತೆರ್ಲೆಕ್ಕ ಏಪಲ ದೇವಸ್ಥಾನಕ್ಕೆ ಬೋಂದಿಜ್ಜಂಡ ಅಪರೂಪಡು ದೇವಸ್ಥಾನ ಬೋಂತೆ ಅಂಚ ಶಿವರಾತ್ರಿ ದಾನಿ ಶಿವ ಜಾಗರಣೆಗೆಂದು ಪೋನಾಗ ಆಯಲ್ಲ ಆನಿ ಪೋಯೆಗೆ ದೇವಸ್ಥಾನವು ಪೋನಾಗ ಆನಿ ಬಾಕಿ ದಕ್ಲು ಮಾತ ತೂದಾಯನ ಮಸ್ಕಿರಿ ಮಲ್ಪೆರೆ ಸುರು ಬತ್ತೇರಿಗೆ ಎಂಚಿನ ಮಾರೆ ಇವನ್ ಈತ ದೇವಸ್ಥಾನಕ್ಕೆ ಇವನ್ ಬರ್ಪುಡ್ನೇ ಇಜ್ಜತ ಮಾರೆ ಈತ ಕೈತಲ್ ದೇವಸ್ಥಾನ ಉಂಡು ಇದಾಯ ಬರ್ಪುಜ ತೂನಾಗ ಅಲ್ಪೊಂಜಿ ಆಮೇಟ್ ಒಂಜಿ ಪುಚ್ಚ ಕುಲ್ದುಂಡಿಗೆ ಈ ಪುಚ್ಚಲು ಮತ್ತು ಕುಲ್ಲುನ ಕ್ರಮಾಂಚ ಒಡೆಗೆ ಕಣ್ಣು ಮುಚ್ಚಿದಿಂಚ ಕುಲ್ಲುನು ಐನು ತೂಪದ ಮೇಡ ಪನ್ಪುನಿಗೆ ನಾ ಪುಚ್ಚೆನ್ ತುಲಗೆ ಒಂಜಿ ಏತು ಧ್ಯಾನೋಡು ಕುಲ್ದುಂಡು ಐಕಾಂಡಲ ಆತು ಧ್ಯಾನ ಉಂಡು ನಿಕ್ಕೊಂಜಿ ದಾಲ ಧ್ಯಾನನೇ ಇಜ್ಜತ ಮಾರೆ ಈ ದೇವಸ್ಥಾನಕ್ಕೆ ಬರ್ಪುಜತ್ತ ಅಂದು ಆತು ಬರ್ತಾನಾಗ ಒಂತೆ ಸಮಯ ಕಡೆಸಿನಾಗ ದಾದನೊಂಜಿ ಶಬ್ದ ಅಂಡಿಗೆ ಬಡಕ್ಕ ಅಂದು ತೂನಾಗ ಒಂಜಿ ಎಲಿ ವಲ್ತನಿಗೆ ಈ ಪುಚ್ಚೆ ತಬುಕ್ಕಲಾಗಿನಿಗೆ ಲಾಗಿದ ಪುಣ್ಯ ಆಯ ಪಂಡೆಗೆ ಎಂದ ಭಕ್ತಿ ನಿಖಿಲ್ನ ಅಂಚ ವಾ ಕಾರಣಗಳ ಭಕ್ತಿ ಪನ್ಪಿನವು ಪ್ರದರ್ಶನದ ಸೊತ್ತತ್ತು ನಮ್ಮ ದೇವಸ್ಥಾನಕ್ಕೂ ಪೋನಗ ದೇವೇರ್ನ ಎದುರುಡು ಉಂತುನಗ ನಮ್ಮಡ ಒಂಜಿ ಭಾವ ಬೋಡು ಯಾನ್ ಕೇನ್ನೆಕ್ಕ ಪೂರ ಕೊರ್ಪುನಾರು ದೇವೇರಿಂದ ಪನ್ಪುನ ಆ ಒಂಜಿ ಕಲ್ಪನೆನೇ ದಿಯರೆ ಬಲ್ಲಿ ದೇವೇರಿಂದ ಪಂಡ ಬ್ಯಾಂಕ್ ಇತ್ತ ಲೆಕ್ಕ ಬ್ಯಾಂಕ್ ಏತಲ ಕಾಸುಂಡು ಸಾಧ್ಯ ನಡತೊಂದು ಒಪ್ಪನ ಎಂಜಿ ಪನಿ ಕಾಸು ಹೊರಲೆ ಅಂಡ ಕೊರ್ಪೇನಾ ಬ್ಯಾಂಕ್ಡ್ ಕಾಸುಂಡು ಬ್ಯಾಂಕ್ದ ತಿಕ್ಕನ ಕೇನ್ನಾಯ ಕೊರ್ಪೇನಾ ಬ್ಯಾಂಕ್ಡ್ ನಮ್ಮ ಡೆಪಾಸಿಟ್ ಉಂಡಾ ಓಲ್ ATM ಉಡ್ಲ ಪೊದ್ದೆ ಪೋಲಿ ನಂಗೆ ನಮ್ಮಡ ಇತ್ತನ ಎಡ್ಡೆ ಕರ್ಮದ ಫಲ ಅವು ಇತ್ತನಂದಾಂಡ ದೇವೇರು ಒಲ್ಪಲ ನಂಗೆ ಅನುಗ್ರಹ ಕೊರ್ಪೇರು ಅಂಚ ಅದು ಪ್ರಾರ್ಥನೆ ಮಲ್ತನ ಕೂಡಲೇ ದೇವೇರನ ಅನುಗ್ರಹ ಹಾಪುಂಡು ಪನ್ಪುಣವು ಶತ ಸುಳ್ಳು ಅಪಗಾಂಡ ಅಂಚಿತ್ತನ ದೇವೇರು ಮೋನೆ ತೂಪುಜೇರು ಮನಸ್ಸು ತೂಪೇರು ಪನ್ಪುನವು ಸತ್ಯ ಅಂದು ಪನ್ಪಿನವು ಅಂದಂದ ನಮ್ಮ ದೇವೇರನ ಭಕ್ತಿನ ಮಲ್ಪುನಗ ವಾಸ್ವರೂಪಡು ಪೊಡು ನಮ್ಮ ಭಕ್ತಿ ಅಂತರಂಗುಡು ಇರೇನು ಮೀರ್ನಂಚಿತ್ತನ ಶಕ್ತಿ ಇಜ್ಜಿ ಪನ್ಪಿನ ಆ ಭಾವನೆ ಬೋಡು ಅಮೃತ ಸೋಮೇಶ್ವರೇರು ಆರ್ನ ಒಂಜಿ ಪೊರ್ಲುದ ಕಬಿತೆಡು ಬಾರಿ ಪೊರ್ಲು ಪಂಡೇರು ಈರೆ ಸಿರಿಪಾದ ದರ್ಶನಗುಂದು ಬನ್ನಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು ಎನ್ನ ಪನ್ಪಿನದಾದ ಸರ್ವಲಾಯಿರೆನವು ಎನ್ನವೆಂದುದವೆನು ಯಾನೆಂಚ ಕೊರಡು ಹೊಸ ಪೊರಳ ಪುರ್ಪುಳೆನು ಒಪ್ಸಾವೆ ಪನ್ನಾಗ ಪುರ್ಪುಳೆಗೆ ಗಂಧಕಮ್ಮೆನ ಕೊರ್ತಿನಾರು ಹೊಸ ಪೊರಳ ಪರ್ಂದಲೇನು ಒಪ್ಸಾವೆ ಪನ್ನಾಗ ಅವೆಕ್ ರಸರುಚಿನಿ ದಿಂಜಾಯಿನಾರೀರು ಪಣವು ಪಬ್ದೈ ಬೊಕ್ಕ ದುತ್ತೈತ ಕಾಣಿಕೆನ ಲೋಕದೈಸಿರಿಗೆ ಸರ್ವೇಶ್ವರಿಯೀರು ಈರೆಗೆ ಅರ್ಪಿತ ಮಣ್ಪಿ ಕಾಣಿಕೆನು ಯಾನ್ಪಿನಯೇ ಐಕಾದೆ ಯಾನೊರಿಯ ಬಜಿಕೈಟು ಬೈದೆ ಅಂಚಂದು ದೇವಸ್ಥಾನವನ್ನು ಬಜಿಕೈಟು ಪೋಪುಡುಂದೈತೆ ಅರ್ಥತ್ತು ಪೋಡುಂದುಲತ್ತು ಆರ್ನ ಚಿಂತನೆಡು ಬರೆಯಿರಿ ತಪಸ್ವಿಲಾಯಿನಕ್ಲು ತೆರಿನಕ್ಲು ಪೂರ ಆ ಗಾಢ ಚಿಂತನೆಡು ಬತ್ನಾಗ ಆ ಪಾತೆರನು ಪನ್ಪೇರು ದಯಪಂಡ ದೇವರಿಗೆ ನಮ ಕೊರ್ಪು ನಕ್ಲತ್ತು ದೇವರು ನಂಗೆ ಕೊರ್ಪುನಾರು ಅಂಚಂದ ನಂಗೆ ಕೊರೊಡ್ಡ ನಮ್ಮ ಶ್ರಮಕ್ಕೂ ಸರಿಯಾದೇ ದೇವೇರು ಕೊರ್ಪೇರು ನಮ್ಮ ಕೇಂಡಿ ಕೂಡ್ಲೆಯಿಂದ ಎತ್ತದು ಕೊರ್ಪುನಾರತ್ತು ಅಪಗಂಡ ನಮ್ಮಡ ದಾನೆ ಬೋಡು ದೇವಸ್ಥಾನಕ್ಕೂ ಪೋನಾಗ ಅತ್ತನಾಡ ನಮ್ಮ ಇಲ್ಲಡು ನಮ್ಮ ಸಂಸ್ಕಾರಡು ನಮ್ಮ ದಾನೆ ತೆರೆಯೋಡು ಅತ್ಯಂತ ಅಗತ್ಯವಾದ ನಮ್ಮ ವಾಕಾರಣಗಳ ರಕ್ಕಸೇರಾಯರೆ ಬಲ್ಲಿ ನಮ್ಮ ದೈವತ್ವನು ದಿಂಜಾಯಿನ ಕಲಾವೋಡು ಪಂದುಲೆ ಪೂರ್ವಡೊಂಜಿ ಯುಗ ಇತ್ತು ಐತ ಪುದರ್ ಕೃತಯುಗ ಅಂದು ಅಪಗ ರಕ್ಕಸೆರೋಲಿತ್ತೇರಿಂದು ಕೇಂಡ ರಕ್ಕಸೆರು ಪಾತಾಳೊಡಿತ್ತೇರು ದೇವತೆಲು ಸ್ವರ್ಗೊಡಿತ್ತೇರು ಮನುಷ್ಯರು ಭೂಮಿಡಿತ್ತೇರು ಕೃತ ಪೋದು ತ್ರೇತ ಬತ್ತಂಡು ರಕ್ಕಸೆರು ಪೂರ ಲಂಕೆಗೆ ಪೋಯರು ಈ ಭರತ ವರ್ಷದಂಚಿನ ಪುಣ್ಯ ಭೂಮಿಗೆ ದೇವತೆಲ್ ನಂಚಿತ್ತಿನ ನರಮಾನ್ಯರು ರಾಮದೇವೇರ್ ನಂಚಿನಕ್ಲು ಮೂಲು ಪುಟ್ಟಿಯರು ತ್ರೇತ ಪೋಂಡು ದ್ವಾಪರ ಬತ್ತಂಡು ರಕ್ಕಸೆರ್ ಲೆಕ್ಕಂತನ ಕೌರವೇರು ದೇವತೆ ಲೆಕ್ಕಂತನ ಪಾಂಡವೇರು ಒಂಜಿ ಇಲ್ಲದವಲ್ಲ 50 ಲೋಕಾಂತರ ಪೋಂಡು ದೇಶಾಂತರ ಆಂಡು ಒಂಜಿ ಇಲ್ಲದವಲ್ಲ 50 ಇತ್ತೆ ಕಲಿಯುಗ ಇತ್ತೆ ಓಲುಪ್ಪೇರು
ಇತ್ತೆ ನಮ್ಮ ಉಲ್ಲಾಯಿಡೆ ಉಳ್ಳೇರು, ಇತ್ತೆ ರಕ್ಕ ಸೇರಲ ದೇವತೆ ಎಲ್ಲ ನಮ್ಮ ಉಲ್ಲಾಯಿಡೆ ಉಳ್ಳೇರು. ಅಪಗಾಂಡ ಎಂಚ ಉಳ್ಳೇರು ಓಳುಳ್ಳೇರು. ಇತ್ತೆ ರಕ್ಕ ಸೇರಿ ನಾಡ್ರೆ ಬಾರಿ ಬಂಗ ದುಂಬುಪುರ ರಕ್ಕ ಸೇರಿನ ಚಿತ್ರ ಮಲ್ಪುಣಗ ಒಂಜಿ ವಿಕಾರ ಸ್ವರೂಪ ತುಳ್ಟು ವರ್ಣಯ ಮಲ್ಪುಣಂದ ಆಂಡ ಕುಪ್ಪುಳು ಕಣ್ಣದ ಕೆಂಚಿ ಮೀಸದ ಕರ್ಗಂಡ ಕಾಲಯಸ ಅಂದು ಪನೊಲಿ ಆಂಡ ಕಲಿಯುಗದ ರಕ್ಕ ಸೇರಂಚತ್ತು. ಕಲಿಯುಗದ ರಕ್ಕ ಸೇರಿ ಬಾರಿ ಪುರ್ಲು ತುಯ್ಯರೆ ಕಂಡೋಡು ಅಪರೂಪಡು ನಲ್ಲೆ ಪೆಜ್ಜರೆ ಪೋನಗ ಗೊತ್ತಿ ಜಂದನೆ ನಲ್ಲಿಯಲ್ನ ಕೇಯಿಲ್ನ ಒಟ್ಟಿಗೆ ಒರ್ಪುಳೆ ಕಾಪುಂಡು ಪಂಡ ರಕ್ಕ ಸೇರಿರು ದೇವತೆಲೇರುಂದ ಇತ್ತ ಗೊತ್ತಾಪುಜಿ ಅಂಚಿನ ನಮ್ಮ ಕಲಿಯುಗ ಒಂದು ಅಪಗಾಂಡ ಏರು ದೇವತೆಲ ಆಪೇರು ಏರು ರಕ್ಕ ಸೇರು ಆಪೇರಿಂದ ಕೇಂಡ ಐ ನಾಡು ಪತ್ತಿರಲ ಸುಲಭ. ಓಲಾಣ್ಲ ಭಜನೆ ಆಪುಂಡ, ಓಲಾಣ್ಲ ಒಂಜಿ ಧಾರ್ಮಿಕವಾದ ದಾದಾನ್ಲ ಉಪದೇಶ ಆಪುಂಡ, ಅಲ್ಪ ಕೆಲವರೇ ಕುಲ್ಲು ನಾಡಿಗೆ ಬಾಯಂಗ ಉಂಡು ಕಡೆಗೆ ಪೊರ್ತುದು ಪುಣೆ ವಾಚಿ ಆತ ಮಾತ್ರ ಎತ್ತು ಬೊಕ್ಕ ಇಂಕ ತುರ್ತು ಬೇಲೆಂಡೊಂದು ತುರ್ಕಲಕ್ಕೊಂದು ಪೋಪುಂಡು ಅಕ್ಕಲೇ ಪೋಪುಣತ್ತು ಪೋನಾಗ ಒಂಜಿ ರಡ್ಡು ಜನ ಲೆತ್ತೊಂದುಲ ಪೋಪೇರು ಅವು ದಾಯಗ ಆಪುಂಡು. ನಮ್ಮ ಉಲೈ ರಕ್ಕ ಸೇರಿತ್ತಂದ ಅಂಡಕ್ಲಿ ಕುಲ್ಲೆರೆ ಬಿಡುಪುಜೀರು ಒಂಜಿ ಊದು ಬತ್ತಿ ಪೊತ್ತ ಅಂಡ ಅವ್ಲು ಉಮಿಲು ಉಂತುಜಿ ಕುರಿದಿನ ಟೊಮೆಟೊ ದೀನಿಂದ ಅಂಡ ಅಲ್ಪ ಏತಲ ಉಮಿಲು ಬರ್ಪುಂಡು. ನಮ್ಮ ಮನಸ್ಸಡಿ ಎಡ್ಡೆ ವಿಷಯದಿಂಜಿಂಡ ಅಂಚಿನಲ್ಪ ನಮ್ಮ ದೈವತ್ವ ಪನ್ಪಿನವು ಉರ್ಕರ್ದು ಬರ್ರೆ ಕಾರಣ ಆಪುಂಡು. ಬಂದುಲೆ ನನ್ನ ದಿಂಜ ಪಾತೆರೆ ಪೋಪುಜಿ ಅಕೇರಿಗೆ ಅನ್ನೊಂಜಿ ಸಂದೇಶದಾನೆ ಎಂದು ಕೇಂಡ ವರ್ತಮಾನ ಕಾಲ ಈ ಕಲಿಯುಗೊಡು ಇನಿತ ದಿನಕುಲೇಡು ನಮ್ಮ ತೂವೊಂದುಲ್ಲ ಅತ್ಯಂತ ದುರಂತವಾಯಿನಂಚಿತ್ತನ ಒಂಜಿ ಸ್ಥಿತಿನ ದಯಪಂಡ ಧಾರ್ಮಿಕ ಪ್ರಜ್ಞೆ ಪನ್ಪಿನವು ನಂಗೆ ಖಂಡಿತವಾದಲ ಇಜ್ಜಿ ನಮಡ ಇಜ್ಜಿ ನಮಡ್ದು ನನ್ನ ದುಂಬುದ ಜೋಕ್ಲಿಗೆ ಇನ್ನು ಹಸ್ತಾಂತರ ಮಲ್ಪುನ ಕೆಲಸಲ ನಮಡ್ದ ಆ ಒಂದು ಇಜ್ಜಿ ದಾಯಿಂದ ಕೇಂಡ ವಾ ಇಲ್ಲಡ್ಲ ಇನ್ನು ಸರಿಯಾದ ಸೂಕ್ಷ್ಮಾವಲೋಕನ ಮಲ್ತಂಡ ಒಂಜಿ ಇಲ್ಲಲ್ಲ ನೆಮ್ಮದಿ ಇಜ್ಜಿ ಐಕ ಕಾರಣದಾನೆ ಎಂದು ಕೇಂಡ ಒಂಜಿ ಇತ್ತದ ನಮ್ಮ ಮೊಬೈಲ್ ಅವೇ ರೀತಿ ನನ್ನೊಂಜಿ ನಮ್ಮ ಜೀವನ ಶೈಲಿ ಅವಿರತವಾಯಿನ ಶ್ರಮಣ ವಯಸ್ಸ ಒಂದು ನಮ್ಮ ಹಿರಿಯಕ್ಕಲು ಒಂಜಿ ಕಾಲಡು ಏತು ಬಂಗ ಬತ್ತೇರಿಂದ ಆಂಡಲ ನೆಮ್ಮದಿದ ನಿದ್ರೆ ಮಲ್ತೊಂದಿತ್ತೇರಿ ಆಂಡ ಇನಿತ ಸಮಾಜಡು ಬಂದುಲೆ ಮನುಷ್ಯಗೆ ನೆಮ್ಮದಿ ಪನ್ಪುನವು ಇಜ್ಜಿ ಇಲೆಲ್ಯ ಪ್ರಾಯದ ಜೋಕುಲು ಒಂಜಿ ಈತೆಲ್ಯ ಪಾತೆರ ಅಕ್ಲು ಕೋಪನೇ ದೇತೊನ್ನು ಆತ್ಮಹತ್ಯೆ ಮಲ್ಪೆರೆ ಒಂದುಲ್ಲೇರು ಎಂಚೆಂಚಿನ ಒಂಜಿ ಕಲ್ಪಾದಿಲು ಎಂಚೆಂಚಿನ ಮಲಮಲ್ಲ ಬೇಲೆಡಿತ್ತಿನಕ್ಲು ಅಕಲ್ನ ದಾಂಪತ್ಯ ಜೀವನಡು ಒಂಜೇ ಒಂಜಿ ಎಲ್ಲ ಕಾರಣಗಾದು ಬಿರುಕು ಮುಡಿದು ಅಲ್ಪಲ ಆತ್ಮಹತ್ಯೆ ಮಲ್ಪುನಂಚಿನ ಸ್ಥಿತಿ. ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ನಮ್ಮ ವಾಯಿನ ಆಚಾರ ವಿಚಾರ ನೆತ್ತ ಬಗ್ಗೆ ಒಂಜಿ ಚೂರ್ಲ ಗಮನ ಕೊರಂದನಂಚಿತ್ತಿನ ಒಂಜಿ ದುಸ್ಥಿತಿ ಆಯ್ತಾ. ಪರಿಣಾಮ ಇನ್ನು ನಮ್ಮ ಹಿಂದೂ ಸಮಾಜ ತೀರಾ ಸಂಕಷ್ಟದ ಒಂಜಿ ಪರಿಸ್ಥಿತಿ ಉಂಡು. ಓಲ್ಲ ಒಂಜಿ ಎಡ್ಡೆ ಕೆಲಸ ಕಾರ್ಯಗಳು ಧಾರ್ಮಿಕ ಕಾರ್ಯಗಳು ಅಂಚಿನವ್ಲು ಆಪುನಲ್ಪ ನಮ್ಮ ಜೋಕುಲ್ನ ಸಂಖ್ಯೆಯನ್ನು ತೋಡು ಏತು ಜನ ಜೋಕುಲು ಬರ್ಪೇರು ನಮ್ಮ ಜೋಕುಲ್ನ ಸಂಖ್ಯೆನೇ ಇಜ್ಜಿ. ಬಹುಶಃ ಅನ್ಯ ಧರ್ಮೀಯರ್ನ ಕಾರ್ಯಕ್ರಮಗಳಿಡು ಇನ್ನು ಅಕಲ್ನ ಒಗ್ಗಟ್ಟು ಗಟ್ಟಿತನ ಪನ್ಪಿನ ಉರಿದಿತ್ತನಂದಾಂಡ ಐತ ಪಿರವು ಅಕಲ್ನ ಧಾರ್ಮಿಕವಾಯಿನಂಚಿತ್ತನ ಆ ಶಿಕ್ಷಣ ಅಕಲ್ನ ಧಾರ್ಮಿಕವಾಯಿನಂಚಿತ್ತನ ಒಂಜಿ ಆ ಆಸ್ತೆದಾನೆ ಉಂಡು ಅವೇ ಕಾರಣ ಅದುಂಡು. ಇನಿ ನಮ್ಮ ದೇಶಡು ಬಂದುಲೆ ನಮ್ಮನೆ ಪರಕೀಯರಾಪು ನಾಡೆ ಮುಟ್ಟದ ದುಸ್ಥಿತಿ ಬತ್ತಿ ಎತ್ತದುಂಡು. ಅಂಚಾದು ನಮ್ಮ ಒಂಜಿ ಕೆಲಸ ಮಲ್ಪೊಡು ದಾದ ಅಂದು ಕೇಂಡ ನಮ್ಮ ಜೋಕುಲಿಗೆ ಬಹು ಮುಖ್ಯವಾದ ನಮ್ಮ ಧರ್ಮದ ಬಗ್ಗೆ ಒಂಜಾತ ವಿಷಯಲೇನು ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಒಂಜಾತ ವಿಚಾರಲೇನು ನಮ್ಮ ದಿಂಜಾವಂದೆ ಪೋಂಡ ಬಹುಶಃ ಇತ ಸಾಧಾರಣ ಅಫಘಾನಿಸ್ತಾನ ಪೋಂಡು ಒಂಜಿ ಕಾಲಡು ಗಾಂಧಾರ ದೇಶ ಅಂದ ನಮ್ಮ ಮಹಾಭಾರತಡು ಶಕುನಿನ ವಿಷಯ ಕೇಳುವ ಶಲ್ಯನ ವಿಷಯ ಕೇಳುವ ಅಕ್ಲು ಪೂರ ಆ ದೇಶಡಿತ್ತಿನ ಅಕ್ಲು ಆಡೆ ಮುಟ್ಟಲ್ಲ ನಮ್ಮ ವ್ಯಾಪ್ತಿ ಇತ್ತಿನ ಅವೇನು ಮೀರ್ದು ಯವನ ದೇಶ ಇನ್ನು ಇರಾನ್ ದೇಶದ ಅಲ್ಪಲ್ಪ ಗರ್ತನಂದಂಡ ತಿಕ್ಕುನು ರಾಮದೇವರನ ಹನುಮಂತನ ಲಕ್ಷ್ಮಣನ ಸೀತೆನ ಮೂರ್ತಿ ಪಂಡ ಆತ ವಿಶಾಲವಾದಿತ್ತನ ನಮ್ಮ ಧರ್ಮ ಇನಿ ತುಂಡು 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 ತುಂಡ ಒಂದುಂಡು. ಬಾಂಗ್ಲಾದೇಶದ ಪರಿಸ್ಥಿತಿ ನಮ್ಮ ತುಂಡ ಅವು ಓಡೆ ಮುಟ್ಟದ ಅಪಾಯಕಾರಿ ಸ್ಥಿತಿಗೆ ಎತ್ತದನ್ನು ಪಂಪಿನವು ನಮ್ಮ ಪ್ರಜ್ಞೆಗೆ ಬರೋಡು ಅಪಗಾಂಡನಿಕ್ಕೆ ಮಾತ ಉತ್ತರ ಇಂಚಿನ ಅಂದು ಕೇಂಡ ಬೇತೆದಾಲತ್ತು ಕತ್ತಿ ಬತ್ತದ ನಮ್ಮ ಲಡಾಯಿ ಮಲ್ಪುನವೇ ವಿಷಯತ್ತು ನಮ್ಮ ಧಾರ್ಮಿಕವಾದ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ಚಿಂತನೆ ನಡಪಾವುನ ಆ ಕೆಲಸವನ್ನು ನಮ್ಮ ದುಂಬುದ ಜೋಕ್ಲಿಗೆ ಕೊರ್ಪುನ ಆ ಒಂಜಿ ಮಲ್ಲ ಕೆಲಸ ಆವಡು.
ಇನಿ ಅವಿನಾಶಿ ಮಹದೇವ ಭಜನಾ ಮಂದಿರೋಡು ಬಹುಶಃ ಮುಲ್ತ ಪ್ರತಿ ಒಂಜಿ ಜವಣೆರ್ನಕ್ಲು ಅತನಾಂಡ ಮುಲ್ಪ ಇತ್ತಿನ ಪುಂಜೋನ್ಲಕ್ಲು ಅಪ್ಪೆಲ್ಲು ಮುಕ್ಲು ಪೂರೆಲ್ಲ ಈ ಕೆಲಸ ಕಾರ್ಯಡು ಅಕ್ಲಕ್ಲೇನು ತೊಡಗಿ ಸಾವೊಂದೇರಿ ಅಂಚಿತ್ತಿನ ಒಂಜಿ ಪೆರ್ಮೆದ ಜಾಗೆಗೆ ಬತ್ತದ ನಾಲ್ ಪಾತೆರಿಯರೆ ಇಂಕ ಮಹಾದೇವರು ಅವಕಾಶ ಮಂತ ಕೊರಿಯರು ಪಂಡೊಂದು ಆ ದೇವರಿಗೆ ಯಾನ ಪಿರವರ ಪುಡ್ಯ ಪಾಡೊಂದು ಸೇರ್ನಂಚಿತ್ತನ ನಿಕ್ಲು ಮಹಾಜನಕ್ಲಿಗೆ ಪೂರೆರಿಗಳ ಕೈ ಮುಗಿದು ಎನ್ನ ರೆಡ್ಡು ಪಾತೆರಗು ಮುಗಿತನದ ಚುಟ್ಟಿದೀಪೆ. ಜೈ ಹಿಂದ್, ಜೈ ಭಾರತ್. ಹಿಂದೂ ಧರ್ಮದ ಬಗ್ಗೆ ಅಗಾಧವಾಯನ್ನ ಜ್ಞಾನ ಭಂಡಾರ ಇತ್ತಿನ ನಮ್ಮಾರೆ ಇಂಚಿತ್ತಿನ ಶ್ರೀಯುತ ಸದಾಶಿವ ಆಳ್ವೇರು ಬೇರೆ ಕನ್ನಡ ತುಳು ಅತ್ತಂದೆ ಇಂಗ್ಲೀಷ್ ಇಡ್ಲ ಮುಂಜಾತೆ ಯಕ್ಷಗಾನಡು ತನ್ನ ಪಾತ್ರಡು ಮಂತನಾರು ಬೇರೆನ ಪಾತ್ರದ ಲೆಕ್ಕನೆ ನಮ್ಮ ಧರ್ಮದ ಬಗ್ಗೆ, ನಮ್ಮ ಸಂಸ್ಕೃತಿಯ ಬಗ್ಗೆ, ನಮ್ಮ ಸಂಸ್ಕಾರದ ಬಗ್ಗೆ, ನಮ್ಮ ಪಿರವುದ ಪೀಳಿಗೆಗೆ ತೆರಿಪಂಚಿತ್ತನ ಆ ಒಂಜಿ ಕೆಲಸನು ನಮ್ಮ ದುಂಬುಗು ಮನ್ಪುಡು ಪನ್ಪಂಚಿತ್ತನ ಒಂಜಿ ವಿಚಾರನು ನಂಗೆ ತೆರಿಪಾಯರು ಬಂದಲೆ. ನಿನ್ನ ಮಾತ ನಮ್ಮ ಮನಸ್ಸಿಗೆ ತೆತ್ತೊಂದು ನನ್ನ ದುಂಬುದ ದಿನಟ್ಟು ನಮ್ಮ ಜೋಕ್ಲಿಗೆ ನಮ್ಮ ಸಂಸ್ಕಾರನು ಕಲ್ಪಾಗ ನಮ್ಮ ಧರ್ಮದ ಬಗ್ಗೆ ಒಂದು ಜಾತೆ ತೆರಿಪವನಿಂಚಿತ್ತನ ಬೇಲೆನಿ ಮನ್ಪುಡು ಪಣೊಂದು ಇನ್ನಿತ್ತ ಈ ಒಂಜಿ ಧಾರ್ಮಿಕ ಉಪನ್ಯಾಸಕರನ್ನ ಶ್ರೀಯುತ ಸದಾಶಿವ ಆಳ್ವರಿಗೆ ಸ್ವಲ್ಪ ಸಂದಾಯಿತ ಮಲ್ತೊಂದು ಬಂದುಳೆ. ಈ ಒಂಜಿ ಭಜನಾ ಮಂದಿರ ಖಾಲಿ ಧಾರ್ಮಿಕ ಅತ್ತಂದೆ ಒಂದು ಜಾತೆ ಸಾಮಾಜಿಕ ಕಾರ್ಯಕ್ರಮವನ್ನ ಕೊರ್ಪಿಂಚಿತ್ತನ ನಿಟ್ಟೆಡೆ ಇನ್ನಿತ್ತ ಈ ಒಂಜಿ ದಿನ ನಮ್ಮ ಈ ಒಂಜಿ ಪರಿಸರದ ಮಾಧವಪುರ ತಂದಂಡ ಪಿಲಿಕೂರು ಪ್ರದೇಶದ SSLC ಶೇಕಡ 90 ಅಂಕನ ಪಡೆದೆ ಪಾಸಾಯಿಂಚಿತ್ತನ ಆ ಒಂಜಿ ಜೋಕುಲಿಗೆ ಇನ್ನಿತ ಈ ಒಂಜಿ ಧಾರ್ಮಿಕ ಸಭೆಟ್ಟೆ ಆಕಲಿಗೆ ಗೌರವ ಸಮರ್ಪಣೆ ಮಲ್ಪರೆಂಡು ಈ ಜೋಕುಲ್ನ ಪಟ್ಟಿನೆ ನಮ್ಮ ಎದುರು ದಿವೊಂದುಲ್ಲೇರೆ ಅಶ್ವಿತ್ ಪಕ್ಕಲ ಸಾಂಸ್ಕೃತಿಕ ಸಂಚಾಲಕ. ದೇವಿನಗರ ಪಿಲಿಕೂರು ಪರಿಸರದಲ್ಲಿರುವ ವಿದ್ಯಾರ್ಥಿಗಳಿಗೆ ಪ್ರೋತ್ಸಾಹಧನವನ್ನು ನೀಡುವ ನಿಟ್ಟಿನಲ್ಲಿ 2025-26ನೇ ಸಾಲಿನ SLC ಅಂತಿಮ ಪರೀಕ್ಷೆಯಲ್ಲಿ ಶೇಕಡ 90ಕ್ಕಿಂತ ಮೇಲ್ಪಟ್ಟ ಅಂಕವನ್ನು ಗಳಿಸಿರುವ ವಿದ್ಯಾರ್ಥಿಗಳಿಗೆ ಇಂದಿನ ಸಭಾ ವೇದಿಕೆಯಲ್ಲಿ ಅಭಿನಂದನೆ ಮಾಡಲಿದ್ದು ಈ ವಿದ್ಯಾರ್ಥಿಗಳು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ವೀಕ್ಷಾ ಬಾಲಕೃಷ್ಣ ಆಲ್ವಾ, ವೈಷ್ಣವಿ ಎನ್ ಆಲ್ವಾ, ಮೈತ್ರಿ ಎನ್, ಮನಸ್ವಿ ಪಿ, ಅನಾಗ ಪಿಲಿಕೂರು. ದಯಮಾಡ್ತದೆ ಆರು ಪಂಡಿಂಚಿತ್ತನ ಪುದರ್ದ ವಿದ್ಯಾರ್ಥಿಗಳು ವೇದಿಕೆ ಬರ್ತದೆ. ಆಸನಡು ಆಸೀನ್ ರಾಡ್ ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ 26ನೇ ಸಾಲದ ಶೈಕ್ಷಣಿಕ ವರ್ಷಡು SSLC ಅತ್ಯಧಿಕ ಅಂಕನು ಗಳಿಸದೆ ತೇರ್ಗಡೆ ಇಂಚಿತ್ತನ 5 ಜನ ಪ್ರತಿಭೆಯನ್ನು ಇನ್ನಿತ ಈ ಒಂಜಿ ವೇದಿಕೆ ಸಭಾಲೇಸಡೆ ವೇದಿಕೆಡಿತನ ಅಧ್ಯಕ್ಷರು ಅವೇ ರೀತಿ ಉಪನ್ಯಾಸಕರು ಅಂಚನೆ ದೀಪ ಪ್ರಜ್ವಲನೆ ಮಂತಿಚ್ಚಿನ ಶ್ರೀಯುತ ಗಣೇಶ್ ದೇವಾಡಿಗೆರೆ ಅವೇ ರೀತಿ ಅತಿಥಿಗಳು ಮಕ್ಕಳಿಗೆ ಶಾಲೆ ಅವೇ ರೀತಿ ಸ್ಮರಣೆಗೆ ಅಂಚನೆ ಗೌರವಧನ ಕೊರ್ದು ಸಮರ್ಪಣೆ ಮಲ್ತದೆ ಮಕ್ಕಳಿಗೆ ಗೌರವ ಅಭಿನಂದನೆ ಮಲ್ಪಡ್ಬಾರ್ದೆ ವಿನಂತಿ ಮಲ್ತದೆ. ಶ್ರೀಮತಿ ಸವಿತಾ ಬಾಲಕೃಷ್ಣ ಆಲ್ವಾ ದಂಪತಿಗಳ ಮಗಳೇ ವೀಕ್ಷಾ ಬಾಲಕೃಷ್ಣ ಆಲ್ವಾ ಅಂಚನೆ ಶ್ರೀಮತಿ ಲತಾ ನವೀನ್ ಆಲ್ವೇರ್ನ ದಂಪತಿಗಳ ಪುತ್ರಿ ವೈಷ್ಣವಿ ಎನ್ ಆಲ್ವಾ ಅಂಚನೆ ಶ್ರೀಮತಿ ಲತಾ ನಾರಾಯಣ್ ಎಂ ಮೇರನ ಮಗಳೇ ಮೈತ್ರಿ ಎನ್ ಬುಕ್ಕ ಮಮತಾ ಶ್ರೀಮತಿ ಮಮತಾ ಕೆ ಚೇತನ್ ಕುಮಾರ್ ಮೇರನ ಮಗಳು ಮನಸ್ವಿ ಪಿ ಅಂಚನೆ ಶ್ರೀಮತಿ ಸೀತಾ ಕೆ ತಾರನಾಥೇರ್ನ ಮಗಳು ಅನಾಗ ಪಿಲಿಕೂರು. ಬಂಧುಗಳೇ, ಈ ಒಂದು ವಿದ್ಯಾರ್ಥಿಗಳಿಗೆ ಒಂದು ಜಾತೆ ಪ್ರೋತ್ಸಾಹ ಕೊರ್ಪನ ನಿಟ್ಟೆಡೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ದಿವಂದ ನನ್ನ ದುಂಬುಗಳ ಈ ಒಂದು ವಿದ್ಯಾರ್ಥಿಗಳು ಒಂದು ಜಾತೆ ತನ್ನ ವಿದ್ಯಾರ್ಥಿ ದಿಸೆಟ್ಟೆ ಕಲ್ಪಿಂಚಿತ್ತನ ಆ ಒಂಜಿ ಕ್ಷೇತ್ರಡು ನನ್ನ ಆತ ದುಂಬ ಬರಡು ಅವೇ ರೀತಿ ಇನಿ ಮಲ್ಪಿಂಚಿತ್ತನ ಈ ಒಂಜಿ ಸನ್ಮಾನ ಅತಂದಂಡ ಗೌರವ ನನ್ನ ದುಂಬುದ ಜೋಕುಲಿಗೆಂದು ಪ್ರೇರಣೆ ಆವಡು
ಪನ್ಪೊನಂಜಿ ದೃಶ್ಯದ ದೀವೊಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮವನ್ನು ದೀವೊಂದು ಬಂದುಲೆ ಎರಡು ಸಾವಿರದ 25-26 ಸಾಲದ SSLC ಈ ಒಂದು ಪ್ರದೇಶಡು ಅತ್ಯಧಿಕ ಅಂಕಣು ಪಡೆಯಂಚಿತ್ತನ ವಿದ್ಯಾರ್ಥಿಗಳಿಗೆ ಗೌರವ ಅಭಿನಂದನೆ ಕಾರ್ಯಕ್ರಮ ಸ್ವೀಕಾರ ಮಂತಿಂಚಿತ್ತನ ಸುಮಾರು ಆಜಿ ವರ್ಷದಂಬು ಉಚಿತವಾದ ಈ ಪರಿಸರ ಚಿತ್ತನ ಅನಾರೋಗ್ಯ ಪೀಡಿತರಿಗಾದಪ್ಪು ಅತ್ತಂದಂಡ ಅವಶ್ಯಕತೆ ಇತ್ತಿನ ಚಿತ್ತನ ಬಂಧುಲೆಗೆ ನಿರಂತರವಾದ ಸೇವೆ ಮನ್ಪೂಡ ಪನ್ಪಿಂಚಿತ್ತನ ಒಂಜಿ ಸದುದ್ದೇಶನ ಒಂದು ತುರ್ತು ಚಿಕಿತ್ಸಾ ವಾಹನ ಆಂಬ್ಯುಲೆನ್ಸ್ನೇ ಈ ಒಂಜಿ ಮಂದಿರದ ಪರವಾದೆ ಯಾಕಲೆ ಮಲ್ದೇರು ಈ ಒಂಜಿ ಮಂದಿರಡು ಒಂಜಾತೆ ಅನಾರೋಗ್ಯ ಪೀಡಿತರಿಗೆ ಸೇವೆ ಕೊರಂದು ಕಮ್ಮಿಡ್ದು ಕಮ್ಮಿ ಸುಮಾರು 750 ಒಂಜಿ ಸಾರ ಜನಕ್ಕುಲೆಗೆ ಸುಮಾರು ಆಜಿ ವರ್ಷ ಹೊಡೆದಿಂಚ ಈ ಒಂಜಿ ಸೇವೆನೆ ನಿರಂತರವಾದ ಇನಿ ಮಲ್ತೊಂದುಲ್ಲೇರು ಬಂದಿಲೆ ಒವೇ ಒಂಜಿ ಪ್ರತಿಫಲ ಆಪೇಕ್ಷೆ ಹೆಜ್ಜೆ ಅಂದೆ ಒವೇ ಒಂಜಿ ವ್ಯಕ್ತಿನೇ ತನ್ನ ಫೋನ್ ಮುಖಾಂತರ ಸಂಪರ್ಕ ಮಲ್ಪುನಾಗ ಏತು ಬೇಗ ಆಪುಣ ಆತ ಬೇಗ ಅಡೆ ಮುಟ್ಟದು ಆ ಒಂಜಿ ಸೇವೆನೆ ಕೊರ್ಪಿಂಚಿತ್ತನ ವ್ಯವಸ್ಥೆನೆ ಈ ಒಂಜಿ ಸಂಸ್ಥೆ ಮಲ್ತೊಂದುಂಟು ಈ ಒಂಜಿ ಸೇವೆ ವ್ಯವಸ್ಥಿತವಾದ ಆವಡದಂಡ ಐಕೆ ಮುಖ್ಯ ಕಾರಣ ಈ ಒಂಜಿ ಮಂದಿರದ ಸದಸ್ಯರು ದಾಯಂದ ಪನ್ನಡ ತನ್ಮ ನಿಬಿಡವಾಯಿನ ಒಂಜಿ ಕೆಲಸದ ಮಿತ್ತಲ ಇತ್ತಂಡಲ ವೇ ಒಂಜಿ ಕಾಲ್ ಬತ್ತಂದಂಡ ಆ ಕ್ಷಣಟ್ಟು ಏರಾಂಡಲ ಒಂಜಿ ಸದಸ್ಯೆ ಈ ಒಂಜಿ ವಾಹನ ಚಲಾವಣೆ ಮಲ್ತೊಂದು ಅಕಲೆಗೆ ಒಂಜಿ ವ್ಯವಸ್ಥೆನೆ ಕೊರ್ಪಿಂಚಿತ್ತನ ವ್ಯವಸ್ಥೆನೆ ಈ ಒಂಜಿ ಸಂಸ್ಥೆದ ಸದಸ್ಯರೇ ಮಲ್ತೊಂದುಲ್ಲೇರು ಬಂದುಲೆ ಅಂಚಿತ್ತನ ಸದಸ್ಯರೇನೆ ಇನಿ ನಮ್ಮ ಅಕಲ ಆ ಒಂಜಿ ಸೇವೆನೆ ನೆನಪು ಮಲ್ತಜಿಂದಂಡ ಅವು ನಮ್ಮ ಆ ಕರ್ತವ್ಯ ಪೂಜೆ ಬಂದುಲೆ ಅವೇ ರೀತಿ ಅಂಚಿತ್ತನ ಒಂಜಾತ ಸದಸ್ಯರೇನೆ ಇನಿ ಒಂಜಿ ವೇದಿಕೆಯಲ್ಲೆತ್ತದೆ ಅಕಲೇನೆ ಶಾಲದ ಗೌರವದ ಮೂಲಕ ವೇದಿಕೆ ಎತ್ತನ ಗಣ್ಯಾತಿ ಗಣ್ಯರೇ ಮಲ್ಪೆರವಲ್ಲೇರು ಅಕಲ ಒಂಜಿ ಆ ಪಟ್ಟಿನೇ ನಮ್ಮ ಎದುರುತ್ತೆ ದೀವೊಂದುಲ್ಲೇರು ಆಯ್ತು ಒಂಜಿ ಪಟ್ಟಿನೇ ನಮ್ಮ ಎದುರು ದೀವೊಂದುಲ್ಲೇರು ಶ್ರೀಯುತ ಕಿರಣ್ ಕುಮಾರ್ ಸಹಾಯಕ ಅರ್ಚಕರು ಶ್ರೀತಾದ ಮಲ್ಪೊಡದಂಡ ನೆಕ್ಕೆ ಕಾರಣ ಏರಂತ ಪಂಡದಂಡ ಶ್ರೀಯುತ ಪುನೀತ್ ರಾಜಿ ಮೇರೆ ಜವಾಬ್ದಾರಿತವಾಯಿನ ಸ್ಥಾನ ಇತ್ತೊಂದು ನೆಕ್ಕೆ ಪರಿಪೂರ್ಣ ಸಹಕಾರ ಕೊರಂದು ಈ ಒಂಜಿ ತುರ್ತು ಚಿಕಿತ್ಸಾ ವ್ಯವಸ್ಥೆನೆ ಸಮರ್ಪಕವಾದ ಮಲ್ತೊಂದಿತ್ತನ ಪುನೀತ್ ರಾಜ್ಯರೇ ನಿಜವಾದ ಒಂಜಿ ಅರ್ಹನ ವ್ಯಕ್ತಿಯಿಂದ ಪನ್ಯರೇ ನಂಗೆ ಮಾತಾರೆಗಳ ಒಂಜಿ ಖುಷಿ ಆವೊಂದುಂಡು ಬಂದಿಲ್ಲ ಇತ್ತೆ ಆ ಪಟ್ಟಿನ ನಮ್ಮ ಎದುರು ದೀವೊಂದುಲ್ಲೇರೆ ಶ್ರೀಯುತ ಕಿರಣ್ ಕುಮಾರ್. ಬಂಧುಗಳೇ, ಕಳೆದ 6 ವರ್ಷಗಳಿಂದ ಉಚಿತವಾಗಿ ಹಾಗೂ ನಿರಂತರವಾಗಿ ಸೇವೆಗೈಯುತ್ತಿರುವ ಶ್ರೀ ಅವಿನಾಶಿ ಮಹಾದೇವ ತುರ್ತು ಚಿಕಿತ್ಸಾ ವಾಹನವು ಸುಮಾರು 1000 ಫಲಾನುಭವಿಗಳಿಗೆ ಸೇವೆ ಲಭ್ಯವಾಗಿರುವುದು ಹೆಮ್ಮೆಯ ವಿಚಾರ. ಈ ಸೇವೆಯು ಜನರಿಗೆ ತಲುಪಲು ಅನೇಕ ಸದಸ್ಯ ಮಿತ್ರರು ತಮ್ಮ ವೈಯಕ್ತಿಕ ಕೆಲಸವನ್ನು ಬದಿಗೊತ್ತಿ ಸಮಯ ನೀಡಿರುವುದು ಪ್ರಶಂಸನೀಯ. ಈ ಸಂದರ್ಭದಲ್ಲಿ ಈ ಸದಸ್ಯರುಗಳಾದ ಹೆಸರುಗಳನ್ನು ಉಲ್ಲೇಖಿಸುವುದು ನಮ್ಮ ಕರ್ತವ್ಯ ಎಂದು ಭಾವಿಸುತ್ತೇವೆ. ಸದಸ್ಯರುಗಳಾದ ಚಿದಾನಂದ್ ಕುಲಾಲ್, ದೇವಿನಗರ. ಚಿದಾನಂದ್ ಕುಲಾಲ್ ಮೇರೆಗೆ ಇನ್ನಿತ ಸಭೆತ ಅಧ್ಯಕ್ಷರ ಶ್ರೀಯುತ ಹರಿದಾಸ್ ಮಾಡೋರು ಶಾಲದ ಗೌರವಾರ್ಪಣೆ ಪಡ್ಕೊಂಡಿದೆ ವಿನಂತಿ ಮಾಡ್ತಿದ್ದಾರೆ. ನಾರಾಯಣ್ ಕುಲಾಲ್, ದೇವಿನಗರ.
ಯೋಗೀಶ್ ಕುಡುಪು ದೇವಿನಗರ. ನವೀನ್ ಆಲ್ವಾ ಪಿಲಿಕೂರು. ನಿತೇಶ್ ಗಾನಿಗ ದೇವಿನಗರ. ಅಶ್ವಥ್ ಕುಲಾಲ್ ದೇವಿನಗರ. ಜಯ ಜಯ ದೇವ ಯುವರಾಜ್ ದೇವಿನಗರ. ಸೂರಜ್ ದೇವಿನಗರ. ಅವಿನಾಶ್ ಸೋಲ್ಮೇಲು ಹರಿದಾಸನ್ನ ಹರ ಹರ ನನ್ನ ತಮ್ಮಗೂ ಶ್ವೇತ ಸದಾಶಿವ ಆಳ್ವೇರೆ ಶಾಲದ ಗೌರವ ಕೊಡಬಾರ್ದು ವಿನಂತಿ. ಅಶ್ವಥ್ ಜಯ ದೇವ ಪಕಲ ಅಶ್ವಿತ್ ಪಕಲ ದೇವಿನಗರ. ಮಹದೇವ ಅವಿನಾಶಿ ಮಹದೇವ ಮಂಜುನಾಥ್ ಭಟ್ ದೇವಿನಗರ. ಹರ ಮಹದೇವ ಸೋಲ್ಮೇಲು ಆಳ್ವೇರೆ ನನ್ನ ತಮ್ಮಗೂ ಶ್ವೇತ ಗಣೇಶ್ ಪುನೀತ್ ದೇವಿನಗರ. ಶಾಲದ ಗೌರವ ಕೊಡಬಾರ್ದು. ಕ್ಷೇತ್ರಡು ನಿಲನೆ ಊರಿನ ಹರ್ಷ ಭಟ್ ದೇವಿನಗರ. ಭಕ್ತ ಜನ ಕುಲೆ ಸರ್ವುಲೈರೆ ಸೋಲ್ಮೇಲು ಗಣೇಶಣ್ಣ ದೇವ ನನ್ನ ತಮ್ಮಗೂ ಕೀರ್ತನ್ ಪಕಲ ದೇವಿನಗರ. ಶ್ವೇತ ಮಂಜಪ್ಪ ಎಚ್ ಎಚ್ ಶಾಲದ ಗೌರವ ಮಲ್ಪೋಡು. ಅವಿನಾಶಿ ಮಹದೇವ ಹರ ಹರ ಮಹದೇವ ದೇವ ಸಂಕೇತ್ ಪಕಲ ದೇವಿನಗರ. ಸೋಲ್ಮೇಲು ಮಂಜಪ್ಪ ಸುಜಿತ್ ನನ್ನ ತಮ್ಮಗೂ ಪಿಲಿಕೂರು. ಸುದೀನ್ ಚೌಟೆರೆ ಶಾಲದ ಗೌರವ. ದುಂಬಗು ಶ್ವೇತ ನಾರಾಯಣ ದೇವಿಪುರ ಶಾಲದ ಗೌರವ. ಅಶ್ವಥ ಬಿಲ್ವ ಪೊರ್ಲುದ ನಡುಟು ತೋಜುನ ಸನ್ನಿಧೆ ಶಿವನ ಪುಣ್ಯ ಶ್ವೇತ ವೈಶಾಖ್ ನೇಮಲ್ತದೆ ಶಾಲದ ಗೌರವ ಮಲ್ಪೋಡು. ಕೊಡು ನಂಬುದ ಇರೆನೆ ದುಂಬುದ ಕಾಲೊಡೆ ಮೂಲು ದುಂಬುದ ಕಾಲೊಡೆ ಎಡಬಲಟುಲ್ಲೆಡಿ ಶಿವನ ಜೊತೆಟು ಗಣಪತಿ ಶ್ವೇತ ದೇವ ಗಣಪತಿ ಲೋಹಿತ್ ರೈಗಲ್ ನೇಮಲ್ತದೆ ಶಾಲದ ಗೌರವ ಮಲ್ಪೋಡು. ಲೋಹಿತ್ ರೈಗಲ್ ಜೊತೆಟು ಗಣಪತಿ ದುರ್ಗೆಲ ದೇವ ಗಣಪ ದುರ್ಗೆಲ ಜಯ ಜಯ ದೇವ ಜಯ ಮಹದೇವ ಶರಣು ಮಹದೇವ ಅವಿನಾಶಿ ಮಹದೇವ ಹರ ಹರ ಮಹದೇವ ದೇವ ಜಯ ಜಯ ಮಹದೇವ ಅದೇ ರೀತಿ ಸಂಸ್ಥೆದ ಅಧ್ಯಕ್ಷರಾದ ಶ್ವೇತ ಯುವರಾಜ್ ಬೇರೆಗಳ ಶಾಲದ ಗೌರವ ಮಲ್ಪೋಡು. ನಮ್ಮ ವಾರದ ಪೂಜೆ ನಡಪುಳು ಮೂಲು ಸಭಾಧ್ಯಕ್ಷರಾದ ಶ್ವೇತ ಹರಿದಾಸ್ ಮಾಡೋದು. ಶಿವಗೆ ಸೋಮವಾರ ದಿನಟು ಊರುಗು ಬರ್ಪಿ ತುರ್ತು ಚಿಕಿತ್ಸಾ ವಾಹನದ ನಿರ್ವಾಹಕರಾದ ಒಂಜಾತೆ ಮೈ ಸಾಧನೆ ಅಥವಾ ಸೇವೆ ಮಲ್ತಿ ಚಿತ್ತನ ಮಾತ್ರೆಗೆ ಸೊಳ್ಳೆ ಸಂಚಾಯಿತ ಮಲ್ತಂದು ಭಜನೆ ಕುಣಿತ ಲೇಸನೆ 91 ಬಂದುಲೆ ಮುಗಿಪುವ ನಮ ಮೂಲು ತಮ್ಮ ಸೇವೆಗೆ ಮಂದಿರದ ಸಮಿತಿಯ ಹಾಗೂ ನೆರೆದಿರುವ ಎಲ್ಲರ ಪರವಾಗಿ ಅನಂತ ಧನ್ಯವಾದಗಳನ್ನು ತಿಳಿಸುತ್ತಾ ನಮ್ಮ ನಿಸ್ವಾರ್ಥ ಸೇವೆಗೆ ನಾವು ಭಕ್ತಿಯಿಂದ ಭಜಿಸುವ ಶ್ರೀ ಅವಿನಾಶಿ ಮಹಾದೇವ ದೇವರು ಹಾಗೂ ತಲಪಾಡಿ ದುರ್ಗಾಮಾತೆಯು ಸದಾ ಶಕ್ತಿ ತುಂಬಲಿ. ಜೈ ಶ್ರೀರಾಮ್. ಅದೇ ರೀತಿ ಕಿರಣ್ ಬೇರೆಗೆ ಮಂದಿರದ ಅಧ್ಯಕ್ಷರೇನ ಯುವರಾಜರ ಶಾಲದ ಗೌರವ ಪಡ್ಕೊಂಡು ವಿನಂತಿ. ರಿತೇಶ್ ಗಾನಿಗ ದಯಮಲ್ತದೆ ವೇದಿಕೆ ಭತ್ತದ ಅಧ್ಯಕ್ಷರ ಶಾಲದ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಬಂದುಲೆ ಲೇಸನ 91 ಇನಿತ ನಮ್ಮ ವೇದಿಕೆಡೆ ಒಂಜಾತೆ ಗಣ್ಯರೇ ಅತಿಥಿಲಿನ ಸ್ಥಾನಡು ಉಪಸ್ಥಿತರಿಲ್ಲರು ಎಟ್ ಮುಖ್ಯವಾದ ನಮ್ಮೊಟ್ಟಿಗೆ ಡಾಕ್ಟರ್ ಸ್ವಪ್ನ ಭಂಡಾರಿ ಆಯುರ್ವೇದ ವೈದ್ಯರು ಶಾರದಾ ಆಯುರ್ವೇದ ಮೆಡಿಕಲ್ ಕಾಲೇಜ್ ಅಂಚನೆ ಆಸ್ಪತ್ರೆ ದೇವಿನಗರ ತಲಪಾಡಿ ಮೇರ್ನ ಉಪಸ್ಥಿತಿ ಕಾರ್ಯಕ್ರಮ ನಡುತ್ತೊಂದು ಅವೇ ರೀತಿ ಅತಿಥಿಲಿನ ಪರವಾದ ಬೇರೆ ಎರಡ್ಡೆ ಶುಭ ನಡಿನೆ ಪನ್ನಡ ಪಂಡದೆ ವಿನಂತಿ ಮಾಡ್ತಾರೆ. ವೇದಿಕೆದ ಮಿತ್ತು ಆಸೀನರಾಯನ ಮಾತಾ ಅತಿಥಿ ಗಣ್ಯರಿಗೂ ಅಂಚನೆ ಈ ಕಾರ್ಯಕ್ರಮದ ಬತ್ತಿನ ಅಂಚಿನ ಮಾತಾ ಬಂಧುಲೆಗೂ ಮಹಾಶಿವರಾತ್ರಿದ ಶುಭಾಶಯಗಳು. ಸುರುಕಾದು ಯಾನು ಆಯುರ್ವೇದ ವೈದ್ಯೆ ಮುಲ್ಪನೆ ನಮ್ಮ ಅವಿನಾಶಿ ಭಜನಾ ಮಂದಿರದ ಬರಿಟೆ ನಮ್ಮ ಶಾರದಾ ಆಯುರ್ವೇದ ಆಸ್ಪತ್ರೆ ಅಂಚಾದು ಎಂಗಿ ಕಾರ್ಯಕ್ರಮಕ್ಕೆ ಬರೆಯರೆ ಮಸ್ತ್ ಖುಷಿಟಿ ಯಾನ್ ಬೈದೆ ನಮ್ಮನೆ ಕಾರ್ಯಕ್ರಮ ಅಂದು ಯಾನ್ ಬೈದೆ
ನಮ್ಮ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಮಸ್ತ್ ಕಾರ್ಯಕ್ರಮಲೇನು ಯಾನು ಅಂತೆ ವರ್ಷದ ತೂವೊಂದಿಲ್ಲ ಯಾನ್ ಈ ಊರಿಗೆ ಬತ್ತದ 4 ವರ್ಷ ಅಂಡ್ ಯಾನ್ ಇಂದುವೆ ಊರುದಾಲು ಅಂಡ ಈ ಜಾಗೆಗೆ ಬತ್ತದ 4 ವರ್ಷ ಅಂಡ್ ಅಕಲೇನ ಮಸ್ತ್ ಕಾರ್ಯಕ್ರಮ ಅಕಲ್ ಮಲ್ಪಾವನಂಚಿನ ಕಾರ್ಯಕ್ರಮದ ಬಗ್ಗೆ ಯಾನ್ ಏಪಲ ತೂವೊಂದುಪ್ಪೆ ಸಾಧಾರಣವಾದ ನಮ್ಮ ಸಮಾಜದ ತೂಪ ಯಾನ್ ಎನ್ನ ಕಂಡನಿ ಅತ್ತನ ಎನ್ನ ಬೊಡೆದಿ ಎನ್ನ ಜೋಕುಲು ಹಿಂದೀತೆ ಬದುಕಾದು ಪೋತುಂಡು ಎನ್ನಂದಾಂಡ ಆಂಡ್ ಸಮಾಜ ದಾದಾಂಡು ಅಲ್ಪ ನಮ್ಮ ಅವಶ್ಯಕತೆ ಉಂಡ ನಮ್ಮ ಏರ್ಲ ಆಲೋಚನೆ ಮನ್ಪುಜ ಅಂಚ ಒಪ್ಪುನಾಗ ಅಕಲಿನ ಉದ್ಯೋಗ ಅಕಲಿನ ಕುಟುಂಬ ಅಕಲಿನ ಇಲ್ಲದ ಸದಸ್ಯರು ಈ ಜವಾಬ್ದಾರಿದ ಒಟ್ಟಿಗೆ ಸಮಾಜದ ಕಳಕಳಿನು ತೂವೊಂದು ಒಂಜಾತು ಸಮಾಜಮುಖಿ ಕಾರ್ಯಲೇನು ಮಲ್ಪುನಂಚಿನ ಈ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಅಂಚನೆ ಪ್ರತಿ ಒಂಜಿ ಸದಸ್ಯರಿಗೆಲ್ಲ ಯಾನು ಹೃದಯಪೂರ್ವಕವಾಯಿನಂಚಿನ ಅಭಿನಂದನೆ ಸಲ್ಲಿಸೋಂದಿಲ್ಲ ಅಂಚನೆ ಆಯುರ್ವೇದ ನಮ್ಮ ಮಹಾಶಿವರಾತ್ರಿದ ಬಗ್ಗೆ ಮಸ್ತ್ ವಿಷಯಲು ನಮ್ಮ ದಾಯ ಆಚರಣೆ ಮನ್ಪು ಅಂಚನೆ ಇತ್ತೆ ನಮ್ಮ ಅತಿಥಿ ಗಣ್ಯರಾಯನ ಸದಾಶಿವ ಆಳ್ವೇರು ಮಸ್ತ್ ವಿಷಯ ಪಂಡೇರು ನಮ್ಮ ಭೂಮಂಡಲದ ಆ ಪರಿಧಿಗೂ ಪೋದು ವಾಪಸ್ ಮಸ್ತ್ ವಿಷಯಲೇನು ತೆರಿಯೊಂದು ಎನ್ನ ಮಂಡಡಿತ್ತೆ ಯಾನ್ ಅವೇ ಗುಂಗುಡು ಇಲ್ಲ ನನ್ನಲ್ಲ ಅಂಚಾದು ಮಸ್ತ್ ಅದ್ಭುತವಾಯಿನಂಚಿನ ಆ ಜ್ಞಾನ ನಮ್ಮ ಆತ್ಮೋನ್ನತಿಗೂ ಇಂಚಿನ ವಿಷಯಲು ನಮಕ್ ತೆರಿಯರೆ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಸಂತೋಷ ಅಂಡು ಸರ್ ಇರ್ನ ಪಾತೆರಕ್ಕೆ ನನ್ನಲ್ಲ ಇಂಚಿನ ಜ್ಞಾನ ನಮಕ್ ತಿಕ್ಕೊಡೊಂದು ಯಾನ್ ಆಶಿಸುವೆ ಆ ಕಾರ್ಯನ ನಮ್ಮ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ದಕ್ಕಲ್ ಖಂಡಿತ ಮಲ್ಪುವೆರಂದೆ ಎನ್ನುವೆ ನಮ್ಮ ಮಾತಾ ಒಂಜಿ ಪರ್ಬಲೆಗ್ ಒಂಜೊಂಜಿ ಕಾರಣ ಉಂಡು ವರ್ಷ ಪೂರ್ತಿ ತೂಂಡ ನಮಕ್ ಒಂಜಿ ಪರ್ಬಲ್ ಗೌಜಿ ಉಪ್ಪುಂಡು ನಮ್ಮ ದೇವೇರೇನು ಒಂಜೊಂಜಿ ದೇವೇರೇನು ಎನ್ನದು ನಮ್ಮ ಒಂಜೊಂಜಿ ಪರ್ಬಲೇನ ಆಚರಣೆ ಮಲ್ಪುವ ಐಟ್ ಅಂಡ ಒಂಜಿ ಆಯುರ್ವೇದ ವೈದ್ಯ ಅದು ಎಂಕ ಯಾನು ಒಂಜಿ ಇಂಚ ತೆರಿಯೊಂದೆ ಪಂಡ ನಮ್ಮ ಆಯುರ್ವೇದಡ್ ನಮ್ಮ ಆರೋಗ್ಯ ಆಹಾರ ಪದ್ಧತಿ ಜೀವನ ಶೈಲಿ ನೆಕ್ ಮಸ್ತ್ ನಮ್ಮ ಪ್ರಾಮುಖ್ಯತೆ ಕೊರ್ಪ ಅಂಚಾಣ ನಮ್ಮ ಈ ಪರ್ಬಲೆಗಳ ನಮ್ಮ ಈ ಆರೋಗ್ಯಗಳ ದಾದಾಂಡಲ ಸಂಬಂಧ ಉಂಡಂದು ಕೇಂಡ ನಮ್ಮ ಆರೋಗ್ಯ ನಮ್ಮ ಆಚರಣೆ ಮನ್ಪುನ ಪ್ರತಿಯೊಂಜಿ ವಿಷಯಲು ಅಂಡ ಪ್ರತಿಯೊಂಜಿ ಪರ್ಬ ಆ ಪರ್ಬದ ರೀತಿ ನೀತಿ ಐತ ಕ್ರಮ ಎಂಚ ಉಂಡವು ಅಂಚನೆ ಆ ಪರ್ಬಗ್ ನಮ್ಮ ವಾರೀತಿದ ಆಹಾರನ ಸೇವಿಸವ ನಮ್ಮ ಈ ಪ್ರಕೃತಿ ನೆಕ್ ಮಾತ ಒಂಜೆ ಕೊಂಜಿ ಸಂಬಂಧ ಉಂಡು ಯಥಾ ಬ್ರಹ್ಮಾಂಡೆ ತಥಾ ಪಿಂಡಾಂಡೆ ಇಂದ ಆಯುರ್ವೇದ ಪನ್ಪೇರು ಅಂಚನೆ ಈ ರೆಫರೆನ್ಸ್ ನಮ್ಮ ಬೇತೆ ನೆಟ್ ಪುಸ್ತಕಲೆಟ್ಲ ನಮಕ್ ತಿಕ್ಕೊಂಡು ಮಲ್ಲ ಒಂಜಿ ಬ್ರಹ್ಮಾಂಡ ನಮ್ಮ ಈ ಭೂಲೋಕ ಇಡೀ ಲೋಕ ಐಟ್ ನಮ್ಮ ಒಂಜಿ ಪಿಂಡಾಂಡ ನಮ್ಮ ಒಂಜಿ ಎಲ್ಲಿಯ ತೆತ್ತಿ ಅಂಡ ಒಂಜಿ ಮಲ್ಲ ತೆತ್ತಿ ಐತನೇ ಒಂಜಿ ಪ್ರತಿರೂಪ ನಮ್ಮ ಅಂಚಾದ ಪ್ರಕೃತಿಡ್ ವಾರೀತಿದ ಬದಲಾವಣೆ ಆಪುಂಡು ಅಂಚಿನ ಬದಲಾವಣೆಲು ನಮ್ಮ ಶರೀರಡ್ಲ ಆಪುಂಡು ನಮ್ಮ ಮರಿಯಲಡು ತೂಪ ಕೀರು ಕುಟ್ಟುದು ಬರ್ಸ ಬರೊಂದುಪ್ಪುಂಡು ನಮ್ಮ ಶರೀರಡ್ಲ ನೀರದ ಅಂಶ ಜಾಸ್ತಿ ಆಪುಂಡು ಅಂಚನೆ ಪ್ರಕೃತಿಡ್ ಉಷ್ಣತೆ ಜಾಸ್ತಿ ಆನಾಗ ಶರೀರದ ಉಲೈಲ ಉಷ್ಣತೆ ಜಾಸ್ತಿ ಆಪುಂಡು ಈ ಮಾತ ನಮ್ಮ ಒಂಜಿ ಉತ್ತರಾಯಣ ದಕ್ಷಿಣಾಯನ ಕಾಲ ಎಂಚಿನ ಉಂಡು ನಮ್ಮ ಇಡೀ ಒಂಜಿ ವರ್ಷನು ಆಜಿ ಋತುಕುಲಾದ ಈ ಆಯುರ್ವೇದ ಆಜಿ ಋತುಲು ಒಂದು ಪನ್ಪುಂಡು ಒಂಜಿ ಋತು ಪಂಡ ಸಾಧಾರಣ 2 ತಿಂಗಳು ಇತ್ತೆ ನಮ್ಮ ವರ್ಷ ಈ ಬರ್ಸ ಬನ್ನಾಗ ಇನ್ನು ವರ್ಷ ಋತು ಒಂದು ಪನ್ಪ ಅಂಚೆನೆ ನಮ್ಮ ಈ ಮಹಾಶಿವರಾತ್ರಿ ಏಪ ಬರ್ಪುಂಡು ಪಂಡ ನಮ್ಮ ಶಿಶಿರ ಋತು ಬೊಕ್ಕ ವಸಂತ ಋತು ತನ್ನ ನಡುಟು ಬರ್ಪುಂಡು ಒಂಜಿ ಋತು ಮುಗಿದು ನನೊಂಜಿ ಋತು ಶುರುವಾನಾಗ ಋತು ಸಂದಿಂದು ಪನ್ಪ ಅವು ಸಂಧಿ ಕಾಲ ನಮ್ಮ ಎಂಚ ಈ ಬರ್ಸದ ಕಾಲಡ್ದು ಅತ್ತಂಡ ಒಂಜಿ ಉಷ್ಣತೆದ ಬೇಸಿಗೆ ಕಾಲಡ್ದು ಬರ್ಸದ ಕಾಲಗ್ ಕೆಲವು ತಯಾರಿಲೇನು ಮನ್ಪುವನ ಅಂಚನೆ ನಮ್ಮ ಶರೀರಡ್ಲ ಕೆಲವು ತಯಾರಿಲೆದ ಅವಶ್ಯಕತೆಲು ಉಂಡು ನಮ್ಮ ಒಂಜಿ 2 ತಿಂಗಳು ದುಂಬು ತುಂಡ ಚಳಿ ಮಸ್ತ್ ಚಳಿ ನಮ್ಮ ಊರುಡೊಂಜಿ ಜಾಸ್ತಿ ಚಳಿನ ನಮಕ್ ಗೊತ್ತಾದಿಪ್ಪ ನಾಡ ಈ ಸರ್ತಿ ನಮಕ್ ಗೊತ್ತಾತುಂಡು ಆ ಚಳಿಕ್ ನಮಕ್ ಗುಡಿಪಾಡ್ದು ಚೆಪ್ಪುಗಂದ ಆಪುಂಡು ಕಾಂಡೆ ಬೇಗ ಲಕ್ಕೆರ ಮನಸ್ಸ ಆಪುಜಿ ಆಂಡ
ಅಂಚಿನ ಒಂಜಿ ಅಭ್ಯಾಸಡ್ದು ನಮಕ್ ಕೆಲವು ಕಾಯಿಲೆರು ಬರೋಲಿ. ಅಂಚನೆ ಈ ವಸಂತ ಋತು, ನಮ್ಮ ವಸಂತ ಋತುಂದು ದಾದ ಪನ್ಪ ವಸಂತೆ ಬಹುರೋಗ ಹಾನ್ ಪನ್ಪೇರ್ ಪಂಡ ಈ ವಸಂತ ಋತುಟು ಮಸ್ತ್ ರೀತಿದ ಕಾಯಿಲೆಲ್ ಬರ್ಪುಣ್ಗೆ. ಐಕೋಸ್ಕರ ನಮ್ಮ ಶರೀರನ ನಮ್ಮ ತಯಾರಿ ಮಲ್ಪೋಡು. ನಮ್ಮ ಈ ಮೂಜಿ ವಿಷಯಲಿಗೂ ಮುಲ್ಪ ಮುಖ್ಯವಾದ ಗಮನ ಕೊರೋಡು. ವಿಶೇಷ ಪಂಡ ಈ ನಮ್ಮ ಮೂಜಿ ವಿಷಯ ಇಂಚಿನ ಆಯುರ್ವೇದ ಪಂತಿರ ಐಟು ರಡ್ಡು ವಿಷಯಲು ನಮ್ಮ ಮಹಾಶಿವರಾತ್ರಿಗೆ ಸಂಬಂಧಪಟ್ಟದೇ ಉಂಡು. ಈ ವಸಂತ ಋತುಡು ರಾತ್ರಿ ಜಾಗರಣೆ ಮನ್ಪೊಡು ಪನ್ಪೇರ್ ಪಂಡ ನಮ್ಮ ಸಾಧಾರಣವಾದ ಪನ್ಪ ರಾತ್ರಿ ಬೇಗ ಜತ್ತದು ಬೇಗ ಲಕ್ಕೊಡು. ರಾತ್ರಿ ನಿದ್ರೆ ಕಜೇರಿಯರೆ ಬಲ್ಲಿ ಆರೋಗ್ಯ ಹಾಳಾಪುಣ್ ಪನ್ಪ ಆಂಡ ಈ ವಸಂತ ಋತುಡು ನಮ್ಮ ರಾತ್ರಿ ಜಾಗರಣೆ ಮನ್ಪೋಲಿ ಅಂಚ ಪಂಡ್ ನಮ್ಮ ಟಿವಿ ತೂಪುನಿ ಮೊಬೈಲ್ ತೂಪುನಿ ಇಂಚಿನ ಮಂತಂಡ ಹಿಡ್ದ ಆರೋಗ್ಯದಾಲ ಖಂಡಿತವಾದ್ಲ ಲಾಭ ಇಜ್ಜಿ. ರಾತ್ರಿ ಜಾಗರಣೆಡ್ ಮಲ್ಪುನಂಚಿನ ವಿಷಯಲು ಪಂಡ ನಮ್ಮ ಧ್ಯಾನ ಮನ್ಪೋಲಿ, ಆರೋಗ್ಯದ ಕಡೆಗೆ ಮಾನಸಿಕ ಆರೋಗ್ಯದ ಕಡೆಗೆ ಗಮನ ಕೊರೋಲಿ. ನನೊಂಜಿ ಉಪವಾಸ, ಈ ಉಪವಾಸ ಪನ್ಪನಿಗೆ ಮಸ್ತ್ ರೀತಿದ ಅರ್ಥ ಉಂಡು. ಐಟ್ ಒಂಜಿ ಉಪವಾಸ ಪಂಡ ನಮ್ಮ ಇತ್ತೆ ಒಂಜಿ ಚಳಿಗಾಲಡ್ ತೂಂಡ ನಮಕ್ ಮಸ್ತ್ ಬಡವ ಆಪುಂಡು. ಏತ್ ತಿಂದಣ್ಣಲ್ಲ ಚಳಿತ ಕಾಲಡ್ ಬಡವು ಜಾಸ್ತಿ. ಈ ಬಡವು ವರ್ಷ ಪೂರ್ತಿ ಉಪ್ಪುಜ್ ಅಂಚಾದ ಇತ್ತೆ ಚಳಿಗಾಲಡ್ ನಮಕ್ ಎಂಚಿನ ಬಡವ ಆವೊಂದಿತ್ತಂಡ ಆ ಬಡವು ನಿಧಾನವಾದ ಕಮ್ಮಿ ಆವೊಂದು ಬರ್ಪುಂಡು. ಅಂಚಾದ ಅಪಗ ನಮ್ಮ ಏತ ಆಹಾರ ತಿನ್ನೊಂದಿತ್ತ ಆತ ಆಹಾರ ನಮಕ್ ಇತ್ತೆ ತಿಂದಣ್ಣ ಖಂಡಿತವಾದ್ಲ ಕಾಯಿಲೆ ಬರ್ಪುಂಡು. ನಮ್ಮ ದೀಪಾವಳಿ ಪರ್ಬ ಆಚರಣೆ ಮನ್ಪುನೆಕಲ ನಮ್ಮ ಮಹಾಶಿವರಾತ್ರಿ ಆಚರಣೆ ಮನ್ಪುನೆಕಲ ಮಸ್ತ್ ವ್ಯತ್ಯಾಸ ಉಂಡು. ಅವು ನಮ್ಮ ಪರ್ಬಲೆದ ಪೊರ್ಲು. ನಮ್ಮ ಮಹಾಶಿವರಾತ್ರಿಡ್ ಉಪವಾಸ ಪತ್ವ, ರಾತ್ರಿ ಜಾಗರಣೆ ಮಾತ್ರ ಅತ್ತು ನಮ್ಮ ಉಪವಾಸ ಪತ್ವ. ಈ ಶಿಶಿರ ಋತುಟು ಚಳಿತ ಕಾಲಡ್ ನಮ್ಮ ಇತ್ತೊಂಜು ವಾರಡು ತೂವೊಂದುಲ್ಲ ಶೀತ ಗಾಳಿ ಬೀಜುಂಡು ಕಾಂಡೆ ಬಾರಿ ಶೀತ ಗಾಳಿ ಉಪ್ಪುಂಡು ಅಂಚನೆ ಪಗಿಲಿಡ್ ಬೆಚ್ಚ ಉಪ್ಪುಂಡು. ಅಂಚಾದ ನಮ್ಮ ಮಸ್ತ್ ಆರೋಗ್ಯದ ಸಮಸ್ಯೆಗಳನ್ನ ತೂವೊಂದು ಉಪ್ಪುವ. ಈ ರಾತ್ರಿ ಜಾಗರಣೆ ಅಂಚನೆ ಈ ಉಪವಾಸ ಈ ಮಹಾಶಿವರಾತ್ರಿದ ಸಮಯದ ಶುರು ಆಪುಂಡು. ನೆತ್ತ ಒಟ್ಟಿಗೆ ನನೊಂಜಿ ಆಯುರ್ವೇದ ಪಂತಿನ ವಿಷಯ ಪಂಡ ವ್ಯಾಯಾಮ ಪಂಡ ನಮ್ಮ ವರ್ಷ ಪೂರ್ತಿ ವ್ಯಾಯಾಮ ಮಲ್ಪುವನ ಇಜ್ಜ ಮಲ್ತಂಡ ಆರೋಗ್ಯಗೆ ಎಡ್ಡೆ ಅಂಡ ಚಳಿಗಾಲಡ್ ನಮಕ್ ಲಕ್ಕೆರೆ ಚೂರು ಭಂಗ ಆಪುಂಡು. ಈ ವಸಂತ ಋತುಡು ಖಂಡಿತವಾದಲ್ಲ ನಮ್ಮ ವ್ಯಾಯಾಮ ಮಲ್ಪೋಡು ಶರೀರಗೈತ ಅಗತ್ಯ ಉಂಡು. ಅಂಚಾದ್ ನಮಕ್ ದಾಯ ಆರೋಗ್ಯ ಬೋರ್ಡು ನಮ್ಮ ದಾಯೆ ಪರ್ಬ ಆರೋಗ್ಯ ನೆನ್ನ ಮಾತ ಒಟ್ಟು ಸೇರಿಸ ಒಂದಿಲ್ಲ ಪಂಡ ನಮ್ಮ ಹಿರಿಯಕಲ್ ಪ್ರಾಯದಕ್ಲಿ ಇಲ್ಲಲಿತ್ತನ ಪನ್ಪೆರೆ ನನ್ನೊಂಚಿ ದೇವೇರ್ ಪೊರ್ಲುಡೆ ಕೊನೊಂಡ ಯಾವು ಎಂಕ್ ಮೋಕ್ಷ ತಿಕ್ಕಂಡ ಯಾವು ಇಂಚಿನ ಪಾತೆರಲ್ ಮಾತ ನಮಕ್ಕೇನುವ ಒಂಜಿ ಮೋಕ್ಷ ಪನ್ಪುನವು ಜೀವಾತ್ಮ ಪರಮಾತ್ಮನೊಟ್ಟಿಗೆ ಸೇರು ನಂಚಿನ ಒಂಜಿ ಕ್ರಿಯೆ. ಆ ಮೋಕ್ಷ ತಿಕ್ಕೋಡು ನಾಂಡ ನಮಕ್ ಧರ್ಮಾರ್ಥ ಕಾಮಲೇನು ಪಂಡ ನಮ್ಮ ಧರ್ಮಡ್ ನಡಪುವ ನಮ್ಮ ಒಂತೆ ಸಂಪಾದನೆ ಮನ್ಪುವ ನ್ಯಾಯದ ರೀತಿಡ್ ಸಂಪಾದನೆ ಮನ್ಪುವ ನಮ್ಮ ಆಸೆಲಿನ ಈಡೇರಿಸನವ ಬೊಕ್ಕ ನಮ್ಮ ಈ ವಾನಪ್ರಸ್ಥಾಶ್ರಮ ಇಂಚಿನೇನ್ ಪುರ ನಮಕ್ ಎಂದಿಪ್ಪ ನಮ್ಮ ವೈರಾಗ್ಯದ ಕಡೆಕು ಪೋಪ. ಆ ಮೋಕ್ಷ ತಿಕ್ಕೋಡು ನಾಂಡ ಒಂಜಿ ವ್ಯಕ್ತಿಗ್ ಆರೋಗ್ಯ ಬೋಡು ಎಡ್ಡೆ ಆರೋಗ್ಯ ಇಜ್ಜಂದೆ ನಮ್ಮ ಮೋಕ್ಷನ್ ಪಡೆಯರೆ ಸಾಧ್ಯ ಇಜ್ಜಿ. ಅಂಚಾದ ನಮಕ್ ಆರೋಗ್ಯ ಬೋಡು ಆ ಆರೋಗ್ಯನ ಎಡ್ಡೆ ರೀತಿಡ್ ದಿಯೋನ್ಯರೆಗೋಸ್ಕರ ಈ ನಮ್ಮ ರೀತಿ ನೀತಿಲು ನಮ್ಮ ಪರ್ಬಲ್ ನಮ್ಮ ಆಚರಣೆಲು ನಮ್ಮ ಇಡೀ ದೇಶದ ಬೇತೆ ಬೇತೆ ಜಾಗೆಲು ತೂಂಡ ಆಚರಣೆಲು ಬೇತೆ ಬೇತೆ ರೀತಿ ಉಂಡು. ಆಂಡ ಪ್ರಕೃತಿಗೆ ಅನುಗುಣವಾದ ಉಂಡು. ಅಂಚನೆ ಆರೋಗ್ಯಡ್ ಶಾರೀರಿಕ ಆರೋಗ್ಯ ಮಾತ್ರ ಅತ್ತು ಮಾನಸಿಕ ಆರೋಗ್ಯಲ ಬಹುಮುಖ್ಯ ಪಾತ್ರ ವಹಿಸುಂಡು. ಈ ಆಯುರ್ವೇದದ ಚಿಕಿತ್ಸಾ ಪದ್ಧತಿ ತೂಂಡ ಅಲ್ಪ ಪಂಚಕರ್ಮ ಚಿಕಿತ್ಸೆ ಉಂಡು ಅಂಚನೆ ಔಷಧಿ ಸೇವನೆ ಉಂಡು. ಐತ ಒಟ್ಟಿಗೆ ಸತ್ವಾವಜಯ ಚಿಕಿತ್ಸೆ ಎಂದು ಉಂಡು. ಸತ್ವಾವಜಯ ಚಿಕಿತ್ಸೆಡ್ ನಮ್ಮ ಮಣಿಧಾರಣೆ ಬೊಕ್ಕ ಮಂತ್ರ ನಮ್ಮ ಇತ್ತ ಮಹಾಶಿವರಾತ್ರಿಡ್ ನಮ್ಮ ಒಂಜಿ ಓಂ ನಮ ಶಿವಾಯ ಇಡೀ ರಾತ್ರಿ ಪಂಡ ದಾದಾಪುಣುಂದ್ ಕೇನ್ನ ಕೊಂಜಿ ರಾತ್ರಿ ಪಂಡ ದಾದಾಪುಣುಂದ್ ಕೇನ್ನಕ್ ಲುಪ್ಪೆರು ಮಸ್ತ್ ಬದಲಾವಣೆ ಲಾಪುಂಡು. ನಮ್ಮ ಪನ್ಪುನ ಪ್ರತಿ ಒಂಜಿ ಮಂತ್ರಡ್ ನಮ್ಮ ಮೆದುಳು ಮಸ್ತ್ ಬದಲಾವಣೆ ಲಾಪುಂಡು. ಅವೇ ನಮ್ಮ ಮಂತ್ರದ ಶಕ್ತಿ. ಐಕೋಸ್ಕರನೇ ನಮ್ಮ ಮಂತ್ರ ಪಠನೆ ಸ್ತೋತ್ರ ಪಠನೆ ಮನ್ಪೊಡು ಒಂದು ಪನ್ಪುನಿ. ಈ ಮಂತ್ರ ಚಿಕಿತ್ಸೆ ಆಯುರ್ವೇದಡೊಂಜಿ ಭಾಗ. ಐನೆ ನಮ್ಮ ಇತ್ತೆ ಸೈಕೋಥೆರಪಿ ಸೈಕಾಲಜಿ ಅಂಚಪುರ ಸೈಕಿಯಾಟ್ರಿಯಿಂದ ಪುರ ಮಸ್ತ್ ಬಂತ ಮಾನಸಿಕ ಶಾಸ್ತ್ರಡಿ ಏತೆ ಬದಲಾವಣೆ ಆಂಡಲ ನಮ್ಮ ವೈಜ್ಞಾನಿಕವಾದ ಏತೆ ಮುಂದುವರಿಂಡಲ ನಮ್ಮ ಮಾನಸಿಕ ಆರೋಗ್ಯ ದುಂಬೆ ಎಂಚ ಇತ್ತಂಡ ಆ ಮಟ್ಟಗಿತ್ತೆ ಇಜ್ಜಿ. ನಮ್ಮ ಒಂಜಿ ವ್ಯಕ್ತಿನ ವಿದ್ಯಾಭ್ಯಾಸ ತೂಂಡ ಒಂಜಿ ಉದ್ಯೋಗ ತೂಂಡ ಮಸ್ತ್ ಉನ್ನತ ಮಟ್ಟಡ್ ಉಪ್ಪುಂಡು. ನಮ್ಮ ಅತಿಥಿಲಿತ್ತ ಪಂಡೇರು ಒಂಜಿ ವಿದ್ಯಾಭ್ಯಾಸ ಉದ್ಯೋಗ ಮಸ್ತ್ ಉನ್ನತ ಮಟ್ಟಡ್ ಇಪ್ಪುಂಡು. ಆಂಡ ಒಂಜಿ ವ್ಯಕ್ತಿ ಆತ್ಮಹತ್ಯೆದ ಬಗ್ಗೆ ಪುರ ಯೋಚನೆ ಮಲ್ಪುವೆರು.
ಅಂಚಿನ ವಿಷಯಲು ಉಪ್ಪೆರಬಲ್ಲಿನಾಂಡ ನಮಕ್ ಏಪಲ ನಮ್ಮ ಮಾನಸಿಕ ಆರೋಗ್ಯದ ಕಡೆ ಗಮನ ಕೊರುಡು. ಆ ಮಾನಸಿಕ ಆರೋಗ್ಯ ಇಂಚಿನ ಪರ್ಬಲೆನ ಆಚರಣೆ ಮನ್ಪುನೆರ್ದಾತ್ರ ನಮ್ಮ ದಿನೋಲ ದೇವೆರನ ಎದುರು 1 ನಿಮಿಷನ 5 ನಿಮಿಷನ ಕಣ್ಣು ಮುಚ್ಚಿದು ಕುಲ್ದು ನಮ್ಮನೇ ರೀತಿಡ್ ನಮಕ್ ನಮ್ಮ ಸಂಸ್ಕೃತಿಡ್ ನಮಕ್ ಇಂಚೆನೆ ಮನ್ಪೊಡು ಅಂಚನೆ ಮನ್ಪೊಡು ಪನ್ಪುನ ಕ್ರಮ ಇಜ್ಜಿ ದೇವೆರೆ ಕೈ ಮುಗ್ಗೆರೆ ನಮ್ಮ 1 ನಿಮಿಷಲ ಕಣ್ಣು ಮುಚ್ಚಿದು ಕುಲ್ಲೋಲಿ, ಅರ್ಧ ಗಂಟೆಲ ಮನ್ಪೊಲಿ, 1 ಗಂಟೆಲ ನಮ್ಮ ಕೈ ಮುಗಿದು ಕುಲ್ಲೋಲಿ ಆಂಡ ಐಡ್ದು ನಮಕ್ ಪ್ರಯೋಜನ ಜಾಸ್ತಿ ಆಪುಂಡ್ಬಿಡ್ನ ಕಮ್ಮಿ ಆಪುಜಿ. ಅಂಚಾದು ಈ ಮಾನಸಿಕ ಆರೋಗ್ಯಗ್ ಒತ್ತು ಕೊರ್ಪುನೆರ್ದಾತ್ರ ನಮಕ್ ಈ ಮಾತ ಪರ್ಬಲೆನ ಆಚರಣೆ ಐಕ್ ತಕ್ಕವಾದು ಇತ್ತಿನ ಆಹಾರ ಕ್ರಮ ನಮಲ ತೆರಿಯೋನೋಡು ನಮ್ಮ ಮುಂದೆ ಬೊಕ್ಕದ ಪೀಳಿಗೆಗೆಲ್ಲ ನಮ್ಮನೇನು ತೆರಿಪಾವೋಡು. ಅಂಚಾದು ಈ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಅಧ್ಯಕ್ಷರಂಚನೆ ಸದಸ್ಯರೆಂಚಿನ ಉಲ್ಲೆರು ಅಕಲ್ ಮಲ್ಪುನ ಈ ಸಮಾಜಮುಖಿ ಕಾರ್ಯರ್ದು ಒಂಜಿ ವ್ಯಕ್ತಿನ ಮಾನಸಿಕ ಆರೋಗ್ಯದ ಮಿತ್ತಲ ಅವು ಪರಿಣಾಮ ಬೂರುಂಡು ಪನ್ಪುನ ವಿಷಯ ನಮಕ್ ಮೂಲ್ ತೆರಿದು ಬರ್ಪುಂಡು. ಅವು ಮಸ್ತ್ ಇತ್ತೆ ಎನ್ನ ಮಗೆಲ್ಲ ಮೂಲೆ ಉಲ್ಲೆ ಕೋಡೆಡ್ದು ಮುಲ್ಪ ಆಚರಣೆ ಆಯ್ನ ಒಂಜಿ ಪರೀಕ್ಷೆ ಒಂದುಂಡು ಆಂಡಲಾಯ ಮೂಲೆ ಉಲ್ಲೆ ಆಂಡ ಎಂಕೈತ ಬಗ್ಗೆ ಬೇಜಾರಿಜ್ಜಿ ದಾಯಪಂಡ ಇಂಚಿನ ಕ್ರಮಕ್ಕಲೇನು ಇಂಚಿನ ಕಾರ್ಯಕ್ರಮ ನಮ್ಮ ಇಲ್ಲಲು ಒರಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಮ್ಮ ಇಂಚಿನ ಒಂಜಿ ನಮ್ಮ ಸಂಸ್ಥೆಯಲ್ಲಿ ಎಂಚಿನ ಒಪ್ಪುವ ಇಜಿಂಡ ಒಂಜಿ ಸಂಘ ಎಂಚಿನ ಒಪ್ಪುಂಡ ಅವಳು ಮಾತ್ರ ಒಟ್ಟು ಸೇರಿದು ನಮ್ಮನೇನು ಮಲ್ಪೆರೆ ಸಾಧ್ಯ. ಅಂಚಾದು ನಮ್ಮ ಕೂಡು ಕುಟುಂಬ ಪದ್ಧತಿ ಪೋದು ನಮ್ಮ ಇತ್ತೆ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಆತ ಪಪ್ಪ ಅಮ್ಮ ಬಾಲೆ ಇಜಿನ ಜೋಕುಲು ಅಂಚ ಆತ ಆಂಡಲ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆನಾಗ ಆ ಕೂಡು ಕುಟುಂಬಡ್ ತಿಕ್ಕೊಂದಿತ್ತಿನ ಪ್ರಯೋಜನ ನಮಕ್ ತಿಕ್ಕುಣುಂದು ಪನಿಯರೆ ಖುಷಿ ಆಪುಂಡು. ಅಂಚಾದು ಕುಡವರ ಅವಿನಾಶಿ ಮಹಾದೇವ ಭಜನಾ ಮಂಡಳಿ ದಕ್ಲೆಗ್ ಹೃತ್ಪೂರ್ವಕ ಧನ್ಯವಾದನು ಅರ್ಪಿಸಾ ಒಂದು ಎನ್ನ ಪಾತೆರನು ಅಂತ ಒಂದುಲ್ಲೆ. ಜೈ ಭಾರತ್. ಇನ್ನಿತ ಈ ಒಂಜಿ ಧರ್ಮಸಭೆಟ್ ಭಿನ್ನಾದಿಗೆದ ಮನೆಟಿತ್ತಿದೆ ಭಿನ್ನಾದಿಗೆದ ಮದಿಪುಗಾರ್ನ ಡಾಕ್ಟರ್ ಸ್ವಪ್ನ ಭಂಡಾರ್ಲಿಗೆ ಸೊನ್ಮೆ ಸಂದಾಯ್ತ ಮಲ್ತೊಂದು ಬಂದುಲೆ ಲೇಸನೆ ದಂಬೊತ್ತೊಂದುಲ್ಲ ವಿಶೇಷವಾದ ಈ ಒಂಜಿ ಸಂಸ್ಥೆ ಧಾರ್ಮಿಕ ಅತ್ತದೇ ಸಮಾಜಮುಖಿ ಬೇಲೆಡ್ಲ ಬಾರಿ ದುಂಬು ಉಂಡೊಂದು ಪನ್ಪುನೆಗೆ ಒಂಜಿ ಸಾಕ್ಷಿ. ವಿಶೇಷವಾದ ಸುಮಾರು 1 ವರ್ಷಕ್ಕೂ ದುಂಬು ಈ ಒಂಜಿ ಮಂದಿರೋಡು ಒಂಜಾತೆ ಅಪ್ಪೆಲ್ಲೆಗೆ ವಾಹನದ ಚಾಲನೆ ದ್ವಿಚಕ್ರ ವಾಹನ ತರಬೇತಿ ಚಾಲನೆ ಕೊರ್ದು ಅಕ್ಲೆಗೆ ಚಾಲನೆ ಕೊರ್ಪಿನ ಚಿತ್ತನ ವ್ಯವಸ್ಥೆನೆ ಮಲ್ತಿನ ಚಿತ್ತನ ಸಂಸ್ಥೆ ಈ ಒಂಜಿ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ಬಂದುಳೆ ಈ ಒಂಜಿ ವ್ಯವಸ್ಥಿತವಾಯಿನ ಚಿತ್ತನ ಚಾಲನ ತರಬೇತಿ ಕೊರಿಯರೆ ನಂಗೆ ಆ ಪೊರ್ತುಗು ನಂಗೆ ಸಹಾಯ ಮಲ್ತನಾರೆ ಶ್ರೀಮತಿ ಭಾರತಿ ಗಣೇಶ್ ಶೆಟ್ಟಿ ಸಾಂತೆ ಗೊತ್ತು ದಯಮಲ್ತದೆ ಶ್ರೀಮತಿ ಭಾರತಿ ಗಣೇಶ್ ಶೆಟ್ಟಿ ಶಾಂತಿ ಗೊತ್ತು ವೇದಿಕೆಗೆ ಬರ್ತದೆ ಭಿನ್ನಾದಿಗೆದ ಮರಿಟೆತ್ತನ ಡಾಕ್ಟರ್ ಸ್ವಪ್ನ ಭಂಡಾರಿ ಮೇರೆಡ್ದೆ ಶಾಲದ ಗೌರವವನ್ನು ಸ್ವೀಕಾರ ಮಲ್ಪಡ ಪಂಡದೆ ಶೋಭಾ ಕಡ ವಿನಂತಿ ಮಲ್ತದೆ. ಸುಮಾರು 25-30 ಮಹಿಳೆಯರಿಗೆ ಅತ್ತಂಡ ಅಕ್ಕನಕ್ಕಲಿಗೆ ದ್ವಿಚಕ್ರ ವಾಹನ ಚಾಲನ ತರಬೇತಿ ಕೊರ್ದು ಅಕ್ಲೆ ಸುಸೂತ್ರವಾದ ಒಂಜಿ ಚಾಲನೆ ಮಲ್ಪುಂಚಿತನ ವ್ಯವಸ್ಥೆನ ಮಲ್ತಗೊರ್ನ ಶೋಭಕ್ಕಾಗಿ ನಾನೂರ ಸೊಲ್ಮೆ ಸಂದಾಯ್ತು. ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ 45ನೇ ವರ್ಷದ ಧರ್ಮಸಭೆತ ಗುರ್ಖಾರ್ಮೆನೆ ವಹಿಸಿನಾರೆ ನಮ್ಮಾರೆ ಐಂಚಿತ್ತನ ಶ್ವೇತ ಹರಿದಾಸ್ ಮಾಡೋರು ಶ್ರೀ ಮುಖಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮಾಡೋರು ಮಂಗಳೂರು ಒಂದೆತ್ತ ಓನರಾದ ಇನ್ನಿತ್ತ ಈ ಒಂಜಿ ಸಭೆಟೆ ಗುರ್ಖಾರ್ ವೇದ ಮದಿಪು ಕೊರಿಯರುಲ್ಲೆರೆ ಶ್ವೇತ ಹರಿದಾಸ್ ಮಾಡೋರು ಜಾಗಿದ ಪೂರ ದೇವರನ್ನ ಪ್ರಾರ್ಥನೆ ಮಂತಂದು ಅಂಚನೆ ನಮ್ಮ ಅವಿನಾಶಿ ಭಜನೆ ಮಂದಿರದ ಸಾನ್ನಿಧ್ಯದ ದೇವರನ್ನೆಲ್ಲ ಮನಸಾರೆ ನಮಸ್ಕಾರ ಮಂತಂದು ಈ ವೇದಿಕೆಡೆ ಉಪ್ಪಿನಂಚಿನ ಪೂರ ಎನ್ನ ಆತ್ಮೀಯರಾಯನ ಮುರನಿ ಎಂಬೇರು ಒಂಜಿ ಪಾತ್ರ ಉಂಡ್ರಿ ಆಳ್ವೇರು ಯಾರು ತಪ್ಪು ಮಲ್ತಂಡ್ರೆ ನಿಜವಾದ ತಪ್ಪು ಮಲ್ತಾರ ಸುರೇಶ್ ಆಳ್ವೇರು ದಾನಿ ಉಂಡ ಈಗ ಪಾತ್ರ ಹೊತ್ತಿದ್ದ ನನಗಂತ ಮೂಲ ಮಾಡಿದಾರೆ ಅವೇ ಮಲ್ಲ ತಪ್ಪು ಪಾತ್ರನ ವಿಷಯ ಪೂರ ನಮ್ಮ ಆಳ್ವೇರು ಪಂಡೇರು ನಾ ಏನು ಪಂಡ್ರದಾಲ ಇಜ್ಜಿ
ಪನ್ಪುನ್ ದಾನ ಬಂಡ ಯಾನು ಈ ಉಳ್ಳಾಲ ವಲಯದ ಧಾರ್ಮಿಕ ಸಂಘ ಸಂಸ್ಥೆಡ್ ಒಂಜಿ ಬೆರಳೆಣಿಕೆದಾತು ಒಂಜಿ ರಡ್ಡು ಸಂಘ ಸಂಸ್ಥೆ ಬುಡ್ನ ಬಾಕಿ ಪೂರಾ ಸಂಘ ಸಂಸ್ಥೆ ನಾನು ಗೌರವಾರ್ಥವಾದ ಲೆತ್ತದು ಪೂರಾ ವೇದಿಕೆಗೆಲ್ಲ ಏನಾನ ಲೆಬ್ಡಾದರು ಐಟ್ಲ ಇತ್ತಿನೇಟ್ ಜಾಸ್ತಿ ಒಂದು ಮಲ್ತೀನಿ ಬಂಡ ನಮ್ಮ ಈ ಅವಿನಾಶಿ ಭಜನಾ ಮಂದಿರದ ಈ ಗೌರವಾರ್ಥಗೆ ಏನು ಫಸ್ಟ್ ಆಫ್ ಆಲ್ ಮಲ್ಲ ಅನ್ನೊಂಜಿ ಧನ್ಯವಾದ ಪನ್ಪೆ ಪಾತ್ರನ ಪುರ ಆರು ಬಂಡದ ಅಂದೆ ನಾನು ಎಲ್ಲಿ ಒಂಜಿ ರಡ್ಡು ಪಾತ್ರ ಪನ್ಪೆ ದಾದ ಬಂಡ ಒಂಜಿ ಜಾಗೆಡೆ ಮಲ್ಲ ಒಂಜಿ ಬುಲೆ ಆಂಡ ಅಲ್ಪ ಎಡ್ಡೆ ಮಣ್ಣು ಬೋಡಿಗೆ ಅಂಚನೆ ಮುಲ್ಪ ಈತ್ ಸಭೆ ಸೇರೋಡಾಂಡ ಇಂಚಿನ ಭಕ್ತಾದಿಗಳು ಸೇರ್ದು ಇಂಚಿನ ಒಂಜಿ ಮಂದಿರ ಮಲ್ಪಡಾಂಡ ಮುಲು ಖಂಡಿತವಾದ ದೇವರನ ಸಾನ್ನಿಧ್ಯ ಉಂಡು. ನಾನೊಂಜಿ ವಿಷಯ ಪನೋಡು ಉಂಡು ಬಂಡ ಇತ್ತೆ ಸದಸ್ಯ ಆಳುವರು ಬಂಡೇರು ದಾದ ಬಂಡ ನಮ್ಮ ಮನುಷ್ಯ ಪನ್ಪುನ ದಾಲ ಇಜ್ಜಿ ಮನುಷ್ಯರಿತ್ತೆ ದೇವರನ್ನ ಪ್ರಾರ್ಥನೆ ಮಲ್ಪುನ ಎಂಚ ಬಂಡ ದೇವರನ್ನ ಒಂಜಿ ಕಮಿಷನ್ ಏಜೆಂಟ್ಲ ಕಮಲ್ತದೆ ನಮ್ಮ ಒಂಜಿ ಮಲ್ಲ ಕಾರ್ಯ ಹೊಡೋಂಡು ಎಲ್ಲಿ ಒಂಜಿ ಪರಕೆ ಅನ್ಪುನಿ ಆ ಪರಕೆ ಪಂಡು ನಮಕ್ ಆ ಕಾರ್ಯ ನೆರವೇರಿಸಿಡ ದೇವರು ಇಜ್ಜಿರು ಅಪ್ಪ ದೇವರು ನಮ್ಮ ಕಮಿಷನ್ ಏಜೆಂಟ್ ಅದು ಆಳ್ವರ ಆತ್ತಲ ನಮ್ಮ ದೇವರಿಗೆ ನಮ್ಮ ಒಂಜಿ ನಮ್ಮ ದಾದ ಬಂಡ ಐದು ಎಂಚ ಪನ್ನೊಡು ಒಂದು ಆಪುಚಿ ದಾಯ ಬಂಡ ಆರಿತ ಬಂಡರು ಪೂರ ಬುಡ್ಪಾದು ನಮ್ಮ ಮನುಷ್ಯ ಕೋಟ್ಯಾಂತರ ಜೀವರಾಶಿಗಳು ಮನುಷ್ಯಗೆ ಬಾಯಿ ಬರ್ಪುಂಡು ಅದಕ್ಕೋಸ್ಕರ ಒಂಚೂರು ಅದಕ್ಕೆ ಪ್ರಶ್ನೆ ಜಾಸ್ತಿ ಮನುಷ್ಯಗೆ ದಾನೆ ಬಂಡ ಒಂಜಿ ಪಿಲಿಕೆ ಅವು ಕಾಡುದ ರಾಜ ಅದು ಪಾಂಡ ಅವು ಪಿಲಿ ಬಂಡದ ಐ ಗೊತ್ತಿಚ್ಚಿ ನಾಯಿಗೆ ಅವು ನಾಯಿ ಬಂಡು ಗೊತ್ತಿಚ್ಚಿ ಪೆತ್ತ ಬಂಡು ಗೊತ್ತಿಚ್ಚಿ ಪುಚ್ಚೆಗೆ ಪುಚ್ಚೆ ಬಂಡು ಗೊತ್ತಿಚ್ಚಿ ಅಂಚ ದುಪ್ಪನಾಗ ಮನುಷ್ಯಗೆ ದೇವರ ದಾದ ಬಂಡರೆ ಈ ಪಾತ್ರ ಸ್ಟಾರ್ಟ್ ಮಲ್ಕೊಂಡ್ರೆ ಅದಕ್ಕೋಸ್ಕರ ಮನುಷ್ಯನೇ ದೇವರನ್ನ ಮೆತ್ತೆ ರೈಟ್ ಮಲ್ಪೆ ಸ್ಟಾರ್ಟ್ ಮಲ್ತೈತೆ ಅವು ಎಂಚಂದ ಬಂಡ ಮನುಷ್ಯ ದಾದ ಬಂಡ ನಮ್ಮ ಇಪ್ಪುನ ಈ ಭೂಮಿನೇ ನಮಗೆ ಫುಲ್ ತುಯರಾತಿಚ್ಚಿ ನಮ್ಮನ್ನು ಈ ಭೂಮಿ ಮಲ್ಲ ಭೂಮಿಯಿಂದ ಅಂಡ ಈ ಇಡೀ ಭೂಮಿನ ಏರ ತಿರುಗಿನ ಕ್ಲಿಜರ್ ಈ ಭೂಮಿದಂಚಿನ ಭೂಮಿ ಒಂಜಿ ಸ್ಯಾಟಲೈಟ್ ಪಂಡ ಗ್ರಹ ಅಂಚೆ ಒರ್ಮ ಗ್ರಹನು ಈ ನಮ್ಮ ಸೋಲಾರ್ ಸಿಸ್ಟಮ್ಡು ಉಂಡು ಆ ಸೋಲಾರ್ ಸಿಸ್ಟಮ್ಡು ಐಕೆ ಪೂರ ಹೆಡ್ ಬಂಡ ಸೂರ್ಯ ನೇರ್ದು ಏತೋ ಪಟ್ಟ ಮಲ್ಲ ಉಂಡು ಸೂರ್ಯನ ಎದುರುಡು ಭೂಮಿನ ತೂಂಡ ಏತೋ ಅನುಪಾತೋಡು ಏತೋ ಪಟ್ಟು ಇಲ್ಯ ಅಂಚನೆ ಈ ಸೋಲಾರ್ ಸಿಸ್ಟಮ್ದಂಚಿನ ಏತೋ ನಕ್ಷತ್ರಗಳುಲ್ಲ ಅಂಚೆ ನಕ್ಷತ್ರ ಪೂರ ಸೇರ್ಲ ಆಯ್ನ ನಮ್ಮ ವಿಶ್ವ ಬನ್ಪ ಯೂನಿವರ್ಸ್ ಬನ್ಪೈನ ಅಂಚಿನ ಯೂನಿವರ್ಸದ ಎದುರುಡು ನಮ್ಮ ಸೂರ್ಯ ಬನ್ಪುನ ಎಲ್ಲೇ ಡಾಟ್ ಆದುಪ್ಪು ಆ ಡಾಟದ ಎದುರುಡು ಭೂಮಿ ಬನ್ಪುನ ಕಣ್ಣಿಗೆ ತೋಜಂದು ಆ ಕಣ್ಣು ತೋಜನ್ನ ಉಲಾಯ್ಡುಪ್ಪನ ನಮ್ಮ ಈ ಮನುಷ್ಯ ಬನ್ಪುನ ಧೂಳುಲತ್ತು ಅನುಪಾತ ತಿಕ್ಕನೊಂಜಿ ಒಂದು ಆಂಡ ನಮ್ಮ ಬನ್ಪ ದೇವರಿಜ್ಜರು ಅಂಚಾದುಪ್ಪನಾಗ ಯಾನು ಒಂಜಿ ಬನ್ಪೆ ಮುಲ್ಪ ರಿಯಲಿ ಬನ್ಪೆ ದೇವರೇ ಮುಲ್ಪ ಉಲ್ಲೆರು ಇತ್ತಿನೈಕೆ ಮುಲ್ಪ ಇಂಚಿನ ಒಂಜಿ ಮಲ್ಲೊಂಜಿ ಸಾನ್ನಿಧ್ಯ ಬೆಳಗೊಂದುಂಡು ಇಂಚಿನ ಪೂರ ಪಿಲ್ಲರ್ಸ್ ಲಕನ್ನ ಭಕ್ತಾದಿಗಳು ಉಳ್ಳೆರು ಅಂಚದು ಮಾತೆರ್ಲ ದೇವರು ಇಜ್ಜಿ ಪನೋರ್ಚಿ ಮಾತೆರ್ಲ ಇಂಚೆ ದೇವರನ್ನ ಸೇವೆ ಮಲ್ತೊಂದುಪ್ಪಗ ಪನೊಂದು ಎನ್ನೋ ಒಂಜಿ ರಡ್ಡು ಪಾತ್ರೆಗೆ ಚುಕ್ಕದೀಪೆ ಜೈ ಹಿಂದ್ ಜೈ ಶ್ರೀರಾಮ್. ಶ್ವೇತಾ ಮಂಜುನಾಥ್ ಭಟ್ ಅಕ್ಷಯ ಕ್ಯಾಟರರ್ಸ್ನ ಮಾಲೀಕರೇ ಬೇರೆ ವೇದಿಕೆಗೆ ಬರ್ತದೆ ಶ್ರೀಮತಿ ಸಂಧ್ಯಾ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಮೇರೆದೊಂಜಿ ಗೌರವನು ಸ್ವೀಕಾರ ಮಲ್ಪಡಬಂಡದೆ ವಿನಂತಿ ಮಲ್ತುಲ್ಲ. ಅಕ್ಷಯ ಕ್ಯಾಟರ್ದ ಹರ್ಷ ಭಟ್ ವ್ಯವಸ್ಥೆ ಮಲ್ತುಕೊರ್ನಾರೆ ಶ್ರೀದೇವಿ ಎಲೆಕ್ಟ್ರಿಕಲ್ಸ್ ಉಂದೆತ ಮಾಲಕರೇನು ಶ್ರೀಯುತ ಕೃಷ್ಣ ದೇವಿ ನಗರ ಶ್ರೀ ಕೃಷ್ಣ ದೇವಿ ನಗರ ಕೊರಡ ಪಾಂಡದ ವಿನಂತಿ ಮಲ್ತಂದಲ್ಲೇ ದೊಂಬಗ ಶಾಮಿಯಾನದ ವ್ಯವಸ್ಥೆ ಮಲ್ತನಾರೆ ಶ್ರೀಯುತ ಸುಕೇಶ್ ಪನೀರ್ ಲಕ್ಷ್ಮೀ ಶಾಮಿಯಾನ ಸುಕೇಶ್ ಭಂಡಾರಿ
ಸುಖೇಶ್ ಭಂಡಾರಿ. ಅದೇ ರೀತಿ ದಂಬಗು ಇನ್ನಿತ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆಯ್ನೆಡ್ದ ಬೊಕ್ಕ ಒಂಜಿ ಪೊರ್ಲಗಂಟದ ನಾಟಕದ ವ್ಯವಸ್ಥೆ ಉಂಡು. ಶಾರದ ಕಲಾವಿದರು ಮಂಜೇಶ್ವರ ಮುಕಲ್ನ ನಾಟಕ ಒಂತ ಲೇಟ ಆಂಡಲ ಮುಂದೆತ ರಾಜೇಶ್ ಮುಗುಳಿ ಬತ್ತದ ವೇದಿಕೆ ಬರ್ತದೆ. ಗೌರವನು ಸ್ವೀಕಾರ ಮಲ್ಪಡು. ರಾಜೇಶ್ ಮುಗುಳಿ, ಶ್ರೀತ ಸುದೀನ್ ಚೌಟ ಬೇರೆ ಗೌರವನು ಮಲ್ಪಡಪಂಡದ ವಿನಂತಿ ಮಲ್ತಂದೊಳ್ಳೆ. ರಾಜೇಶ್ ಮುಗುಳಿ, ಸುದೀನ್ ಚೌಟ. ಆತ್ಮೀಯ ಬಂಧುಲೆ, ಓವೇ ಪೂಜೆ ಅದುಪ್ಪು ಓಂ ಅನ್ಪುಣಲ್ಲ ಒಂದು ಬ್ರಾಹ್ಮಣರು ಮುಖ್ಯಗೆ ನಮ್ಮ ಓವು ಕೇನೋಣ ಅಯ್ಯೋ ಬ್ರಾಹ್ಮಣರು ಮಿಡ್ಲ ಮ್ಯಾನ್ ಮಾತು ಪನ್ಪೇರು ಮಧ್ಯವರ್ತಿಂದ ದೇವಡ ಕೇನೋಡಣ ಭಟ್ರು ಬೋರ್ಡ್ ನಮಕ್ ಅಂಚನೆ ಓವೇ ಕಾರ್ಯಕ್ರಮ ಆವಡ ನಾಂಡ ಸಭೆಯಲ್ಲಿ ಹೆಸರು ಮಾತಾಡ್ತಿಲ್ ಮಿತ್ತುಪ್ಪೇರು ತಿರ್ತಿಡು ಬತ್ತಂಜ ಬಾಂಧವ್ಯ ಉಪ್ಪೇರು ಅದು ನಡುಟು ಅತಿಥಿ ಲೇಖಲ ನಮ್ಮಕ್ಕಲ ಸಂಬಂಧ ಕೊರಪಣೆ ಏರ್ಪಣೆ ನಿರೂಪಕೇರು ಅಂಜಿನ ಪೊರ್ಲಗಂಟದ ನಿರೂಪಣೆ ಮಂತ್ರಿ ಅಂಜಿನ ನಮ್ಮನೆ ಊರ್ದಾರ ಅಂಜಿನ ಗೋಪಾಲಕೃಷ್ಣ ಮೇಲಂಟೇರು ನಿಮ್ಮೇರ್ಲ ವೇದಿಕೆಗೆ ಬತ್ತದು ಗೌರವವನ್ನು ಸ್ವೀಕಾರ ಮನ್ಪಡು ಕೇಳೋದಿಲ್ಲ. ನಿಮ್ಮೇರೆಗೆ ಶ್ರೀ ಲೋಹಿತ್ ರೈ ಮಾಲಕರು ಸಾಯಿ ಪರಿವಾರ ಬಾರ್ ಅಂಡ್ ರೆಸ್ಟೋರೆಂಟ್ ನಿಮ್ಮೇರೆ ಸಾಲ ಸ್ಮರಣೆ ಕೊರಡು ಮಣ್ಣು ಕೇಳೋದಿಲ್ಲ. ಕಡೇತ ಹಂತಕ್ಕೆ ಬರೋದಿಲ್ಲ ಬಂದಲೆ. ಈ ಒಂಜಿ ಧರ್ಮ ಸಭೆತ ಮುಗಿತಲದ ಈ ಲೇಸಡೆ ಸೋಲು ಇತ್ತದೆ ಸೊಲ್ಮೆ ಸಂದಾಯಿತ ಮಲ್ಪರೆ ಬರೋದಿಲ್ಲರೆ ಶ್ರೀತ ಪವನ್ ರಾಜಿ ಮಂದಿರದ ನಿರ್ವಹಣಾ ಜವಾಬ್ದಾರಿ ಮೇರೆ ಮೆತ್ತಂಡು ಪವನ್ ರಾಜ್. ಹರಿ ಓಂ. ಉದಯಿಸಿದ ಸೂರ್ಯ ಮುಳುಗಲೇಬೇಕು, ಅದೇ ರೀತಿ ಪ್ರಾರಂಭವಾದ ಕಾರ್ಯಕ್ರಮ ಮುಕ್ತಾಯವಾಗಲೇಬೇಕು ಎಂದು ಹೇಳುತ್ತಾ ಈ ಕಾರ್ಯಕ್ರಮಕ್ಕೆ ವಂದನಾರ್ಪಣೆಯನ್ನು ಮಾಡುತ್ತಿದ್ದೇನೆ. ನಮ್ಮ ಈ ಕಾರ್ಯಕ್ರಮದ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿ ಕಾರ್ಯಕ್ರಮವನ್ನು ಚಂದ ಕಾಣಿಸಿಕೊಟ್ಟಂತಹ ಶ್ರೀ ಹರಿದಾಸ್ ಮಾಡೂರು, ಶ್ರೀ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮಾಡೂರು ಮಂಗಳೂರು ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮದ ಗೌರವ ಉಪಸ್ಥಿತಿಯಲ್ಲಿರುವ ಮತ್ತು ದೀಪ ಪ್ರಜ್ವಲನೆ ಮಾಡಿದಂಥ ಶ್ರೀ ಗಣೇಶ್ ದೇವಾಡಿಗ ಸುರತ್ಕಲ್ ಮ್ಯಾನೇಜರ್ ಇನ್ ಶಿಪ್ಪಿಂಗ್ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮದ ಧಾರ್ಮಿಕ ಉಪನ್ಯಾಸವನ್ನು ಮಾಡಿದಂಥ ಶ್ರೀ ಸದಾಶಿವ ಆಳ್ವ ರಾಮಯ್ಯರ ಪಾಲು ದೇವಪುರ ಪ್ರಸಿದ್ಧ ಯಕ್ಷಗಾನ ಕಲಾವಿದರು ಮತ್ತು ಖ್ಯಾತ ಅರ್ಥಧಾರಿ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ಅದೇ ರೀತಿ ಇನ್ನೋರ್ವ ಅತಿಥಿಯಾದಂಥ ಡಾಕ್ಟರ್ ಸಪ್ನಾ ಭಂಡಾರಿ ಆಯುರ್ವೇದ ವೈದ್ಯರು ಶಾರದಾ ಆಯುರ್ವೇದ ಮೆಡಿಕಲ್ ಕಾಲೇಜು ಮತ್ತು ಆಸ್ಪತ್ರೆ ದೇವಿನಗರ ತಲಪಾಡಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃದಯಸ್ಪರ್ಶಿ ಧನ್ಯವಾದಗಳು. ನಮ್ಮ ಇನ್ನೋರ್ವ ಅತಿಥಿಯಾದಂಥ ಶ್ರೀಮತಿ ಸಂಧ್ಯಾ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಗ್ರಾಮ ಪಂಚಾಯತ್ ತಲಪಾಡಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಇನ್ನೋರ್ವ ಅತಿಥಿಯಾದಂಥ ಶ್ರೀ ಮಂಜಪ್ಪ ಎಚ್ ದ್ವಿತೀಯ ದರ್ಜೆ ಸಹಾಯಕರು ಗ್ರಾಮ ಪಂಚಾಯತ್ ತಲಪಾಡಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ನಮ್ಮ ಇನ್ನೋರ್ವ ಅತಿಥಿಯಾದಂಥ ಶ್ರೀ ಸುದೀನ್ ಚೌಟ ಮಾಲಕರು ಶ್ರೀ ಸಾಯಿ ಪ್ರಾಪರ್ಟೀಸಸ್ ಮಂಗಳೂರು ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃದಯಸ್ಪರ್ಶಿ ಧನ್ಯವಾದಗಳು. ನಮ್ಮ ಇನ್ನೋರ್ವ ಅತಿಥಿಯಾದಂಥ ಶ್ರೀ ಲೋಹಿತ್ ರೈ ಮಾಲಕರು ಸಾಯಿ ಪರಿವಾರ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಬೀರಿ ಕೋಟೆಕವರು ಇವರಿಗೂ ಧನ್ಯವಾದಗಳು. ಶ್ರೀ ನಾರಾಯಣ ದೇವಪುರ ಮಾಜಿ ಅಧ್ಯಕ್ಷರು ಶ್ರೀ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ರಿಜಿಸ್ಟರ್ ದೇವಪುರ ತಲಪಾಡಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಶ್ರೀ ವೈಶಾಖ್ ಯುವ ಉದ್ಯಮಿ ಕೊಂಡನ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃದಯಸ್ಪರ್ಶಿ ಧನ್ಯವಾದಗಳು. ಮತ್ತು ಕುಣಿತ ಭಜನೆಯ ವಿದ್ಯಾರ್ಥಿಗಳಿಗೆ ಸಮವಸ್ತ್ರವನ್ನು ಒದಗಿಸಿಕೊಟ್ಟಂಥ ಶಾಂತಿಗುತ್ತು ಚಾರಿಟೇಬಲ್ ಟ್ರಸ್ಟ್ ಕಿನ್ನೆ ಬೆಲ್ಲರಿಂಗೆ ಇವರಿಗೂ ತುಂಬ ಹೃದಯ ಧನ್ಯವಾದಗಳು. ಹಾಗೂ ನಮ್ಮ ಮಂದಿರದ ಅಧ್ಯಕ್ಷರಾದ ಶ್ರೀ ಯುವರಾಜ್ ದೇವಿನಗರ ಮತ್ತು ಮಾತೃಮಂಡಲಿಯ ಅಧ್ಯಕ್ಷರಾದ ಶ್ರೀಮತಿ ಸುಮಿತ್ರಾ ರಾಮಪ್ಪ ಇವರಿಗೂ ಧನ್ಯವಾದಗಳು. ಜೈ ಶ್ರೀರಾಮ್.